ಸರ್ ಆಲ್ರೆಡಿ ಬೈದೇರು ಬೈದೇರ್ ಸರ್ ಮೋಹನ್ ಬತ್ತೇರು ತೋಜುಂಡು ಸ್ಕೂಲ್ ಲೀಡರ್ ಹಿಡಿದು. ನಮಸ್ತೆ ಸರ್ ನಮಸ್ತೆ ಮಾತಾಡಿಲ್ಲ ನಮಸ್ತೆ ನಮಸ್ತೆ. ಓಕೆ ಪ್ರಕಾಶ್ ಬತ್ತೇರಾ? ಬೈದೇರ್ ಸರ್ ಸಂತೋಷ ನಮಸ್ಕಾರ. ಸರ್ವತಮಣ್ಣೆ ನಮಸ್ತೆ. ಸರ್ವತಮಣ್ಣನಿಗೆ ಆಪನ್ ಸರ್ವತಮಣ್ಣ ಶಾಂತಣ್ಣ ಶಾಂತರಮಣ್ಣ ಸರ್ವತಮಣ್ಣ ಒಂಚೂರು ಕಾಲ್ ಮಲ್ಪಾರ ಆಪನ್ ಸರ್ವತಮಣ್ಣ ಲತೀಶ್ ಅಣ್ಣ ಲತೀಶ್ ಅಣ್ಣ ಬೈದಾರಾ? ಲತೀಶ್ ಅಣ್ಣ ಲತೀಶ್ ಅಣ್ಣ ಲತೀಶ್ ಬೈದಾರಾ? ಕಾಲ್ ಮಲ್ಪ ಒಂದು ನಿಮಿಷ. ಶಾಂತಣ್ಣ ಒಂಜಿ ಸರ್ವತಮಣ್ಣ ಒಂಜಿ ಕಾಲ್ ಮಲ್ಪಾರೆ. ಲತೀಶ್ ಅಣ್ಣ ಅನಂತ್ ಸರ್ ಸ್ಟಾರ್ಟ್ ಮಾಡ್ಬೋದು. ಸುವೀದ್ ಎಕ್ಸ್ಟ್ರಾ ಆಫ್ ಮಲ್ಪಲೆ. ಸುವೀದ್ ಆರ್ ಯು ದೇರ್? ಸುವೀದ್ ಸರ್ವತಮಣ್ಣೆ ಸರ್ವತಮಣ್ಣೆ ಬತ್ತೇರು. ಹಲೋ ಪಾತಿರ್ನ ಸವಿತಾ ಕಂಡ್ಬಿಡ್ತು. ನಮಸ್ಕಾರ ಮಾತೆರೆಗ್ಲ ಆಡೊಂದು ಆಟಿಡು 10 ಪೋಪುಂಡು ಇನ್ನಿಕ್ ಈರು ಕಟ್ಟುದು ಬರ್ಪಿನ ಪುಸ್ಯ ಬರ್ಸದ ನಡ್ಡೆ ನಮ್ಮ ಒಂಜಿ ಎಡ್ಡೆ ಕಜ್ಜ ಮಲ್ತೊಂದುಲ್ಲ. ಈ ಝೂಮ್ ಆನ್ಲೈನ್ ವೇದಿಕೆಡು ನಮ್ಮ ಊರು ಪರವೂರು ಪರದೇ ಆಟಿಡು 10 ಪೋಪುಂಡು ಇನ್ನಿಕ್ ಈರು ಕಟ್ಟುದು ಬರ್ಪಿನ ಪುಸ್ಯ ಬರ್ಸದ ನಡ್ಡೆ ನಮ್ಮ ಒಂಜಿ ಎಡ್ಡೆ ಕಜ್ಜ ಮಲ್ತೊಂದುಲ್ಲ. ಈ ಝೂಮ್ ಆನ್ಲೈನ್ ವೇದಿಕೆಡು ನಮ್ಮ ಊರು ಪರವೂರು ಪರದೇ ವಾಲ್ಯೂಮ್ ಕಡಿಮೆ ಅಂಡ್ ಗೋಪಾಲ್. ವಾಲ್ಯೂಮ್ ಕಡಿಮೆ ಅಂಡ್ ಗೋಪಾಲಣ್ಣ. ಲೂಪಿಟ್ಟು പോകുന്നുണ്ടത ಒಂದು ಆರ್ ಪಾತೆರ್ ಮಿತುಕಾ ಏನು ಕಂಟಿನ್ಯೂ ಮಲ್ಪ್ಲೆ. ನಮ್ಮ ಐಲೇಸದ ರೂವಾರಿಡುವರಿ ಸಂಘಟಕರೈನ ಮಲ್ಲಣ್ಣೆ ಅಬುದಾಬಿದ ಸರ್ವೋತ್ತಮಣ್ಣೆ ಉಲ್ಲೇರು ಮಲ್ಲ ಬೆನ್ನೆರಾದು ತುಳು ಸಿನಿಮಾದ ರಾಷ್ಟ್ರ ಪ್ರಶಸ್ತಿ ವಿಜೇತ ನಿರ್ದೇಶಕರಾಯಿನ ಸಂತೋಷ್ ಮಾಡೇರುಲ್ಲೇರು ಅಂಚನೆ ಗಾಯಕಿ ಸಂಗೀತ ಪ್ರೇಮಿ ಇನ್ನಿತ ಗಾನದ ಪ್ರಾಯೋಜಕಿಯರು ಆಯ್ನ ಮೇಘಾಲಯ ಮೆಲೋಡಿಸ್ಟ ಲತೇಶ್ ಪುತ್ರನುಲ್ಲೇರು ಮೊಗಲಿಗೆ ಮಾತ ಆತ್ಮೀಯ ಸ್ವಾಗತ ಮಲ್ತೊಂದುಲ್ಲೆ. ಈ ಪದಕು ಒಂಜಿ ಆಪ್ತವಾಯಿನ ಸಂಗೀತ ಸಂಯೋಜನೆ ಮಲ್ದಿನ ಪುಗಾರ್ತೆದ ಸಂಗೀತ ನಿರ್ದೇಶಕರಾಯಿನ ವಿ ಮನೋಹರ್ ಸರ್ ಉಲ್ಲೇರು ಕೊರ್ಲ ಸೊರತ ಗಾಯಕಿ ರಾಜ್ಯ ಪ್ರಶಸ್ತಿ ಗೆದ್ದಿನ ಸಂಗೀತ ಸಾಧಕೆ ಡಾಕ್ಟರ್ ರಮೇಶ್ ಚಂದ್ರ ಸರ್, ಸ್ಕೂಲ್ ಲೀಡರ್ ಸಿನಿಮಾದ ನಿರ್ಮಾಪಕರು ಸತ್ಯೇಂದ್ರ ಪೈ ಸರ್, ನಿರ್ದೇಶಕರಾಯಿನ ರಜಾಕ್ ಪುತ್ತೂರ್, ಪಿದಾಯ್ ಫಿಲ್ಮ್ದ ತಂಡ ಐಲೇಸದ ಒವೇ ಒಂದು ಯೋಜನೆಯಲ್ಲಿ ಇತ್ತುಂಡಲ ಆಯ್ತು ಬೆರಿ ಬೊಟ್ಟುದು ಮಾರ್ಗದರ್ಶನ ಮಲ್ಪಿನ ಉಪಾಧ್ಯಾಯ ಸರ್ ರವಿ ಅಣ್ಣೆ ಇಂಚ ಮಸ್ತ್ ಜನ ನಮ್ಮ ಈ ಕಾರ್ಯಕ್ರಮಗೂ ಸೇರೊಂದೇರು ಮೊಗಲೇನ್ ಮಾತ ಈ ಲೇಸುದು ಮೋಕೆಡು ಎತ್ಕೊನ್ವೆ. ಇನ್ನಿತ್ತ ಕಾರ್ಯಕ್ರಮಡು ಜಾಯ್ನ್ ಆತಿನ ಐಲೇಸ ಫ್ಯಾಮಿಲಿ ತುಳು ಕನ್ನಡ ಅಭಿಮಾನಿಲೆಗ್ ಈ ಪೊಟ್ಟುಡು ಯಾನು ಆತ್ಮೀಯ ಸೋಲ್ವೆಲೆನು ಸಂದಾವೆ. ಐಲೇಸ ದಿ ವಾಯ್ಸ್ ಆಫ್ ಓಷನ್ ರಿಜಿಸ್ಟರ್ಡ್ ಸಂಸ್ಥೆದ 12 ಮನೆ ತುಳು ಪದ ಬಿಡುಗಡೆ ಕಾರ್ಯಕ್ರಮ ಇನಿ ವಿದ್ಯಾರಣ್ಯರ್ ಹುಗೇಲ್ ಕೊಡ್ತಿನ ಈ ಸಂಸ್ಥೆ ಆಗಸ್ಟ್ 15, 2020 ಕೊಟ್ಟುದುಂಡು. ಇನಿ ಆರ್ ನಮ್ಮೊಟ್ಟಿಗೆ ಇಜ್ಜೆರಡಲ ಆರೇನು ನೆನವರಿಕೆ ಮಲ್ತೊಂದು ಆರ್ನ ಮಾರ್ಗದರ್ಶನದ ಬೊಲ್ಪುಡು ನಮ್ಮ ಪದ್ಯದಿ ಒಂದುಲ್ಲ. ಐಲೇಸ ಪನ್ಪಿನ ಒಂಜಿ ಸಂಸ್ಥೆ ಪುಡುದೆನಿತ್ತ ಪಿರವಡು ಒಂಜಿ ಮಲ್ಲ ಆಶಯ ಉಂಡು. ಸತ್ವಯುತ ಸಾಹಿತ್ಯದ ಪದಕುಲಿನ ರಚನೆ ಅವಡು ತುಳು ಭಾವ ಭಾಷೆ ಗಲಸೊಡು ಮಾತೆರೆನು ಒಟ್ಟು ಸೇರ ಒಂದು ದುಮ್ಮರಿಪೊಡು ಪನ್ಪಿನ ಒಂಜಿ ಮಾಮಲ್ಲ ಆಸೆನು ದಿ ಒಂದು ಐಲೇಸದ ಪೂರ ಈ ಚಟುವಟಿಕೆಯನ್ನು ನಡತೊಂದುಲ್ಲ. ನಮ್ಮ ತುಳು ಶ್ರೀಮಂತ ಭಾಷೆ. ತುಳುಟು ಸಂಧಿ ಪಾರ್ದನ ಎದುರು ಕತೆಕುಲು ದುಂಬೋರ್ತಿ ಪಂತಿನ ಪಾತೆರುಲು ಇಂಚ ಮಸ್ತ್ ಮೌಖಿಕ ಸಾಹಿತ್ಯ ಬೊಡಾಯ್ನತ್ತು ಉಂಡು. ಸಮೃದ್ಧವಾದುಂಡು ಪಂದ್ ನಮ್ಮ ಮಾತೆರೆಗ್ಲ ತೆರಿದನ ವಿಷಯ ಆಂಡ ತುಳುಟು ಲಿಖಿತ ಸಾಹಿತ್ಯ ಕಮ್ಮಿ, ಬರಿತಿನ ಸಾಹಿತ್ಯ ಬಾಕಿ ಭಾಷೆಲೆ ಒಂಚೂರು ತುಲನೆ ಮಲ್ಪನಾಗ ಕಮ್ಮಿ ಪಂದೇ ತೋಜುಂಡು. ಅಂಚಾದ್
ತುಳು ಮಣ್ಣ ಕಮ್ಮನದ ಪದೋಕ್ಲೇನ್ ಬರೆಯೋಡು ಆ ಸಾಹಿತ್ಯಲು ರಾಗುಡು ಬರುಡು ಮಾತೆರೆಗೆ ಮುಟ್ಟೋಡು ಆ ಮೂಲಕ ತುಳು ಲಿಖಿತ ಸಾಹಿತ್ಯದ ಕೊರತೆಯನ್ನು ಕಮ್ಮಿ ಮಲ್ಪೋಡು ಪನ್ಪಿನ ಒಂಜಿ ಆಕಾಂಕ್ಷೆನು ದೀವೊಂದು ಐಲೇಸ ಆ ದಿಕ್ಕಡು ಕೆಲಸ ಮಲ್ತೊಂದು ಆ ಒಂಜಿ ಅಭಿಲಾಷೆಡೆ 2021 ಕುವೆಂಪು 101 ನೆಂಪು ಪನ್ಪಿನ ಪುಸ್ತಕಲ ಬಿಡುಗಡೆ ಆತಳು ಐಟ್ ನಮ್ಮ ತುಳುವೇರು ಬರೆತಿನ ಒಂಜಾತು ತುಳು ಭಾವಗೀತೆಲು ಪ್ರಕಟ ಆತ. ತುಳು ಭಾಷೆ ಸಂಸ್ಕೃತಿ ನೆಗತ್ತು ತೋಜವನಂಚಿನ ಪದೋಕ್ಲೆನ ಅಗತ್ಯ ಇನಿ ನಮಕುಂಡು ಅಂಚಾದ್ ತುಳುತ ಗಟ್ಟಿ ಸಾಹಿತ್ಯದ ಪದೋಕ್ಲೇನ್ ನಮ್ಮ ಅಜೇತದ ಸಂಗೀತ ಸಂಯೋಜನೆ ಮಲ್ತದ ರಿಲೀಸ್ ಮಲ್ತೊಂದುಲ್ಲ. ಕನ್ನಡದ ಭಾವಗೀತೆ ಲೆಕ್ಕಂತಿನೇ ಪದೋಕ್ಲು ಪಂಡ ಸತ್ವೈತ್ತಿನ ವಿಶೇಷ ಅರ್ಥ ಕೊರ್ಪಿನಂಚಿತ್ತಿನ ಗೀತೆ ಬರುಡು ಮಾತೆರ್ನ ಬಾಯ್ಡು ನಲಿಪೋಡು ಆತೆ ಅತ್ತ ನಮ್ಮಲೈಲ ಒಂಜಿ ವಿಚಾರಲೇನು ಸ್ಫುರಣೆ ಮಲ್ಪೊಡು ಪ್ರತಿಯೊಂದು ಗೀತೆ ಕೇನ್ನಗಲ ಈ ಪದ್ಯ ಕೊರ್ಪಿನ ಸಂದೇಶದಾದ ನೆತ್ತಪಿರವುದ ಆಶಯ ಎಂಚಿನ ಪನ್ಪಿನ ಪೂರ ನಮ್ಮ ಕತೆ ಅತ್ತ ನನ್ನದ ಜೋಕುಲೆಗ್ ಜನರೇಷನ್ ಗೊಂತೆ ಎನ್ನು ಲೆಕ್ಕ ಜಿಜ್ಞಾಸೆ ಮಲ್ಪು ಲೆಕ್ಕ ಆವಡು ಪನ್ಪಿನ ಒಂಜಿ ಬಯಕೆ ಐಲೇಸದ ನೆತ್ತ ಒಟ್ಟುಗೆ ತುಳುತ ಸೋದರ ಭಾಷೆಲೈನ ಅರೆ ಭಾಷೆ ಮಾಪ್ಲ ಕೊಡವ ಕೊಂಕಣಿ ಈ ಭಾಷೆಯಲ್ನ ಗೀತ ರಚನೆ ಸಂಗೀತ ಸಂಯೋಜನೆ ಬೊಕ್ಕ ಬುಡುಗಡೆಗಳ ನಮ್ಮ ಒತ್ತು ಕೊರೊಂದು ಆ ತಾದಿದ ಪ್ರಯತ್ನಲೆಡು ಐಲೇಸ ಪುನೆ ಒಂದೊಂದು ಐಲೇಸ ಒಂಜೆ ಈ ಪೂರ ಕೆಲಸಲೇನು ಮಲ್ಪರೆ ಸಾಧ್ಯ ಇಜ್ಜಿ ಐಲೇಸದ ಈ ಆಸೆಗು ಒತ್ತಾಸೆ ಕೊರೊಂದು ಒತ್ತುಡೆ ನಡತೊಂದು ಜತೆ ಕೊಟ್ಟಿನಗುಲು ನಮ್ಮೊಟ್ಟಿಗೆ ಮಸ್ತ್ ಜನ ಉಳ್ಳೇರು ನನಲಾತ್ ತುಳು ಕನ್ನಡ ಅಭಿಮಾನಿಲು ಒಟ್ಟಿಗೆ ಸೇರಲು ಉಪ್ಪು ಏರು ಆ ಬೆರಿಸಾಯನೇ ನಂಗೊಂಜಿ ಮಲ್ಲ ಬಲ ಆದೊಂಡು ಪನ್ನರೆ ಖುಷಿ ಆಗ್ತದೆ. ಐಲೇಸ ಸಂಸ್ಥೆಡು ಲೋಕೋರ್ಮೆದ ಜನಕುಲು ಸಾಧಾರಣ 42 ದೇಶಲೆಡು ನಮ್ಮ ಐಲೇಸ ಕುಟುಂಬದ ಜನ ನಮಕ್ ಅನುದಿನ ಪ್ರೋತ್ಸಾಹ ಕೊರೊಂದು ಟೀಮ್ಗ್ ಉತ್ಸಾಹ ಜಿಂಜಾವೇರು 101 ಪದ ಮಲ್ಪುನ ಯೋಜನೆಡು ಶುರುವಾತಿನ ಈ ಸಂಸ್ಥೆದ ಮುಖಾಂತರ ಇದಮುಟ 14 ತುಳು ಪದಕ್ಕುಲು 3 ಕನ್ನಡ ಪದ ಒಟ್ಟು 17 ಪದ ಬಿಡುಗಡೆ ಆತನು 35 ಪದಕ್ಕುಲು ತಯಾರುಲ್ಲ ಐಕ್ಲ ಪ್ರಾಯೋಜಕರ ಸಹಾಯ ಸಹಕಾರ ಇತ್ತಂಡ ಬೇಗ ಬಿಡುಗಡೆಲ ಆಪುನು ಒಂಜಿ ವರ್ಷಡು ಒಟ್ಟು 51 ಪದಕ್ಕುಲೇನು ಐಲೇಸ ತಯಾರಿತ್ತನು ನಾನೊಂಜಿ 2 ವರ್ಷಡು 101 ಪದಕ್ಕುಲೇನ ಗುರುಮುಟ್ಟಿನ ಯೋಜನೆಲ ನಮಕುಂಡು ಜುಲೈ ಆಗಸ್ಟ್ ಈ 2 ತಿಂಗಳು ಸ್ಪಾನ್ಸರ್ನ ಸಹಕಾರಡು ಆಜಿ ಪದ್ಯಲೇನು ಬಿಡುಗಡೆ ಮಲ್ಪರೆ ಉಲ್ಲ ಪನ್ಪಿನ ಒಂಜಿ ಸದ್ಯದ ಖುಷಿತ ವಿಷಯ ನಂಗೆ ಒವೇ ಒಂಜಿ ಎಡ್ಡೆ ಕಜ್ಜುನು ನಮ್ಮ ದೈವ ದೇವರಿಗೆ ಪುಡ್ಯಾಡೊಂದು ಸುರು ಮಲ್ಪುನ ಪದ್ಧತಿ ಇತ್ತೆ ಬೊಂಬೈದ ಬಾಲೆಮಗಲು ಸುವೀಕ್ಷಾ ಸುರೇಶ್ ಶೆಟ್ಟಿ ಪ್ರಾರ್ಥನೆ ಮಲ್ತದ ನಮ್ಮ ಈಲೇಸುಗು ಚಾಲನೆ ಕೊರಡೊಂದು ಅರಡ ಕೇನೋನುವೆ ಸುವೀಕ್ಷಾ ಪ್ರಾರ್ಥನೆ ಮಲ್ಪಲೆ ಅನು ನೀನು ಹೆಚ್ಚೇನು ತ್ರಿನ ನಾನು ಕರುಣೀಯ ಕಣಜ ನೀನು ಜಗದಲ್ಲಿ ಇರುವೆ ಎಲ್ಲರನ್ನು ಪೂರೈವೆ ಪರಿಶ್ರಮದ ಪರಿಧಿಯ ಒದ್ದೋಡಿಸುವೆ ಮುನ್ನಡೆಯಲ್ಲಿ ನೀ ಮುನ್ನುಡೆ ಸಾರುವೆ ನಂಬಿಕೆಯಲ್ಲಿ ನಂದ ದೀಪವ ಹಚ್ಚುವೆ ಜೀವನ ನೀನು ಜಗಮಗಿಸುವೆ ನಿನ್ನನು ಅರಿಯಲು ನಾ ಹಾತೊರೆದೆ ಮುನ್ನಡೆ ಪಾಠವ ಕಲಿಸಿ ಬಿಡು ಕೈ ಹಿಡಿದೆನ್ನ ನೀ ನಡೆಸಿ ಬಿಡು ನಮ್ಮನು ಒಮ್ಮೆ ಹರಿಸಿ ಬಿಡು ನಮ್ಮ ಬಾಲ್ಯದಲ್ಲಿ ನೀ ಹರ್ಷ ಕೊಡು ಅನು ನೀನು ಹೆಚ್ಚೇನು ತ್ರಿನ ನಾನು ಕರುಣೀಯ ಕನಜ ನೀನು ಮನಸ್ಸಿನ ಕನಸನು ನನಸಾಗಿಸು ಕೈ ಹಿಡಿದು ನಮ್ಮನ್ನು ಮುನ್ನಡೆಸು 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 ಸೊಲ್ಮೆಲು ಪ್ರತೀಕ್ಷಾ ಸುವೀಕ್ಷಾ ಕೈ ಹಿಡಿದು ಮುನ್ನಡೆಸು ಪಂದು ತೋಜಂದಿನ ಒಂದು ಶಕ್ತಿಗೆ ಕೈ ಮುಗಿಯೊಂದು ಬಾರಿ ಕೊರ್ಲ ಸೊರಿತು ಪ್ರಾರ್ಥನೆ ಮಾಡ್ತಾರೆ ಇತ್ತೆ
ಇಂಚಪ್ಪಗು ಪಂಡ ಜುಲೈ 4 ಐನ ಆಜೆಕ್ ಅಖಿಲ ಅಮೆರಿಕ ತುಳು ಅಸೋಸಿಯೇಷನ್ ವತಿದ್ದು ಅಮೆರಿಕದ ಶ್ರೀವಲ್ಲಿ ರೈ ಮೇರ್ನ ಮುತಾಲಿಕೆಡ್ ಸ್ಥಾಪಕ ಅಧ್ಯಕ್ಷರೈನ ಭಾಸ್ಕರ್ ಸೇರಿಗಾರ್ ಬಕ ಸಂಚಾಲಕಿ ರಂಜನಿ ಅಸೈಗೋಲಿ ಅರೆನ ತಂಡ ತುಳು ಸಿರಿ ಪರ್ಬ ಪನ್ಪಿನ ಒಂಜಿ ಕಜ್ಜೋನು ಮಲ್ತೇರು. ಬಾರಿ ಒಂಜಿ ಗೌಜಿಡು ನಡತಿನ ಕಜ್ಜೋಡು ಬೆಂಗಳೂರದ ತುಳುವೆರೆ ಚಾವಡಿ ಸಂಸ್ಥೆದ ತುಳುಲಿಪಿ ಬಕ ಕಬ್ಬಿನಾಲೆ ವಸಂತ ಭಾರದ್ವಾಜ್ ಮೇರೆನ ತುಳು ಕಾವ್ಯ ಮೀಮಾಂಸೆ ಬೂಕುಗು 75,000 ನಗದು ಬಹುಮಾನದೊಟ್ಟುಗು 2025 ಸಿರಿಮುಡಿ ಅವಾರ್ಡ್ ಇಕ್ಕಿದನು. ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ದ ಸಿರಿ ಪರ್ಬ ಕಾರ್ಯಕ್ರಮಡು ಮಲ್ಲ ಬಿನ್ನೆರಾದ ಪಾಲ್ಪಡೆತಿನ ಮೂಡಂಬೈಲು ರವಿಶೆಟ್ಟಿ ಕತಾರ್ ಮೇರು ಐಲೇಸದ ಬಗ್ಗೆ ರಡ್ಡು ಕೊರ್ಲುದ ಅನಿಸಿಕೆಯನ್ನು ಪಟ್ಟೊಂದೇರು ಅವಳು ಆ ವಿಡಿಯೋ ಕ್ಲಿಪ್ ನಮ್ಮತ್ತೆ ತಗೊಂಡು ಬರ್ತ ಐಲೇಸದ ಅಭಿಮಾನಿ ಬೆರಿಬೊಟ್ಟದು ನಮ್ಮನ್ನು ಸದಾ ಸಂಸ್ಕೃತಿ ಸಂಸ್ಕಾರ ಪೂರ ಪರಿಚಯ ಮಾಡಿನ ಕೆಲಸ ನಾನು ಪಲ್ಲೆತನಿ ಮೂಲ ಅಮೇರಿಕೊಡ್ಲಾಂಚೇರಿ ಬೇತೆ ಬೇತೆ ಮಾತರಾಜ್ಯಗಳು ಮಂತೊಂದು ಕೊರೋನಾದ ಪೊರ್ತುಡು ಅಲ್ಲಿ ಪೂರ ಒಟ್ಟಿಗೆ ಮಂತ್ನೊಂಜಿ ಮಲ್ಲ ಜವಾಬ್ದಾರಿದ ಕೆಲಸನು ಭಾಸ್ಕರಣ್ಣನ ಮುತಾಲಿಕೆಡು ಆತ ಒಂಜಿ ಕಟ್ಟದು ಬಾರಿ ಕೊರ್ಲುದ ಕಾರ್ಯಕ್ರಮ ವರ್ಚುವಲ್ ಅವನಿತ್ತು ಅಂಡ ಇನಿ ಬಾರಿ ವಿಶೇಷತೆಡು ವಿಭಿನ್ನತೆಡು ಬಾರಿ ಕೊರ್ಲುಡು ವೈಭವಡು ಮೂಡುದು ಬರ್ತದೆ. ಈ ಬರ್ತುಡು ಐಲೇಸ ಸಂಸ್ಥೆ ಎಲ್ಲ ಒಂದು ನೆನಪು ಪುನಃ ಒಂಜಿ ನನ್ನ ಜವಾಬ್ದಾರಿ ತೋಜುಡು. ಡ್ಯೂರಿಂಗ್ ಎವ್ರಿ ಕಲಾಮಿಟೀಸ್ ದೇರ್ ಆರ್ ಪ್ಲೆಂಟಿ ಆಫ್ ಆಪರ್ಚುನಿಟೀಸ್ ಆಲ್ಸೋ. ಕೊರೋನಾದ ಟೈಮುಡು ಮಸ್ತ್ ಸುಮಾರು ಜನ ನಮ್ಮ ಕಲೆ ಉಂಡ ಅಂಡ್ ಆ ಪೊರ್ತುಡು ಐಲೇಸ ಕನ್ಪುನ ಸಂಸ್ಥೆ ಮಲ್ಲ ಸ್ಟೇಟ್ ಅವಾರ್ಡ್ ವಿನ್ನರ್ ರಮೇಶ್ ಚಂದ್ರಣ್ಣೆ ಗಾಯಕಿ ಆರ್ ಶಾಂತರಾಮಣ್ಣೆ ಕವಿ ಅಕಲ ಪೂರ ಸುಮಾರು ಜನ ಉದರ್ಪಣೆ ಉಂಡ ಮಸ್ತ್ ಜನ ಉಳ್ಳೇರು. ನಮ್ಮ ಅಬುದಾಬಿದ ಸರ್ವತಮಣ್ಣನ ಪೂರ ಮಾರ್ಗದರ್ಶನಡು ಒಂದು ಎಡ್ಡ ಉದ್ದೇಶಡು ವಿಶೇಷವಾದ ತುಳುತ ಸಾಹಿತ್ಯ ಸಂಗೀತ ಸಹಾಯ ಪನ್ಪುಣ ಮೂಜಿ ಉದ್ದೇಶಡು ಸಂಸ್ಥೆ ಸ್ಥಾಪನೆ ಆದ ಮಾತ ಜಗಡಗಲದ ಊರ್ದ ಮಾತ ತುಳುವೆರೆನು ಒಟ್ಟಿಗೆ ಮಂತದ್ದು ನಮಗ ಮಾತ ಇತ್ತ ಕರ್ತನೆ ತುಂಬೆ ನಮ್ಮ ತೂಜಿಂದಲ್ಲ ಪರಸ್ಪರ ಒಂಜಿ ಪರಿಚಯ ಆಪ್ಲೇಕ ಮಂತು ಬರ್ನೆಕ್ ಐಲೇಸಗೆ ನಮ್ಮ ಅಯ್ಯಪ್ಪದ ಸೋಲ್ಮೇಲೆ ಬನ್ನೋಡು ಅಂಚನೆ ಆ ಐಲೇಸ ಆಟ ಆಯರೆ ಐಲೇಸದ ಮಸ್ತ್ ಪ್ರೇರಣೆ ಒಂದು ಬಂತು ನಾವು ಖಂಡಿತ ಈ ಕೊರ್ತುಡು ಯಾನು ನೆನಪು ಮಂತೊಂದುಲ್ಲೆ ಒಂದುಲೆ ಊಲ ಒಂಜಿ ಸಂಘಟನೆ ಮನ್ಪುಣ್ಯ ಉದ್ದೇಶ ಏಪಲ ಒಂಜಿ ಸಂಘಟನೆ ಮಂತಂದ ಐಕ್ ನಮ್ಮ ಒರಿಯೋರಿಯಾಗಿದ ದಾಲ ಮನ್ಪೆರ ಇಂಚಿನ ಒಂಜಿ ಸಹಾಯ ಮನ್ಕೊಡ್ದಾಂಡಲ್ಲ ಒಂಜಿ 10 ಬಿರ ಸೇರ್ತಾನಾಗ ಐತ ಶಕ್ತಿಯೇ ಬೇತೆ ಆಪಲು. ಅಂತಾರಾಷ್ಟ್ರೀಯ ವೇದಿಕೆಡು ಐಲೇಸದ ಮಿತ್ತದ ಅಭಿಮಾನ ತೋಜದು ಗೌರವ ಕೊರಿನ ರವಿ ಅಣ್ಣಗ್ ಅರು ಬೊಕ್ಕ ಆಟ ಸಂಸ್ಥೆಗೆ ಉಡಲರ್ ಮೇದ ಸೊಲ್ಮೇಲು ನಮ್ಮ ಇನಿತ್ತ ಈ ಕಾರ್ಯಕ್ರಮ ರಡ್ಡು ಪಾಲುದ ನಡಪರಂಡು. ನಮ್ಮ ಇನಿತ್ತ ಸುರುತ್ತ ವಿಭಾಗದ ಕಜ್ಜಲೇನು ಇತ್ತ ಹೆಸರು ಮಲ್ಪುಗ ನಮ್ಮೊಟ್ಟುಗೆನಿ ಸ್ಕೂಲ್ ಲೀಡರ್ ಸಿನಿಮಾದ ಟೀಮ್ ಉಂಡು. ಸತ್ಯೇಂದ್ರ ಪೈ ಮೇರ್ನ ನಿರ್ಮಾಣಡು ರಜಾಕ್ ಪುತ್ತೂರ್ ನಿರ್ದೇಶನದ ಈ ಮೂವಿ ಇತ್ತೊಟ್ಟು 5 ದಿನ ಪೂರೈಸದು 100ನೇ ದಿನ ತಂಜಿ ಮಲ್ಲ ಪಜ್ಜಲೇನು ದೀವೊಂದುಂಡು. ಉನ್ನೊಂಜಿ ವಿಶೇಷ ಸಿನಿಮಾ ಮಾತೆರ್ಲ ತೂವಡಾಯಿನ ಸಿನಿಮಾ ಮುಖ್ಯವಾದ ಜೋಕುಲ್ನ ಪಾಲಕರು ಶಿಕ್ಷಕರು ತೂವಡು ಜೋಕುಲೆ ಲೀಡರ್ಶಿಪ್ ಕೊಂಡ ಅಗಲ ಮಿತ್ತು ಒಂಜಿ ಮಲ್ಲ ಜವಾಬ್ದಾರಿ ಬೂರ್ಣಾಗಲು ಎಂಚ ಮಾತ ಕಾರ್ಬಾರ್ ಮಲ್ಪೇರು ದಾದ ಮಾತ ಸಾಧಿಸದು ತೋಜಾವೇರು ಪನ್ಪಿನ ನಿದರ್ಶನ ನೆಟ್ಟುಂಡು. ಒಂದು ಮಾತ ಕಡೆಕ್ ಮುಟ್ಟುಡು ನೆತ್ತ ಪ್ರದರ್ಶನ ಪರದೇಶೋಡ್ಲ ಆವೋಡು ಪನ್ಪಿನ ಉದ್ದೇಶ ಐಲೇಸ ಅಂಚಾದ ಐಲೇಸ ಈ ವಿಶೇಷತೆಗೋಸ್ಕರನೇ ಈ ಮೂವಿನ ಮೂಲ ಪ್ರಮೋಟ್ ಮಾಡ್ತೊಂದುಂಡು. ಮಾತೆರ್ಲ ಈ ಫಿಲಂ ತುದು ಪ್ರೋತ್ಸಾಹ ಕೊರಡು ಬಂದು ಮಾತೆರ್ಡಲ ಭಿನ್ನೈತ ಮಂತೊಂದುಲ್ಲೆ. ಗೋಪಾಲಣ್ಣ ಯಾರಿಗಾದ್ರೂ ಏನಾದ್ರೂ ಡೌಟ್ ಉಂಟಾ? ಪೈಥಾಗರಸ್ನ ಕಾಲದಲ್ಲಿ ಕಮಲ ಇತ್ತ ಟೀಚರ್. ಲಾಲಿಪಾಪ್ ತಗೊಳ್ಳಿಕ್ಕೆ ನಾವೆಂತ ಪ್ರೈಮರಿ ಮಕ್ಕಳ? ಹೈಸ್ಕೂಲ್ 10th ಅಲ್ಲಿ ಕೆಲವು ಪೋಖ್ರಿ ಮಕ್ಕಳಿದ್ದಾರೆ, ಅವ್ರನ್ನ ಮಾತ್ರ ಹ್ಯಾಂಡಲ್ ಮಾಡೋದು ದೊಡ್ಡ ತಲೆಮಾರು.
ಮೈ ಮುಟ್ಟಿದ್ರೆ ಕೆಪ್ಪಗಿಡ್ತೇನೆ. ಇವತ್ತು ಒಂದ್ ದಿವಸದ ಕತೆ ಅಲ್ಲ ಇದು, ದಿನಾಲು ಇದ್ದದ್ದೇ. ಹಳೆ ಬೀಡು ಅಲ್ಲ, ಹಳೆ ಬೀಡು ಮಹಾಪ್ರಾಣ, ಅಲ್ಪ ಪ್ರಾಣ ಅಲ್ಲ. ಎಂತ ಕರ್ಮವ ನಿಂಗೆ ಕಲೀಲಿಕ್ಕೆ ಸನ್ಯ. ನೀವು ನಗಡೋರೆಲ್ಲ ಎಂತ ಭಾರಿ ಹುಷಾರಿನವರ. ಅಧ್ಯಕ್ಷರ ವೆಲ್ಕಮ್ಗೆ ಯಾರಿಲ್ಲ. ಅಧ್ಯಕ್ಷ ಯಾರು? ನೀನು ಅಜ್ಜನ ಮಾರ. ನಿನ್ನನ್ನು ಬ್ರೈಟ್ ಸ್ಟೂಡೆಂಟ್ ಮಾಡಿದ್ದು ನಾನಲ್ಲ, ದಿವ್ಯಾ. ಮೊದಲು ಅವಳಿಗೆ ಥ್ಯಾಂಕ್ಸ್ ಹೇಳು. ನೀಲಿ ಬಣ್ಣದ ಕವರು ಶಾಲೆ ಗೇಟಿನ ಹತ್ರ ಕೊಟ್ಟದ್ದು. ಅದು ನಿನ್ನ ಸ್ವಲ್ಪ ಮಾತಾಡ್ಲಿಕ್ಕಿತ್ತ, ಇದ್ರಲ್ಲೆಲ್ಲ ಬರ್ದಿದ್ದೇನೆ. ವಾಕ್ಯಗಳು ತಪ್ಪಾಗಿದ್ರು ವ್ಯಾಖ್ಯಾನ ಸರಿಯಾಗಿದೆ, ಅಕ್ಷರಗಳು ತಪ್ಪಾಗಿದ್ರು ಉದ್ದೇಶ ಸರಿಯಾಗಿದೆ. ಬಿಡಿ, ಸರಿ ಬೈರಿ ಸರ್, ಸರಿ ಬೈರಿ ಅವರಿಗೆ. ನಿಮ್ಮ ಪತ್ರ ವ್ಯವಹಾರ ಯಾರಿಗೂ ಗೊತ್ತಾಗುದಿಲ್ಲ ಅಂತ ತಿಳ್ಕೊಟ್ರ? ಮಳೆ ನೀರ ಜೊತೆಗೆ ಸೇರಿ ಆಟ ಆಡ್ಸೋದು ಮಾತ್ರ ಅಲ್ಲ, ಅವನ ಸರ್ಕಾರವನ್ನ ಅಲ್ಲಾಡಿಸ್ಬೇಕು. ನೀವು ಬಹಳ ತಿಳ್ಕೊಂಡಿದ್ದೀರಿ. ಆಟ ಶುರು ಆಗಿದ್ದು ನಿಮ್ಮಿಂದ, ಮುಕ್ತಾಯ ನಮ್ಮಿಂದ. ಆಟ ಗೆಲ್ಲೋದು ನಿಮ್ ಸುಳ್ಳಿಂದಲ್ಲ, ನಮ್ ಸತ್ಯದಿಂದ. ಹೇಗಿತ್ತು? ಒಳ್ಳೇದಿತ್ತು, ಸ್ವಲ್ಪ ಹುಳಿತಾ ಅಂತ. ನಮಕ್ ನಮ್ಮ ಶಾಲೆದ ದಿನಕ್ಕೂ ನೆನಪಾಪಾತೆ. ಸರ್ವತಮಣ್ಣ ಬೊಕ ಮೂಲು ಸೇರಿನ ಮಾತೆರ್ಲ ದೇಶ ವಿದೇಶದ ಮಸ್ತ್ ಜನ ಸೇರಂದೇರು. ಅಗಂಡ ಮಾತೆರ್ಲ ಒಂದು ಸ್ಪೆಷಲ್ ರಿಕ್ವೆಸ್ಟ್, ಈ ಮೂವಿದ ಪ್ರಸಾರ ಪರದೇಶಡ್ಲೇಡ್ಲ ಆವಡು ನಿಕ್ಲು ಐಕ್ ಬೋಡೈನ ಮಾತ ವ್ಯವಸ್ಥೆಯಲ್ಲಿ ಮಲ್ತು ಕೊರಡು ಪಂದು ಈ ಮೂಲಕ ಯಾನು ವಿನಂತಿ ಮಲ್ತೊಂದುಲ್ಲೆ. ಸತ್ಯೇಂದ್ರ ಪೈ ಮೇರು ಒಂಜಿ ಲಾಭದ ಆಸೆನ್ ದೀವನಂದೆ ಸಾಮಾಜಿಕ ಕಳಕಳಿದ ಎಡೆಡ್ಡೆ ಚಲನಚಿತ್ರಗಳನ್ನು ನಿರ್ಮಾಣ ಮಲ್ಪುನ ಕಟಪಾಡಿದ ಉದ್ಯಮಿ ಸರ್ ಸತ್ಯೇಂದ್ರ ಪೈ ಸರ್ ಇರೇರ್ದೊಂಜಿ ರಡ್ಡು ಪಾತೆರ ಕೆನರ ಕಾತಂದುಲ್ಲ ಮಾತೆರೆಗ್ಲ ಮಲ್ಲ ಬಿನ್ನೆರೆಗ್ ನಾನ್ ಎನ್ನ ವೈಯಕ್ತಿಕ ಅಂಚನೆ ಎಮ್ಮ ಸ್ಕೂಲ್ ಪರವಾದ ಸೊಲ್ಮೆಲನು ಸಂದವನ್ನುಲ್ಲೆ. ಈ ಒಂಜಿ ಅವಕಾಶ ಕೊರೆಗೆ ಮೂಲ ಕಾರಣ ಇಂಕಲ್ನ ಶಾಂತರಾಮಣ್ಯಗೆ ಮೊದಲು ಸುರುಕು ಎನ್ನ ಧನ್ಯವಾದ ಪಣಂದು ಈ ಸ್ಕೂಲ್ ಲೀಡರ್ಗೆ ಅವಕಾಶ ಮಲ್ತು ಕೊರ್ನೇಕ್ ಮಾತೆರೆಗ್ಲ ಸೊಲ್ಮೇಲು ಈ ಒಂಜಿ ಸಿನಿಮಾ ಇಂಚೆ ಬತ್ತನ ಬಂಡ ಯಾನೊಂಜಿ ದುಂಬು ಸ್ಕೂಲ್ ಒಂಜಿ ಚಂದನವನ ಬಣ್ಣದ ಹಿಂದಿ ಪಿಕ್ಚರ್ಲ ಗಂಧದ ಕುಡಿ ಬಣ್ಣದ ಕನ್ನಡ ಪಿಕ್ಚರ್ ಜೋಕಲ್ನಗೋಸ್ಕರ ಒಂಜಿ ಮರದ ವ್ಯಾಲ್ಯೂ ಮರನ ದಾಯ ಕಾಪಾಡು ಪನ್ಪಿನ ಒಂಜಿ ವಿಷಯಕ್ಕೆ ಒಂಜಿ ಪಿಕ್ಚರ್ ಮಲ್ದಿತ್ತ ಒಂಜಿ ಸುಮಾರು ವರ್ಷ ಪಿರೋಡು ಒಂತೆ ಮಲ್ಲ ಬಜೆಟ್ ಆಯ್ನ ಹಿಡಿದ್ರೆ ಬೊಕ್ಕ ಐತು ಸೋತದ ಬೊಕ್ಕ ಪಿಕ್ಚರೇ ಮಲ್ಪರೆ ಬಲ್ಲಿ ಪನ್ಪಿನ ಒಂಜಿ ಉದ್ದೇಶ ಹಿಡಿತ್ತೆ ಐತ ಒಟ್ಟಿಗೆ ನಮ್ಮ ಶಾಲೆದ ಜೋಕ್ಲಿ ಯಾಪಲ್ಲ ಒಂಜಿ ಅವಕಾಶ ಕೊರ್ಲೆ ಪಣದು ಜೋಕ್ಲು ಕೇಳೊಂದಿಪ್ಪನಾಗ ನಮ್ಮ ರಜಾಕ್ ಪುತ್ತರಡ ಒಂಜಿ ಎಡ್ಡೆ ಪಿಕ್ಚರ್ದ ಬಗ್ಗೆ ಯಾರು ಒಂಜಿ ಪಂಡಿತ್ತೇರು ಅಂಚನೆ ಈ ಸಿನಿಮಾನು ನಮ್ಮ ಕಟ್ಪಾಡಿ ಶಾಲೆಡ್ ಒಂಜೇ ಶಾಲೆಡ್ ಮಲ್ತನ ಅಂಚನೆ ಮುಲ್ತ ಪೂರ ಲೋಕಲ್ ಜೋಕುಲು ಸಾಧಾರಣ ಒಂಜಿ 25 ಶಾಲೆದ 120 ಜೋಕುಲು ಒಂದೆಟ್ ಆ್ಯಕ್ಟ್ ಮಲ್ದೇರು. ಸಾಧಾರಣ 700 ಜೋಕುಲು ಬತ್ತಿದ್ದ ಐಟ್ 120 ಜೋಕುಲು ಫಸ್ಟ್ ಟೈಮ್ ಆ್ಯಕ್ಟ್ ಮಲ್ತೊಂದುಲ್ಲೇರು ಒಂಜಿ ಬಾರಿ ಲಾಯ್ಕಡು ಮೂಡ್ದು ಬೈದು ನಂದು ಒಂದೆಕ್ ಪೂರೈಜಕ್ಲ ಮೆಸೇಜ್ ಉಂಡು ದಾಯ ಪಂಡ ಸರ್ಕಾರಿ ಶಾಲೆಡ್ ಟೀಚರ್ಸ್ ಇಜ್ಜಂದಿನೈಕ್ ಬೊಕ್ಕ ಟೀಚರ್ ಎಂಚ ಇಪ್ಪೊಡು ಜೋಕುಲು ಶಾಲೆಡ್ ಎಂಚ ಮಲ್ಪೊಡು ಸರ್ಕಾರ ಎಂಚ ನಡಪಾಡು ಪಕ್ಷ ವಿರೋಧ ಪಕ್ಷಡು ಎಂಚ ಇಪ್ಪೊಡು ಪಣ್ಪುನ ಒಂಜಿ ಕಥಾ ಒಂಜಿ ಒಂದೆನ್ನು ಮಲ್ದೇರು ಎಂಕಲ್ನ ಡೈರೆಕ್ಟರ್ ಆರ್ ದುಂಬು ಪೆನ್ಸಿಲ್ ಬಾಕ್ಸ್ ಮಾಡದು ಇತ್ತಾರೆಗ್ ರಾಜ್ಯ ಪ್ರಶಸ್ತಿ ಸಮೇತ ಸಿಕ್ಕದನು. ಈ ಒಂಜಿ ಅವಕಾಶನ ಇತ್ತ ಮೂಲು 54ನೇ ದಿನ ಇತ್ತೆ ನಡತೊಂದುಂಡು ಸಾಧಾರಣ ಮುಲ್ತ ಶಾಲೆದ ಜೋಕುಲು ಜಾಸ್ತಿ ಅದು ಇದನ್ನು ತೂತೇರು ಇತ್ತೆ ಬರ್ಸ ಬತ್ತಿನ ಹಿಡಿದರೆ ಕೂಡ ಒಂತೆ ಸ್ಲೋ ಆಂಡವು ಅಂಚನೆ ನಮ್ಮ ಆಗಸ್ಟ್ 15 ಆಸ್ಟ್ರೇಲಿಯಾಡು ಮೆಲ್ಬೋರ್ನ್ಡು ರಡ್ಡು ಅಲ್ಲಿ ನಡತೊಂದುಂಡು 14 ತಾರೀಕಿಗೆ ಸಿಡ್ನಿಡ್ ಬೊಕ್ಕ 17 ಬಗ್ಗು ಪೆರು ಅಲ್ಪ ಮೂಜಿ ಕಡೆಟ್ಲ ಇತ್ತ ಡಿಸೈಡ್ ಆದ ರಿಲೀಸ್ ಮಲ್ತೊಂದುಲ್ಲ ಬೊಕ್ಕ ಸೆಪ್ಟೆಂಬರ್ 2 ಮಸ್ಕತ್ ಬೊಕ್ಕ ಬ್ಯಾರಿನ್ ರಡ್ಡು ಕಡೆಟ್ಲ ಈ ಪಿಕ್ಚರ್ನ ಅಲ್ತ ಪೂರ ಜನಕ್ಲೆ ತೋಜಾರಾಗ ಇತ್ತ ಅವಕಾಶ ಮಲ್ತು ಕೊಡ್ತೇರು ಅಂಚಾದ ಒಂದಕ್ಕೆ ಮಾತೆರ್ಲ ಸಪೋರ್ಟ್ ಮಲ್ತು ಬಣದು ಅಂಚನೆ
ನಮ್ಮ ಶಾಂತರಾಮಣ್ಣ ಪಂದಿತ್ತೆ ದುಬೈಡ್ ಒಂಜಿ ಅವಕಾಶ ಸಿಕ್ಕಂಡ ಒಂಜಿ ಆ ಪಿಕ್ಚರನ್ನು ಈ ಮೂಲಕ ಒಂದೆಟ್ಟು ಆ ಅಕ್ಕ ಇಕ್ಕ ಸಹಕಾರ ಕೊಡ್ಬೇಕು ನಿಕ್ಲಡ ಪೂರ ಬೇತೆ ಕಡೆ ಇಟ್ಲ ಒಂಜಿ ಅವಕಾಶ ಮಲ್ಪೊಡು ಪಣದು ಕೇಳೊಂದು ಮಾತೆರೆಗ್ಲ ಒಂಜಿ ಧನ್ಯವಾದನ ಪಣಂದು ನಮ್ಮ ಇತ್ತನೆ ನಮ್ಮ ಸಿನಿಮಾದ ಇಂಚ ಡೈರೆಕ್ಟರ್ ಉಲ್ಲೆರ್ ಇಜ್ಜ ಗೊತ್ತು ಕನೆಕ್ಷನ್ ಆವೊಂದು ಜಾರ್ ರೂರಲ್ ಪ್ಲೇಸ್ ಉಲ್ಲೆರ್ ಅಂಚ ಕ್ಯಾಮರಾಮ್ಯಾನ್ ಉಲ್ಲೆರ್ ಅಂಚನೆ ಪ್ರಕಾಶ್ ಚೌರ್ಣ ಉಲ್ಲೆರ್ ಐತ ಆರ್ನ ಮಗೆಲ ಒಂದೆಟ್ಟು ಆಕ್ಟ್ ಮಲ್ದೆ ಆರ್ಲ ಒಂಜಿ ದುಂಬು ಪಿಕ್ಚರ್ ಮಲ್ದಿನಾರು ಅಂಚ ಆರ್ಲ ಐತ ಬಗ್ಗೆ ಒಂತೆ ವಿವರಣೆ ಕೊರ್ರೆಗ್ ಉಲ್ಲೆರ್ ಈ ನನಲ ಈ ಸಪೋರ್ಟನ್ನು ನಿಕ್ಲಿಗೆ ಧನ್ಯವಾದ ಪಣಂದು ಯಾನು ಹೆಚ್ಚಿನ ವಿಷಯನು ನಮ್ಮ ನನೊಂಜಿ ಟೀಚರ್ ಉಲ್ಲೆರ್ ಆರು ನಿಜವಾದ ಶಾಲೆದ ಟೀಚರ್ ಆರ್ ಐಟ್ ಆಕ್ಟ್ಲ ಮಲ್ದೆರ್ ಈ ಪಿಕ್ಚರ್ಡ್ ಬಾರಿ ಹೆಚ್ಚಿನ ಶ್ರಮ ಆರ್ಲ ವಹಿಸಿದರು ಆರ್ಲ ಈ ಒಂದೆಟ್ಟು ನಮ್ಮ ಗ್ರೂಪ್ ಉಲ್ಲೆರ್ ಅರ್ನ ಬಗ್ಗೆಲ್ಲ ನಿಕ್ಲು ಕೇಳೋಲಿ ಈ ಅವಕಾಶ ಕೊತ್ತೇನೆ ಮತ್ತು ಬೊಕ್ಕಲ್ಲ ಸಾರಿ ಯಾನೊಂಚೂರು ತುಳು ಹಂಚಿಂಚ ನಿಕ್ಲೆ ಅವಕಾಶ ಕೊಡ್ತೇನೆ ಮಾತೆರೆಲ್ಲ ಸೊಲ್ಮೆ ಸಂದ ಥ್ಯಾಂಕ್ ಯು. ಒಂಜಿ ಸದಾಶಯದ ಮೂವಿ ಮಲ್ದರು ಇಡೀ ಟೀಮ್ಗ್ ಅಭಿನಂದನೆಲು ಎಡ್ಡೆ ಮದಿಪುಂಡು ಈ ಸಿನಿಮಾದ ಬಗ್ಗೆ ಪಂಡರು ಮೂಲು ರಜಾಕ್ ಪುತ್ತೂರ್ ಸರ್ ಡೈರೆಕ್ಟರ್ ಆರು ಪೆನ್ಸಿಲ್ ಬಾಕ್ಸ್ ಚಿತ್ರದ ಪದ್ಯಗೂ ಉತ್ತಮ ಸಾಹಿತಿ ರಾಜ್ಯ ಪ್ರಶಸ್ತಿ ತೆಗೆದೊಂದು ಮೂಲು ಪನರ ಇಚ್ಛಿಸವೆಯನು ನೆತ್ತ ಬಗ್ಗೆ ಪ್ರಕಾಶ್ ಸರ್ ಪಾತಿರ್ರಿ ಪ್ರಕಾಶ್ ಒಂಜಿ 5 ನಿಮಿಷ 2-3 ನಿಮಿಷ ಪ್ರಕಾಶ್ ಮ್ಯೂಟ್ ಉಂಡು. ಓಕೆ ನಮಸ್ತೆ. ಇಡೀ ಐಲೇಸ ತಂಡಗು ನಿಂಕ್ಲು ಸ್ಕೂಲ್ ಲೀಡರ್ ತಂಡದ ಪರವಾದ ಸೊಲ್ಮೆ ಸಂದ ಒಂದಿಲ್ಲ ಇಂಚಿತ್ತಿನ ಒಂಜಿ ಆಪರ್ಚುನಿಟಿ ಕೊಡ್ತಾರೆ. ನಮ್ಮ ಇಡೀ ಕರಾವಳಿಡ್ ಒಂಜಿ ಎಡ್ಡೆ ಸಿನಿಮಾನು ನಮ್ಮ ಸತ್ಯೇಂದ್ರ ಪೈಕ್ಲು ಕೊಡ್ತೇರು. ಸುರುಕಾದ ನಮ್ಮ ಇಡೀ ತಂಡದ ನೇತೃತ್ವ ವಹಿಸೋದು ನೂತ ಇರುವ ಜೋಕ್ಲೇನ್ ಬೆನ್ಪದಿನ ರಜಕ್ ಸರ್ಗ್ಲ ಸೊಲ್ಮೆ ಸಂದ ಒಂದಿಲ್ಲ ನಮಗೆ ಯಶಸ್ಲ ಇಟ್ಟು ಆಕ್ಟ್ ಮಲ್ದೆ ಮಸ್ತ್ ನಂಗೆ ಕರಾವಳಿ ಎಡ್ಡೆ ಅಭಿಪ್ರಾಯ ಸಿಕ್ಕದು ಈ ಸಿನಿಮಾದ ಬಗ್ಗೆ. ಬೆಂಗಳೂರು ಪ್ರದರ್ಶನಗಳ ಬಾರಿ ಜೋಕುದ ಅಭಿಪ್ರಾಯ ಬೈದುಂಡು. ಇಂಚೆನೆ ನಮ್ಮ ವಿದೇಶೋಡು ನಮ್ಮ ಈ ಸಿನಿಮಾ ತೋಡ್ ನಮ್ಮ ವಿದೇಶೋಡ್ಲ ನಮ್ಮ ತುಳುವೇರು ಮಸ್ತ್ ಜನ ಉಳ್ಳೇರು. ಬೇತೆ ಬೇತೆ ದೇಶೋಡು ನಮ್ಮ ತುಳುವೇರು ಈ ಸಿನಿಮಾದ ಬಗ್ಗೆ ಸೋಷಿಯಲ್ ಮೀಡಿಯಾ ತೂದು ಐತ ರಿಯಾಕ್ಷನ್ ತೂದು ಮಸ್ತ್ ಅಭಿಪ್ರಾಯ ಕೊಡ್ತೇರು. ಈ ಐಲೇಶ ತಂಡದ ಮೂಲಕ ಎಂಕ್ಲೆಗ್ ಒಂಜಿ ಪ್ರಚಾರ ಕೊರೆಗೆ ಅವಕಾಶ ಮಲ್ತಿನ ಮಾತರಿಗ್ಲ ಇಡೀ ತಂಡದ ನೇತೃತ್ವ ವಹಿಸಿದ ಮಾತರಿಗ್ಲ ಅಂಚನೆ ನಮ್ಮ ಸರ್ವೋತ್ತಮ ಶೆಟ್ಲ ಉಳ್ಳೇರು ನಮ್ಮ ಉಡುಪಿ ತುಳುಕೂಟದ ಬಾರಿ ಸದಸ್ಯರು ಎಂಕ್ಲು ಐತ ಬಾರಿ ಒಂಜಿ ಪೆರ್ಮೆದಾರ್ ಎಂಕಲ್ನ ಒಂಜಿ ಗೌರವ ಸಲಹೆಗಾರ ಆದ್ಲ ಉಳ್ಳೇರು ಅರೆಗ್ಲ ಸೊಲ್ಮೆ ಸಂದೊಂದಿಲ್ಲ ಅಂಚನೆ ಇಡೀ ತಂಡಗು ಎಂಕ್ಲು ಸೊಲ್ಮೆ ಸಂದೊಂದಿರ ಧನ್ಯವಾದ. ಸೊಲ್ಮೆಲ್ ಸರ್ ಇತ್ತೆ ಇಂಚಪ್ಪ ನಮ್ಮ ಕನ್ನಡ ಸಾಹಿತ್ಯ ಲೋಕದ ದಿಗ್ಗಜೆ ಪಂದು ಪನರಿ ಎಚ್.ಎಸ್. ವೆಂಕಟೇಶಮೂರ್ತಿ ಎಚ್.ಎಸ್.ವಿ ಪಂದೆ ಅರಿನ ಬುಧರ್ ಕೊತ್ತಿನಾರು ಕನ್ನಡದ ಓರಿ ಪುಗಾರ್ತೆದ ಕವಿ ಸಾಹಿತಿ ಆರು ಕರೀನ ಮೇ 30 ದಾನಿ ಸ್ವರ್ಗೋಗು ಸಂದಿಯರು ಅರಿನ ಆತ್ಮಗೂ ಶಾಂತಿ ತಿಕ್ಕಡು ಪಂದು ಕೈಮುಗ್ಗೆಂದು ಆ ಹಿರಿಯ ಚೇತನಗೂ ನಮ್ಮ ಐಲೇಸದ ಪರವಾದ ಭಾವಪೂರ್ಣ ನಮನ ಸಲ್ಲಿಸ ಒಂದು ಎಚ್.ಎಸ್.ವಿ ಬೇತೆ ಬೇತೆ ಪ್ರಕಾರಡು ಸಾಹಿತ್ಯ ಕೃಷಿ ಮಲ್ದಿನಾರು ಆರ್ನ ಭಾವಗೀತೆಯ ಮೂಲಕ ಜನೋಕ್ಲೆಗಾರು ಮುಟ್ಟ ಹತ್ತೇರು ಜನಮಾನಸುಡು ನಿಲೆ ಹತ್ತೇರು ಇರಬೇಕು ಇರುವಂತೆ ತೊರೆದು ಸಾವಿರ ಚಿಂತೆ ಲೋಕದ ಕಣ್ಣಿಗೆ ರಾಧೆಯು ಕೂಡ ಹುಚ್ಚು ಕೋಡಿ ಮನಸ್ಸು ಇಂಚಿತ್ತಿನ ಭಾವಪೂರ್ಣ ಚಿಂತನಶೀಲ ಮಸ್ತ್ ಪದ್ಯಲೇನು ಆರು ನಮಕ್ ಕೊಟ್ಟಿನಾರು. ಕನ್ನಡದ ಮಹಾನ್ ಸಾಹಿತ್ಯ ಸಾಧಕೆ ಎಚ್.ಎಸ್.ವಿ ಮೇರೆಗೆ ಶ್ರದ್ಧಾಂಜಲಿ ಅರ್ಪಣೆ ಮಲ್ಪನ ಒಂಜಿ ಕನ್ನಡಿಗರಾದ ನಮ್ಮ ಕರ್ತವ್ಯಲ ಅಂದ್ ಐಲೇಸ ಈ ದಿಕ್ಕಡ್ ಒಂಜಿ ಭಾವಪೂರ್ಣ ಶ್ರದ್ಧಾಂಜಲಿನ ಅರ್ಪಣೆ ಮಲ್ತೊಂದು. ವಿಚಾರಪೂರ್ಣ ಸಾಹಿತ್ಯ ಆದ್ನ ಪಂಡ ವೈಚಾರಿಕತೆ ಎಂತುಂಡು ಆದ್ನ ಸಾಹಿತ್ಯಗಳು ನಮಕ್ ಬೇತೆ ಬೇತೆ ಬೇಯಿ ವಿಷಯಲು ತೆರೆಯುಂಡು ಆದ್ನ ಓಲೆಟ್ ರಾಧಾ ಕೃಷ್ಣ ಸೀತಾರಾಮ ಇಂಚಿತ್ತಿನ ಒಂಜಿ ದೃಷ್ಟಾಂತಲೇಡು ಆರು ಇನಿತ್ತ ದಿನಮಾನೋಡು ಆರು ಎಂಚ ಒಂಜಿ ಸಮಾಜ ಉಂಡು ಅವೆಂತೋ ಜಪ ಗೀತೆಲೇನು ಬರೀತೇರು.
ನಮ್ಮ ಐಲೇಸ ಫ್ಯಾಮಿಲಿದ ಸಕ್ರಿಯ ಸದಸ್ಯೆ ಮಾತಾ ಕೆಲವು ಸೊಲೆಗಳ ಪುಗಿಲ್ ಕೊರ್ಪಿನ ಉದಯವಾಣಿ ಪತ್ರಿಕೆ ಮುಂಬೈ ಆವೃತ್ತಿದ ಸಂಪಾದಕಿಯರಾಯಿನ ಡಾಕ್ಟರ್ ದಿನೇಶ್ ಶೆಟ್ಟಿ ರೆಂಜಾಳ ಅರೆನ ಪ್ರತ್ಯಪ್ಯ ಶ್ರೀಮತಿ ಶಾರದಾ ನಾರಾಯಣ್ ಶೆಟ್ಟಿ ಮೇರು ಮರಣಿ ಜೂನ್ 10 ತಾರೀಕಿಗೆ ಈ ಲೋಕ ಬುಡ್ದು ಪರಲೋಕ ಸೇರಿದರು. ಆ ಹಿರಿಯ ಚೇತನಗುಲ ಸದ್ಗತಿ ತಿಕ್ಕಡಿಕೊಂಡು ಪ್ರಾರ್ಥನೆ ಮಲ್ತದು ಐಲೇಸದ ಪರಬದು ಭಾವಪೂರ್ಣ ಶ್ರದ್ಧಾಂಜಲಿ ಅರ್ಪಣೆ ಮಲ್ತೊಂದುಲ್ಲ. ಇತ್ತೆ ನಮ್ಮ ಕಾರ್ಯಕ್ರಮದ 2ನೇ ಭಾಗದಂಚಿ ಹೋಗಿಲ್ಲ. ಕಾರ್ಯಕ್ರಮದ ಬಹುಮುಖ್ಯ ಭಾಗ ಮಾತೇರು ಕಾತೊಂದಿಪ್ಪುನ ಏರಾಯಿ ಏರಾಯಿ ಏರ್ ಪದ ಬಿಡುಗಡೆ. ಐಲೇಸ ದಿ ವಾಯ್ಸ್ ಆಫ್ ಓಷನ್ ರಿಜಿಸ್ಟರ್ ಸಂಸ್ಥೆ ಬಿಡುಗಡೆ ಮಲ್ಪುನ 12ನೇ ಪದ ಒಂದು. ಇನ್ನಿತ ಈ ಪದೊತ್ತ ವಿಶೇಷತೆದಾದ ಬಂಡ ಕನ್ನಡಡು ಕವಿತೆ ನಾಟಕ ವಿಮರ್ಶೆ ಇಂಚ ಬೇತೆ ಬೇತೆ ಪ್ರಕಾರಡು ಸಾಹಿತ್ಯ ರಚನೆ ಮಲ್ದಿನ ನಮ್ಮ ಸಾಹಿತಿ ಕವಿ ಚೊಕ್ಕಡಿ ಸರ್ ಫಸ್ಟ್ ಟೈಮ್ ಸುರುತ್ತ ಸರ್ತಿ ಐಲೇಸಗೋಸ್ಕರನೇ ಒಂಜಿ ತುಳು ಗಾನ ಬರುತ್ತೇವೆ. ಆತೆ ಅತ್ತು ನಮ್ಮ ಈ ಚಿಕ್ಕ ಪ್ರಾಯದ ಚತುರ ಅರೆನನೆ ಅಂಗನಡು ಅಂಗಾಭಿನಯಲ ಮಲ್ದೇವು. ನಮ್ಮ ಐಲೇಸದ ನಮ್ಮೊಲ್ಗೆ ದಾದವಂಡ ಒಂದು ಆ ಐಲೇಸದ ಮಿತ್ತು ದೀತಿನ ಪ್ರೀತಿ ಅಭಿಮಾನದ ಪ್ರತೀಕ. ಹೈಸ್ಕೂಲ್ಗೂ ಪೋನಗನೆ ಕವಿತೆ ಬರೆವರ ಸುರಿಮಲ್ದಿನಾರು ಚೊಕ್ಕಡಿ ಸರ್. ಶಾಲೆಗೆ ಪೋನಗ ಪಕ್ಕಿಲೆನ ದುನಿಪು ನೀರ್ದ ಪರಪು ಮರಗಿಡಕುಲ್ ತೂಂಕುನ ಒನಪು ಒಂದು ಮಾತ ಆ ಎಲ್ಲಿಯ ಪ್ರಾಯಡೆ ಆರ್ನ ಮನಸ್ಸುಡು ಆ ರಾಗೋಲೆನ ಗುಂಗುನು ದಿಂಜಾದು ಪದ ಕಟ್ಟರ ಪ್ರೇರಣೆ ಆಣ್ಗೆ ಆರ್ನ ಕವಿತೆಲು ನಮ್ಮ ಭೂಮಿಯಪ್ಪನ ಜಕ್ಕೆಳಿದು ಗೊಬ್ಬುನ ಅನುಭವಲೇನು ಕೊಟ್ಕೊಂಡು ಕನ್ನಡಡು ಆರ್ ಬರೀತಿನ ಸಾಹಿತ್ಯ ಮಸ್ತ್ ಜನಜನಿತ ಆತನ ಐತ ಒಟ್ಟುಗೆ ತುಳುಕುಲ ಆರ್ನ ಕೊಡುಗೆ ಮಸ್ತ್ ಉಂಡು. ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ ಬೊಕ ವಿವೇಕ್ ರೈ ಮೊಗಲು ಅವೇನು ಪ್ರಕಟಲ ಮಲ್ದೆರ್ ಚೊಕ್ಕಡಿ ಸರ್ ಅರೆಬಾಸೆಡ್ಲ ಒಂಜಿ ಸಿನಿಮಾ ಪದ್ಯ ರಚನೆ ಮಲ್ತು 3 ಭಾಷಾ ಕವಿ ಆತೇರ್ ಪಂದಿತೇರಿನ ತಮ್ಮಲೆ 60 ಕೋಲಾ ಪಂದು ಒಂಜಿ ನಾಟಕನು 17 ಸಲ ನಿರ್ದೇಶನ ಮಲ್ತದು ನಟನೆಲ ಮಲ್ದಿರು. ಆಂಡ ಅರೆನ ತುಳು ಗೀತೆ ಬರೆಪಾದ ಧ್ವನಿಗ್ರಹಣ ಮಲ್ಪುನ ಸಂಗೀತ ಸಂಯೋಜನೆ ದೊಟ್ಟುಗು ಪದ ಪಂಡದು ಬಿಡುಗಡೆ ಮಲ್ಪುನ ಅವಕಾಶ ಸಿಕ್ಕದಿನಿ ಐಲೇಸಗು. ತುಳು ಮಣ್ಣುಡು ಪುಟುದು ಬಲದಿನ ನಮ್ಮ ಕವಿನ ತುಳು ಗಾನ ಇಜ್ಜಿ ಪಂಪಿನ ಒಂಜಿ ಕೊರಗು ನಮ್ಮಗಳಿಗೆ ಇತ್ತುಂಡು. ಐಲೇಸದ ಒತ್ತಾಯಗು ಒಂಜಿ ಪೊರ್ಲುದ ಪ್ರಕೃತಿ ಗೀತೆ ಬಾರು ಬರೆದು ಕೊಟ್ಟೆರು. ಆ ವಿಷಯಡು ಐಲೇಸ ಧನ್ಯ ಅಂದು ಪನುಲಿ. ಐಲೇಸದ ಸುರೂತ ವಯೋಸಮ್ಮಲ್ಲ ಅರೆಗೆ ಅರ್ಪಿಸದು ನಮ್ಮ ಐಲೇಸ ಸಂಸ್ಥೆದ ಗೌರವ ಹೆಚ್ಚಾತಡು ಪನರಲ ಈ ಸಂದರ್ಭಡು ಖುಷಿ ಆಪುಂಡು. ಏರಾಯೇ ಏರು ಈತು ಮಾತ ಕೊಟ್ಟಿನ ಆಯೇ ಏರು ಕವಿ ಎರೆನ ಬಗ್ಗೆ ಬಣ್ಣನೆ ಮಲ್ತೊಂದು ಪಂಪಿನ ಪ್ರಶ್ನೆ ಮಂಡ್ಯಡ್ಬಟ್ಟಿನ ಸ್ವಾಭಾವಿಕ. ಕವಿಕ್ ಈತ ಅಚ್ಚರಿದಾಯೇ ಎರಡ ಪಾತ್ರದೊಂದುಲ್ಲೇರು ಒಂದು ಪೂರ ತೆರೆಯೊಡ್ಡ ನಮ್ಮ ಪದ್ಯ ಕೇನೋಡು. ನಮ್ಮ ತುಳುವನಾಡದ ಮಲ್ಲ ಸಂಗೀತ ನಿರ್ದೇಶಕರಾಯಿನ ವಿ ಮನೋಹರ್ ಸರ್ ಸ್ವರ ಸಂಯೋಜನೆ ಮಲ್ದಿರು ರಾಜ್ಯ ಪ್ರಶಸ್ತಿ ಪಡೆತಿನ ಡಾಕ್ಟರ್ ರಮೇಶ್ ಚಂದ್ರ ಸರ್ ಮೇರ್ನ ಸೊರಟು ಈ ಪದ್ಯ ಮೂಡುದು ಬೈದಿನ ಶ್ರೀಯುತ ಸುಬ್ಬಯ್ಯ ಚೊಕ್ಕಾಡಿ ಬಕ್ಕ ರಮೇಶ್ ಚಂದ್ರ ಮೊಗುಲು ಅಭಿನಯ ಮಲ್ದಿನ ಈ ವಿಡಿಯೋನು ಗೋಪಾಲ್ ಪಟ್ಟೆ ಮೇರೆ ನಿರ್ದೇಶನ ಮಲ್ದಿರು ನೆತ್ತ ನಿರ್ಮಾಣದ ಜವಾಬ್ದಾರಿನ ವಹಿಸೌಂದಿನಾರು ಸಂಗೀತ ಪ್ರೇಮಿ ಗಾಯಕಿ ಮೇಘಾಲಯ ಮೆಲೋಡಿಸಿದ ಲತೇಶ್ ಪುತ್ರನ್. ಈ ಸಾಂಗ್ ರಿಲೀಸ್ ಮಲ್ಪರ ಈ ವೇದಿಕೆಗೆ ಮಹಾ ಸಂಘಟಕರಾಯಿನ ಅಬುದಾಬಿದ ಸರ್ವೋತ್ತಮಣ್ಣೆ ಬೈದೇರು 6 ದುಬೈ ಅಬುದಾಬಿಲೇಡು ತುಳು ಕನ್ನಡ ಸಂಘಲೇನು ಕಟ್ಟದು ದುಂಬು ಕೊನತಿನಾರು 2017 ಅಬುದಾಬಿಡು ವಿಶ್ವ ತುಳು ಆಯೋಜನೆ ಮಲ್ದಿನ ಮಾತ್ರ ಅತ್ತಂದೆ UAE ಎಲ್ಯ ಮಲ್ಲ ತುಳು ಕನ್ನಡ ಕಜ್ಜೊಲೆದ್ದು 6 ರಾಂತೆ ಉಪ್ಪುನು ಅತಿ ವಿರಳ ಬಂದೆ ಬದಲಿ ಅರೆಗ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿಲ ತಿಕ್ಕದೇನೆ ಇತ್ತೆ ಸರ್ವೋತ್ತಮಣ್ಣ 2 ಎಂಕುಲು ಪದ ಬಿಡುಗಡೆ ಮಲ್ಪರೆ ಅನುಮತಿನ ಕೇನದಲ್ಲ ಅನುಮತಿ ಉಂಡತೆ 2022ನೇ ಇಸವಿಡು ಸುರೂತ ನಮ್ಮ ವಯಸ್ಸಮ್ಮಾನ ಪ್ರಶಸ್ತಿನ ಪಡೆಯಿನ ಎನ್ನ ಮೋಕೆದ ಪ್ರೀತಿದ ಕವಿ ಸುಬ್ರಾಯ ಚೊಕ್ಕಾಡಿ ಮೇರೆ ಬರೆದಿನ ಏರು ಈ ಕವಿತೆಯನ್ನು ಲೋಕಾರ್ಪಣೆ ಮಲ್ಪುಗ ಪಣದು ನಮ್ಮ ಮಾತ ಸಾಕ್ಷಿ ಹಾಕನಕ್ಕೆ ಎನ್ನ ಅನುಮತಿ ಉಂಡು.
ஏராய ஏறு ஏராய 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 ஏறு ஏராய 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 ஏறு పక్కిగు తంపుదా పదొలేనా పద్దోయి కంటెరుగు పాడినా ஏறு நிரலுன்னு கொற்பினா மரக்கொலிகு இறைக்கொலினு அல்பல்பாதிடினா ஏறாய ஏறு ஏறாய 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 ஏறு ஏறாய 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 ஏறு మల్లదిగ కడలుగు ఉర్కున ఉల్లాస కొరినాయే ఏరాయ ఏరు పువ్వులేను పర్ந்துలేను పచ్చి పచ్చెలో కొను భూమిదా మిత్తుడు మల్తినాయే ఏరు ఏరాయ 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 ఏరు ఏరాయ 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 ఏరు புல்புதா தேவரனு பானோடு ஏறாது ஓடிது உன் தாய் நீ ஏறாய ஏறு மண்ணுன்னு நீருன்னு காளின்னு கொருது நமனு மாதா பாப்புனாயே ஏறாய ஏறு ஏறாய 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 ஏறு ஏறாய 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 ஏறு ಮನಸ್ಸು ಮಲ್ಲಾದಿಗೆ ಬೋಡು ದೇವರ ನಾಲೀಲೆನು ನೆನೆತದು ನಮೋಯ ಫಲ ತರೆ ತಗ್ಗ ಓಡು ಈತ ಮಾತ ಕೋರಿನಾಯೇ ಏರಾಯ ಏರು நமனு பேரி பத்துது காப்புனா தேவேரு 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 ஓடின்னாடின்னாடின்னாடின்னாடின்னாடின்னாடின்னாடா ஓடின்னாடின்னாடின்னாடின்னாடின்னாடின்னாடா ஓடின்னாடின்னாடின்னாடின்னாடின்னாடின்னாடா ஓடின்னாடின்னாடின்னாடின்னாடின்னாடா ಏರಾಯೆ ಏರಾಯೆ ಏರ್ಗೆ ಪ್ರಶ್ನೆಲೆಗ್ ಉತ್ತರ ತಿಕ್ಕಿನತೆ ನಿಗಲೆಗ್ಲ ನಿಗಲೆಗ್ ಮಾತೆರೆಗ್ಲ ಈ ಪದ್ಯ ಇಷ್ಟ ಅಣುಕೊಂದು ಎನ್ನುವ ಎಂಕುಲು ಇತ್ತೆ ಇನಿತ್ತ ಈ ಲೇಸದ ಮಲ್ಲ ಬಿನ್ನೆರಾದ ರಾಷ್ಟ್ರ ಪ್ರಶಸ್ತಿ ಪುರಸ್ಕೃತ ನಿರ್ದೇಶಕರಾಯಿನ ಸಂತೋಷ್ ಮಾಡ ಸರ್ ಬೈದ್ಯದ ಅರೆಡ ಇತ್ತೆ ಬಿಡುಗಡೆ ಆಯ್ನ ಪದ್ಯದ ಬಗ್ಗೆ ಪಾತೆರಡು ಬಂದು ಕೇನೋನ್ವೆ ಮೇರೇನು ಪರಿಚಯ ಮಲ್ತುಕೊರೆ ವಿಶೇಷವಾದ ನಮ್ಮ ಲೇಖಕರಾಯಿನ ರಮೇಶ್ ಶೆಟ್ಟಿಗರ್ ಸರ್ ಉಲ್ಲೇರು ರಮೇಶ್ ಸರ್ ಹಾ ಎಸ್
ಸಭೆ ಸೇರ್ವರ್ಲೆಗಿಲ ಎಡ್ಡೆಪ್ಪಲು ಯಾನ ರಮೇಶ್ ಶೆಟ್ಟಿಗಾರ್ ಮಂಜೇಶ್ವರ ಐಲೈಸ ತಂಡಗು ಎನ್ನ ಪರಿಚಯ ದುಂಬುಡ್ದಿಂಚು ಉಂಡು ಪಂಡ ಸುರುಟು ಐಲೈಸ ಒಟ್ಟಿಗೆ ಇತ್ತ ಅನ್ಲ ಎಂಕ್ ಸಂತೋಷ್ ಮಾಡ ಬೇರೆ ಪರಿಚಯ ಮಲ್ಪರೆ ಬಾರಿ ಸಂತೋಷ ಆವೊಂದುಂಡು ದಾಯಕ ಪಂಡಾರ ರಾಷ್ಟ್ರ ಪ್ರಶಸ್ತಿ ವಿಜೇತ ಐನಂಚಿನೊಂಜಿ ಸಿನಿಮಾ ಡೈರೆಕ್ಟರ್ ಆದುಲ್ಲೇರು ಆರನ ಸ್ವಂತ ಊರು ಕೈತಪ್ರಂ ಪಂಡದು ಪಯ್ಯನ್ನೂರದ ಕೈತಲ್ ಉಂಡು ಅಲ್ಪ ಆರು ಪುಟ್ಟುದು ಪುಟ್ಟುನ ಊರು ಕುಳಾಯಿ ಕುಡ್ಲ ಆರನ ಪೊಪ್ಪ NMPT ಜಾಬ್ ಇಡ್ತೇರು ಅಂಚಾರು ಕುಡ್ಲಡ್ ಪುಟ್ಟುದೇರು ಆರು ಬುಳೈನ ಊರು ಮಂಜೇಶ್ವರದ ಕೈತಲು ಉದ್ಯಾವರ ಪಂಪನ ಊರುಡು ಮಾಡ ಅನ್ನುಂಡು ಆ ಮಾಡ ಪುದರ್ ಆರ್ನ ಪುದರದೊಟ್ಟಿಗೆ ಸೇರಿದು ಸಂತೋಷ್ ಮಾಡ ಆಯರು ಆರ್ನ ಅಮ್ಮ ಆರು ಗಡಿನಾಡದ ಎಂಕ್ಲನ ಯಾನ ಕಲ್ತನಂಚಿನ ಶಾಲೆ ಕೊಡ್ಲಮಗುರು ಶ್ರೀ ವಾಣಿ ವಿಜಯ ಶಾಲೆದ ಅಲ್ಪ ಸಂಸ್ಕೃತ ಟೀಚರ್ ಆದಿತ್ತೇರು ಸಂತೋಷ್ ಮಾಡ ಅವೇ ಶಾಲೆ ಕಲ್ತೇರು ಸಂತೋಷರು ಇತ್ತೆ ಉಪ್ಪನಂಚಿನ ಕಾರ್ಯಕ್ಷೇತ್ರ ಪಂಡ ಎರ್ನಾಕುಳಂ ಬುಕ ಕುಡ್ಲ ಎರ್ನಾಕುಳಂ ಪಂಡ ಮಲಯಾಳಂ ಮೂವಿ ಡೈರೆಕ್ಟ್ ಇದೊಟ್ಟಿಗೆ ಅಸೋಸಿಯೇಟ್ ಆಗಿ ನೀಡಿದಾರ ಆರು ಎರ್ನಾಕುಳಂ ಉಳ್ಳೇರು ಆರು ಮಲಯಾಳದೊಟ್ಟಿಗೆ ತುಳು ಕನ್ನಡ ತಮಿಳ್ ಭಾಷೆಲ್ಲ ಭಾರಿ ಶೋಕುಡೆ ಪಾತಿರ್ವಿರು ಇನಿ ತುಳುಟೆ ಯಾರು ಪಾತಿರ್ವೆ ಪಂತೀರಿ ಸಂತೋಷ್ ಮಾಡ ಆರು ಸಿನಿಮಾ ರಂಗಗು ಬರೆಯರೆ ಮುಖ್ಯ ಕಾರಣ ಆರ್ನ ಸೋದರ ಮಾಮು 1000 ಮಿತ್ ಪಿಕ್ಚರ್ ಸಾಂಗ್ ಬರೆಯಿನ ಪ್ರಖ್ಯಾತಿ ಪಡೆಯಿನಂಚಿನ ಪದ್ಮಶ್ರೀ ಕೈತಪ್ರಂ ದಾಮೋದರ್ ನಂಬೂದಿರಿ ಪಂಡದು ಆರು ನಮ್ಮ ಮಲಯಾಳಂದ ಉದಯಶಂಕರಂದೇ ಪಣಲಿ ಆರನ 60 ನಮ್ಮ ಸಂತೋಷ್ ಮಾಡ ಆರು ಮಲಯಾಳಂ ಸಿನಿಮಾ ಕ್ಷೇತ್ರಡು ಲೆಜೆಂಡ್ ಡೈರೆಕ್ಟರ್ ಜಯರಾಜ್ ರೋಷನ್ ಆಂಡ್ರೂಸ್ ಕಮಲ್ ಒಟ್ಟಿಗೆ ಅಸೋಸಿಯೇಟ್ ಡೈರೆಕ್ಟರ್ ಆದ ಕೆಲಸ ಮಲ್ತೀರಿ ಲೆಜೆಂಡ್ ಆಕ್ಟರ್ ಆಯ್ನಂಚಿನ ಮೋಹನ್ ಲಾಲ್ ಮಮ್ಮುಟ್ಟಿ ಪೃಥ್ವಿರಾಜ್ ಮೇಕಲ್ನ ಒಟ್ಟಿಗೆ ಕೆಲಸ ಮಂತನಂಚಿನ ಅನುಭವ ಆರೆಗ್ ಎಡ್ಡೆನೆ ಉಂಡು ಆರಿನ ಸುರುತ್ತ ತುಳು ಸಿನಿಮಾ ಲಕ್ಕಿ ಬಾಬು ಆರಿನ ನೆಕ್ಸ್ಟ್ ತುಳು ಸಿನಿಮಾ ಜೀಟಿಗೆ ಈ ಜೀಟಿಗೆ ಸಿನಿಮಾಗೂ 2020 ಕರೋನಾ ಟೈಮ್ಡ್ ಶೂಟಿಂಗ್ ಆದಿತ್ತಂದ್ರೆ ಒಂದಕ್ಕೆ 2020ನೇ ವರ್ಷದ ಬೆಸ್ಟ್ ರೀಜನಲ್ ಸಿನಿಮಾ ನ್ಯಾಷನಲ್ ಫಿಲ್ಮ್ ಫೆಸ್ಟಿವಲ್ ಅವಾರ್ಡ್ ಬೈದುಂಡು ನಮ್ಮ ಪ್ರೆಸಿಡೆಂಟ್ ಆಯ್ದಿತ್ತು ನಂಚಿನ ಶ್ರೀಮತಿ ದ್ರೌಪದಿ ಮುರ್ಮು ಬೇರ್ನ ಕೈಡ್ದು ಅವಾರ್ಡ್ ಪಡೆಯಿನಂಚಿನ ಭಾಗ್ಯಶಾಲಿ ನಮ್ಮ ಸಂತೋಷ್ ಮಾಡ ಅವೇ ರೀತಿ ಜೀಟಿಗೆ ಬೆಸ್ಟ್ ರೀಜನಲ್ ಫಿಲ್ಮ್ ಅವಾರ್ಡ್ ಪಡೆದು ಕರ್ನಾಟಕದ್ದು ಇಂಚಿ ಪ್ರಶಸ್ತಿಲ ಬೈದುಂಡು ಅಂಚ ರಾಷ್ಟ್ರ ಬುಕ ರಾಜ್ಯ ಮಟ್ಟದ ಪ್ರಶಸ್ತಿ ಪಡೆಯಿನಂಚಿನ ಪಿಕ್ಚರ್ ಜೀಟಿಗೆ ಐದು ಬೊಕ್ಕ ಅರೆ ಭಾಷೆದ ಸುರುತ್ತ ಸಿನಿಮಾ ಎಕಡೆ ಪಂಡರತೆ ಮೂಗಜ್ಜನ ಕೋಳಿ ಐನ್ ಸಂತೋಷ್ ಮಾಡನ ನಿರ್ದೇಶನಡು ಮಲ್ಸಿರು ಈ ಸಿನಿಮಾಡು ಒಂಜಿ ಪೊರ್ಲುದ ಅರೆ ಭಾಷೆ ಪದ್ಯನು ಬರೆಯಿನಾರು ನಮ್ಮ ಮೋಕೆದ ಸಾಹಿತ್ಯ ಆಯ್ನಂಚಿನ ಶ್ರೀ ಸುಬ್ರಾಯ ಚೊಕ್ಕಾಡಿ ಒಂದು 6 ಸಿನಿಮಾಗೂ ಬರೆಯಿನ ಸುರುತ್ತ ಪದ ಮೂಗಜ್ಜನ ಕೋಳಿ ಸಿನಿಮಾಗೂ ಕೆಲವು ಇಂಟರ್ನ್ಯಾಷನಲ್ ಫಿಲ್ಮ್ ಫೆಸ್ಟಿವಲ್ ಅವಾರ್ಡ್ ಬುಕ್ಕ ಐಕ್ ಅಫಿಷಿಯಲ್ ಸೆಲೆಕ್ಷನ್ ಪೂರ ಆತಂಡು ನವೀನ್ ಡಿ ಪಡೀಲ್ ನಮ್ಮ ಒನ್ ಆಫ್ ದಿ ಬೆಸ್ಟ್ ಆಕ್ಟರ್ ನಮ್ಮ ಊರದ ಆರ್ನ ಬೆಸ್ಟ್ ಆಕ್ಟಿಂಗ್ ಒಂದು ಕೆಂಡ ಆರು ಪನ್ಪುನ ಪಿಕ್ಚರ್ ಪಂಡ ಒಂಜಿ ಜೀಟಿಗೆದ ತನಿಯೇ ಪನ್ಪುನ ಅಂಚಿನ ಒಂಜಿ ಮುಖ್ಯ ಪಾತ್ರ ಅಂಚನೆ ಮೂಗಜ್ಜನ ಕೋಳಿಡ್ ಮೂಗಜ್ಜನ ಪಾತ್ರ ಮಲ್ಸಿರು ಒಂದು ರಡ್ಡೇನು ಎನ್ನ ಬೆಸ್ಟ್ ಆಕ್ಟಿಂಗ್ ಪಂಡದ ನವೀನ್ ಎಣ್ಣೆ ಆರ್ನ ಇಂಟರ್ವ್ಯೂ ಪರ ಪನ್ನೊಂದಿತ್ತೇರು ಬೊಕ ಸಂತೋಷ ಮಾಡ ನಿರ್ದೇಶನ ಮಲ್ತನ ಎಂಕ್ಲೆನ ಹೊಸ ತುಳು ಪಿಕ್ಚರ್ ಪಿದಾಯಿ ಒಂದು ಈ ವರ್ಷ ಬೆಂಗಳೂರು ಕೋಲ್ಕತ್ತಾ ಸಿಮ್ಲಾ ಇಂಟರ್ನ್ಯಾಷನಲ್ ಫಿಲ್ಮ್ ಫೆಸ್ಟಿವಲ್ ಅಫಿಷಿಯಲ್ ಸೆಲೆಕ್ಷನ್ ಆದಿತ್ತು ಒಂದಕ್ಕೆ ಬೆಂಗಳೂರು ಇಂಟರ್ನ್ಯಾಷನಲ್ ಫಿಲ್ಮ್ ಫೆಸ್ಟಿವಲ್ ಸೆಕೆಂಡ್ ಬೆಸ್ಟ್ ಸಿನಿಮಾ ಅವಾರ್ಡ್ ಬೈದಂಡು ಈ ಸರ್ತಿ ತುಳುಕು ರೆಡ್ ಅವಾರ್ಡ್ ಬೈದಂಡು ಮೂಜನೆ ಬೆಸ್ಟ್ ಅವಾರ್ಡ್ ಪಂಡದ ದಸ್ಕತ್ಗೆ ಬತ್ತಿತ್ತಂಡ ಎಂಕ್ಲನ ಪಿದಾಯಿ ಪಿಕ್ಚರ್ಗೂ ರೆಡ್ನೇ ಬೆಸ್ಟ್ ಪಿಕ್ಚರ್ ಪಂಪನ ಅವಾರ್ಡ್ ಬತ್ತಿತ್ತಂಡು ಈ ಸಿನಿಮಾ ನಮ್ಮ ಕುಡ್ಲಡ್ ಸೆಪ್ಟೆಂಬರ್ 16 ಬಿಡುಗಡೆ ಆವೊಂದುಂಡು ಸಂತೋಷ್ ಮಾಡ ಆರ್ನ ಶ್ರೀಮತಿ ಮೀರಾ ಸಂತೋಷ್ ಮೇರು ಮಲಯಾಳಂದ ಖ್ಯಾತ ಡಬ್ಬಿಂಗ್ ಆರ್ಟಿಸ್ಟ್ ಆರೆಗೆ ರೆಡ್ ಸರ್ತಿ ಸ್ಟೇಟ್ ಅವಾರ್ಡ್ಲ ಬೈದಂಡು ಒಂದು ಸಂತೋಷ್ ಮಾಡ ಆರನ ಒಂಜಿ ಸಂಕ್ಷಿಪ್ತವಾಯಿನ ಪರಿಚಯ ಇಂಕ್ ಪಾತ್ರ ಅವಕಾಶ ಮಲ್ತುಕೊರ್ನ ಐಲೇಸ ತಂಡಗು ಎನ್ನ ಸೊಲ್ಮೇಲು ಥ್ಯಾಂಕ್ ಯು ಸೋಲ್ಮೇಲು ಸರ್ ಮಾಡ ಸರ್ ನಮಸ್ಕಾರ ಮಾತಿರ್ಗ್ಲ ಎನ್ನ ತುಳು ಒಂತೆ ಕಷ್ಟನೇ ಯಾನು ದಾದ ದುಂಬ ಅಲ್ಪ ಮಂಜೇಶ್ವರ ಮಾಡ ಉಪ್ಪುನಗ ತುಳು ಪಾತ್ರಂದಿತ್ತೆ ಅಂಡ ಎನ್ನ ಕಾರ್ಯಕ್ಷೇತ್ರ ಮಲಯಾಳಂ ಸಿನಿಮಾ ರಂಗಗ ಬತ್ತಿ ಬೊಕ್ಕ ತುಳು ಉಪಯೋಗ ಮನ್ಪುನ ಕಮ್ಮಿ ಅಂಚ ತುಳು ಒಂತಂತೆ ಕಟ್ಟುಂಡು ಆಂಡಲ ಬಾರಿ ಖುಷಿ ಆವೊಂದುಂಡು ಈತ್ ಮಹನೀಯ ವ್ಯಕ್ತಿಲು ಉಪ್ಪುನ ಒಂಜಿ ವೇದಿಕೆಡ್ ಒಂಜಿ ಅವಕಾಶ ಕೊರ್ನೆಕ್ ಫಸ್ಟಿಗೆ ಮಾತ್ರಲ ಒಂಜಿ ಐಲೇಸ ಟೀಮ್ಗು ಧನ್ಯವಾದ ಪನ್ಪೆ ಅವಲ ಯಾನ್ ಸರ್ ವಿ ಮನೋಹರ್ ಸರ್ ಯಾನ್ ಇರ್ನ ಮಲ್ಲ ಫ್ಯಾನ್ ಸರ್ ಜನ್ಮದ ಜೋಡಿ ಸಾಂಗ್ ಪೂರ ಪಾತೆರ್ನೇಜಿ ಸೂಪರ್ ಸರ್ ಇರ್ನ ತೋಡು ಪಾತೆರಿಂದ ಒಂದು ಬಾರಿ ಆಸೆ ಇತ್ತಂಡು ಖುಷಿ ಅಂಡು ಸರ್ ಬೊಕ ಅಂಚನೆ ಸರ್ವೋತ್ತಮ ರೈ ಸರ್ ಅನ್ನ ರವಿ ಅಣ್ಣೆ
ಮಾತಾಡಲ್ಲ ಬೊಕ್ಕ ಸ್ಕೂಲ್ ಲೀಡರ್ ತಂಡಗಳ ಅಕ್ಲ ಮಾತೇ ಇರ್ಕಲ್ಲ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಆಕ್ಟರ್ ಮಾತಾಡಲೇ ಇರುತ್ತೆ ಕ್ಯಾಮ್ರಾಮನ್ ಆ ಮಾತೆಗಳ ಸೂಪರ್ ಅವು ಥಿಯೇಟರ್ ಬಾರಿ ಎಡ್ಡೆ ರಿಪೋರ್ಟ್ ಬರೋದಂದ್ರೆ ಬತ್ತಂದ್ರೆ ಶಾಂತಾರಾಮಣ್ಣ ತೂದು ಪಂದಿತ್ತೇರು ನೀವು ನೋಡಿ ಪಂದಿತ್ತೇರು ಆಂಡ ತೂರ್ ಆತಿಜಿ ಓಕೆ ಇಂದು ಪದ್ಯ ಬರ್ಕ ಪದ್ಯ ಬಾರಿ ಅಡ್ಡೆ ಆತಂಡು ಅಯ್ಯೋ ಸೂಪರ್ ಆತಂಡು ಅವು ಇಂಚಿನ ಈ ಪ್ಲೆಸೆಂಟ್ ಸಾಂಗ್ ಕೇಂದ್ರ ಬಾರಿ ಇಷ್ಟ ಅವು ಒಂಜಿ ಮನಸ್ಸಿಗೆ ಒಂಜಿ ಬಾರಿ ಖುಷಿ ಕೊರ್ಕೊಂಡು ಅವಲ ಒಂಜಿ ಪ್ರಕೃತಿಡ ಒಂಜಿ ಬಗ್ಗೆ ಸಾಂಗ್ ಬಂಡ ಬಾರಿ ಖುಷಿ ಯಾನು ಜೀಟಿಗೆ ಸಿನಿಮಾಗ ಯಾನು ತನಿಯೇ ಪನ್ಪಿನ ಒಂಜಿ ಜನ ನವೀನಣ್ಣ ಮಂತಿನ ಕ್ಯಾರೆಕ್ಟರ್ ಬಗ್ಗೆ ಪಂಡಲ ಐತ ಒಂಜಿ ಸೆಕೆಂಡ್ ಲೇಯರ್ ಆದ್ ಒಂಜಿ ಈ ಪ್ರಕೃತಿಯೇ ದೇವರು ಪನ್ಪಿನ ಒಂಜಿ ಕಾನ್ಸೆಪ್ಟ್ ಐಟಿ ಇತ್ತಂಡು ಐಕೆ ಮೇ ಬಿ ಐಕೆ ರಾಷ್ಟ್ರ ಪ್ರಶಸ್ತಿ ಬತ್ತಿನ ಐಕೆ ಆದುಪ್ಪುಲ ಅವು ಎಂಕ್ಲ ಯಾನ್ ಈ ಸಾಂಗ್ ಲಿರಿಕ್ಸ್ ಕೇನಾಗ ಫಸ್ಟ್ ದಾನ ಫಿನಾಲ್ ಬಂಡ ಯಾನ್ ಶಾಲೆಗೆ ಪೋಂದುಂಡಾಗ ಕೊಡ್ಲಮುಗರ್ದು ಎನ್ನ ಈ ವಾಣಿವಿಜಯ ಶಾಲೆಗೆ 1 ಕಿಲೋಮೀಟರ್ ದೂರ ಉಂಡು ಅಲ್ಪ ಪೋನಾಗ ಈ ಪೂತು ಚಿಟ್ಟೆ ಪಕ್ಷಿ ಮಾತ ತೂಂದಿದೆ ಆ ಪ್ರಕೃತಿಡ ಉಲಾಯಿ ಎಂಕ್ಲು ಪೋಂದಿತ ಅಪಕ್ಕ ಪೂರ ಇಂದೆಟ್ ಕೇನ್ನ ಕ್ವಶನ್ ಪೂರ ಎನ್ನ ಮನಸ್ಸಿಡು ದುಂಬು ಬತ್ತಿನ ಒಂಜಿ ಅವೆ ಪ್ರಶ್ನೆ ಇಲ್ವೇ ಅವು ಕರೆಕ್ಟ್ ಅದು ಚೊಕ್ಕಡಿ ಸರ್ ಅಂಚನೆ ಬರೆದು ಆ ಒಂಜಿ ವಿಷಲ್ ಪೂರ ಬರೊಂದಿತ್ತಂಡು ಬಾರಿ ಖುಷಿ ಅಂಡು ಅವಲ ಮನೋಹರ್ ಸರ್ನ ಒಂಜಿ ಆ ಮ್ಯೂಸಿಕ್ ಬನ್ನಗ ಬೊಕ ರಮೇಶ್ ಚಂದ್ರಣ್ಣೆ ಅವ್ರ ಕಾಸೋಳದಾರು ಆರು ಐಕೊಂಜಿ ಜೀವ ಕೊರ್ನ ಸೂಪರ್ ಆತಂಡು ಸರ್ ಅವು ದಾಲ ಪಂಡ್ರನೇ ಇಜ್ಜಿ ಬಾರಿ ಖುಷಿ ಆತಂಡು ಸರ್ ಅವಲ ಇತ್ತದ ತಲೆಮಾರಿಗೂ ಈ ಪ್ರಕೃತಿ ಪಂಡ ಐತ ಸಂಬಂಧನೆ ಕಮ್ಮಿ ಆತುಂಡು ಇಪ್ಪ ಇತ್ತೆ ಜೋಕ್ಲೆಗ್ ಮಾತ್ರ ಇತ್ತೆ ಎಂಕ್ಲು ಒಂತೆ ಕಾಸು ಬತ್ತಂಡ ಎಂಕ್ಲು ಕಾಂಕ್ರೀಟ್ ಇಲ್ಲ ಅದು ಒಂಜಿ ಫ್ಲಾಟ್ ದಾಂಡ ಪಂಪನೆ ಬುಜ್ಜಿ ಮಣ್ಣದ ಸಂಬಂಧನೇ ಇಜ್ಜಿ ಬೊಕ ಇಲ್ಲ ಇಂಡಿವಿಜುವಲ್ ಇಲ್ಲ ಅಂಡ್ಲ ಇಲ್ಪ ಅಲ್ಪಡ್ದು ಈ ಒಂತೆ ಕಾಸು ಇತ್ತಂದ್ರೆ ಈ ಬಿತ್ತಲಿ ನಮ್ಮ ಜಾಲಿಗೆಲ್ಲ ನಾವು ಟೈಲ್ಸ್ ಇಂಟರ್ಲಾಕ್ ಟೈಲ್ಸ್ ಅಥವಾ ಸಿಮೆಂಟ್ ಹಾಕಿ ನಾವು ಪ್ರಕೃತಿಯಿಂದ ದೂರ ಹೋಗ್ತಾ ಇರುವ ಈ ಸಂದರ್ಭ. ಹಾಗೆ ನನ್ನ ಮಗನ ಎಕ್ಸಾಂಪಲ್, ನಾವು ಈ ಎರ್ನಾಕುಲಮಲ್ಲಿ ಇದ್ದು, ಕೊಚ್ಚಿನಲ್ಲಿ ಇದ್ದು, ಫ್ಲಾಟ್ ಅಲ್ಲಿ ಇದ್ದು ನಾವು ಊರಿಗೆ ಹೋದಾಗ, ಈ ಮಳೆಯಲ್ಲಿ ಹೋದಾಗ ನಾವು ಮಕ್ಕಳನ್ನ ನಾವು ಈ ಕೆಸರಿಗೆ ಅಥವಾ ಮಣ್ಣಿರುವ ತುಳುಕು ಬಲೆ ತುಳು ಬರಲಾಯ್ತು ಅವು ಕೆಸರದ್ದು ಚಪ್ಪಲಿ ಇಜ್ಜಂದೆ ಮಣ್ಣು ಮುಟ್ಟರೆ ಅಕ್ಳಿಗೆ ಇಂಗ್ಲಿಷ್ ಮೀಡಿಯಂ ಕಲ್ತಿನ ಜೋಕ್ಲು ಡರ್ಟಿ ಇಂದು ಪಣದು ಅವು ದೂರ ಒಂದುಲ್ಲ ಅಕ್ಳಿಗೆ ಅವು ಗೊತ್ತಿಜಿ. ಅಂಚಿನ ಒಂಜಿ ತಲೆಮಾರಿಗೂ ಇಂಚಿನ ಒಂಜಿ ಸಾಂಗ್ ಖಂಡಿತವಾದ ಕರೆಕ್ಟ್ ಟೈಮ್ ಸರ್. ಇಂಚಿನ ಇಂದು ಐಲೇಸ ತಂಡ ಬಾರಿ ಅಡ್ಡೆ ಶಾಂತಾರಾಮಣ್ಣೆ ಮತ್ತೆ ಎಲ್ಲ ರಮೇಶ್ ಮಾತಿರ್ಲ ನನಗೆ ಗೊತ್ತಿನ ಪುದರ್ ಮಾಂತ ಬಂತು. ಅವು ಇಂಕ್ಲ್ನ ಆ ಒಂಜಿ ಶ್ರಮ ಸೂಪರ್ ಆತುಂಡು ಸರ್. ಅವು ಮೆಚ್ಚಡ ಆಯ್ನ ಒಂಜಿ ಶ್ರಮ. ಬೊಕ್ಕ ಸುಬ್ರಾಯ್ ಚೊಕ್ಕಾಡಿ ಸರ್ನ ಬಗ್ಗೆ ಪನ್ಪುನಾಂಡ ಯಾನ ಐಲೇಸದ ಸುಳ್ಳೆಡು ಜೀವನ್ ರಾಮ್ ಸರ್ನ ಅಲ್ಪ ರಂಗಮನೆ ಸುಳ್ಳೆದ ರಂಗಮನೆ ಇಟ್ಟು ವಯೋ ಸನ್ಮಾನ್ ಐಕ್ ಶಾಂತಾರಾಮನ್ ಲೆತ್ತಿತ್ತಿರು ಅಂಚ ಅಪಗ ಯಾನ್ ಮೂಗಜ್ಜನ ಕೋಳಿದ ಒಂಜಿ ಶೂಟಿಂಗ್ ಪ್ಲಾನ್ ಮನ್ಪುನ ಟೈಮ್ ಅರೆ ಭಾಷೆದ ಒಂಜಿ ಪಿಕ್ಚರ್ ಮನ್ಪೊಡು ಅವು ಮಾತ ಅರೆ ಭಾಷೆದ ಪರಿಚಯ ಇಲ್ಲ ಐಲೇಸ ಗ್ರೂಪ್ ಇಡ್ದೆ ಅಂಚಿನ ಭಾಷೆ ಉಂಡು ಒಂದು ಅಪ್ಪ ಯಾನ್ಲ ರಮೇಶ್ ಅಣ್ಣಲ್ಲ ರಮೇಶ್ ಶೆಟ್ಟಿ ಗಾರ ಇತ್ತೆ ಪರಿಚಯ ಮಾಡ್ತಿರತ್ತೆ ಆರಡ ಯಾನ್ ಮೂಗಜ್ಜನ ಕೋಳಿದ ಕತೆ ಪೂರ ಮಂತೊಂದಿತ್ತು. ಅಪ್ಪಾಗ ಜಾನ ಒಂಜಿ ಪೊಸತ್ತು ಮನ್ಪೊಡು ಹಂಗೆ ಐಕೆ ಒಂಜಿ ಅರೆ ಭಾಷೆ ಫಸ್ಟ್ ಸಿನಿಮಾ ಮನ್ಪುಗ ಅಂಜ ಐಡೆ ಬತ್ತನ ಅಂಚ ಐತ ಒಂಜಿ ಪ್ಲಾನ್ ಉಪ್ಪನಗನೆ ಒಂದು ಸುಳ್ಳೆಡು ಈ ವಯೋ ಸನ್ಮಾನ್ ನಡೀತಂಡು. ಎಂಗ್ ಸತ್ಯ ಬಂಡ ಯಾನ್ ಈ ಸುಬ್ರಾಯ ಚೊಕ್ಕಾಡಿ ಸರ್ ಬಗ್ಗೆ ಕೇಂದಿತ್ತೆ ಆರ್ನ ಒಂಜಿ ಸಾಂಗ್ಲ ಯಾನು ಗೊತ್ತಿಜಾಂಡ್ ಎಂಕ್ ಆರ್ನ ಬಗ್ಗೆ ಅಲ್ಪ ಪೋನಗನೆ ಆರ್ನ ಬಗ್ಗೆ ಮಸ್ತ್ ಗೊತ್ತಾಂಡ್. ಆರ್ನ ಶಾಂತಾರಾಮಣ್ಣ ದಾನ ಒಂಜಿ ಗಿಫ್ಟ್ ಕೊರ್ದು ಆರೆಗೆಲ್ಲ ಆನಿ ಸನ್ಮಾನ್ ಮನ್ಪ ಎನ್ನಡ್ಲ ಕೊರೆಯಾರು ಅವ್ರು ಬಾರಿ ಖುಷಿ ಆಯ್ತಂಡು. ಅಲ್ಪ ಮಾತ್ರ ಬಗ್ಗೆ ಆರ್ನ ಬಗ್ಗೆ ಪಾತ್ರನಾಗ ಆರ್ನ ಜಾಸ್ತಿ ಪರಿಚಯ ಅಂಡ್ ಬೊಕ ಆರಡೆಲ್ಲ ಪಾತ್ರ ಅವಕಾಶ ತಿಕ್ಕೊಂಡು ಅಪ್ಪಾಗ ಆಕ್ಚುಲಿ ಮೂಗಜ್ಜನ ಕೋಳಿಗೂ ಫಸ್ಟ್ ಆಕ್ಚುಲಿ ನಾವು ಎಂಕ್ಲೆ ಸಾಂಗ್ ಇಜ್ಜಂದೆ ಒಂಜಿ ಸಿನಿಮಾ ಮನ್ಪೊಡು ಫಾರಿನ್ ಸಿನಿಮಾ ಇದು ಸಿನಿಮಾಗಳು ಮಾತ ಸಾಂಗ್ ಒಪ್ಪಿಜತೆ ಅಂಚೆ ಒಂಜಿ ಟ್ರೈ ಮನ್ಪುಗ ಅಂದು ಯಾನ್ಲ ರಮೇಶ್ ಅನ್ನೆಲ್ಲ ಪ್ಲಾನ್ ಬತ್ತಂದಿತ್ತ ಅಂಡ್ ಎಂಕ್ಲಿ ಸುಬ್ರಾಯ ಚೊಕ್ಕಾಡಿ ಸರ್ನ ಅಲ್ಪ ಮೀಟ್ ಅನ್ನ ಬೊಕ್ಕ
ಎನ್ನ ಮನಸ್ಸಿನಾಂಡು ಒಂಜಿ ಅರೆ ಭಾಷೆ ಪಿಕ್ಚರ್ ಇಂಕ್ಲ ಒಂಜಿ ಪಿಕ್ಚರ್ ಮನ್ಪುನಾಗ ಅಲ್ಪ ಸುಳ್ಳೆದಾರೆ ಅರೆ ಭಾಷೆಗೂ ಆರ್ನ ಒಂಜಿ ಸಾಂಗ್ ಬೋಡೆ ಬೋಡು ಪಂಡದು ಎಂಕ್ಲು ಯಾನ್ಲ ಪ್ರೊಡ್ಯೂಸರ್ ಸುರೇಶ್ ಸರ್ಲ ರಮೇಶ್ ಅನ್ನೆಲ್ಲ ಬೋದು ಆರ್ಡ ರಿಕ್ವೆಸ್ಟ್ ಮಂತ ಅವಾಗ ಆರು ಎಂಕ್ಲಿಗೆ ಒಂತ ಪೋಡಿಗಿತ್ತಂದ್ರೆ ಆರು ಪಿಕ್ಚರ್ ಬರ್ಪಿನ ಗೊತ್ತಿಜ್ಜಿ ಎಂಚ ಅಂದ್ ಅಂಡ ಆರು ಬಾರಿ ಕೊಸಿಟ್ಟೆ ಬರದು ಕೊರಿಯರ್ ಅಲ್ಪ ಈ ಸಾಂಗ್ ಕೇನಾಗ ಎಂಕ್ಲಿಗೆ ಆ ಸುಳ್ಳೆಡ್ದು ಸುಬ್ರಾಜ್ ಚೊಕ್ಕಾಡಿ ಸರ್ನ ಇಲ್ಲಗ ಪೋನ ಒಂಜಿ ದಾರಿ ಉಂಟು ಅವು ಒಂಜಿ ಈ ಗುಡ್ಡಪುರ ಬಡ್ತದ ಪೋಡು ಅವು ಆರಿಗೆ ಡೆಫಿನೆಟ್ ಆರು ಈ ಎಲ್ಲ ಉಪ್ಪನಾಗ ಇದೇ ಸಾಧಿದು ಸ್ಕೂಲ್ ಪೋದುಪ್ಪರ್ಲ ಆರು ಆ ಸಾಧಿ ಮಾತ್ರಲ್ಲ ಆ ಒಂಜಿ ವಿಷುವಲ್ ಆರ್ನ ಅಲ್ಪ ಪೋನಾಗ ಗೊತ್ತಾಗ ಆರ್ನ ಇಲ್ಲೇ ಒಂಜಿ ಪ್ರಕೃತಿದ ಒಂಜಿ ಸರೌಂಡಿಂಗ್ ಆ ಸೌಂದರ್ಯ ಉಂಡು ಅಪ್ಪ ಬರ್ನಗಳಾಯ್ತು ಐಟ್ ಆ ಪ್ರಕೃತಿಡ್ ಎಂಕಲ್ ಮಾತ್ರ ತಿಕ್ಕೊಂಡು ಸೌಂದರ್ಯ ತಿಕ್ಕೊಂಡು ಸಂಗೀತ ತಿಕ್ಕೊಂಡು ಪೂ ತಿಕ್ಕೊಂಡು ಹಣ್ಣುಗಳು ತಿಕ್ಕೊಂಡು ಮಾತ ತಿಕ್ಕೊಂಡು ಎಂಕ್ಲ್ ಪ್ರಕೃತಿಗೆ ಎಂಚಿನ ಕೊರುಪಿನೇ ಪಡೆದ ಒಂಜಿ ಬಾರಿ ಒಂಜಿ ಕ್ವಶನ್ ಎಂಕ್ಲ್ ಅವು ಸಾಂಗ್ ಕೇನಾಗ ಅವು ಮನ್ಸಡ್ ಬರೊಂದುಂಡು ಅಟ್ಲೀಸ್ಟ್ ಎಂಕ್ಲಿ ದಾಲ ಕೊರಿಜಿನಲ್ಲ ಕಾಂಡೆ ಬೆಳಿಗ್ಗೆ ಎದ್ದು ಏನಿಲ್ಲ ಅಂದ್ರೆ ದೇವರಿಗೆ ನಮಸ್ಕಾರ ಮಾಡುವ ಹಾಗೆ ನಾವು ಪ್ರಕೃತಿಗೆ ಒಂದು ನಮಸ್ಕಾರ ಆದ್ರೂ ಮಾಡಬೇಕು ಅಂತ ಅನಿಸ್ತು. ಅದು ಖಂಡಿತವಾಗಿಯೂ ಅದು ಒಳ್ಳೆ ಆಶಯ. ಖಂಡಿತವಾಗಿಯೂ ಸುಬ್ರಾಜ್ ಚೊಕ್ಕಾಡಿ ಸರ್, ವಿ ಮನೋಹರ್ ಸರ್, ರಮೇಶ್ ಅಣ್ಣ ಸೂಪರ್. ಅದು ತುಂಬಾ ಖುಷಿ ಆಯ್ತು ಈ ಸಾಂಗ್. ಹಾಗೆ ಸ್ಕೂಲ್ ಲೀಡರ್ ತಂಡಕ್ಕೆ, ಯಾಕಂದ್ರೆ ಈ ಒಳ್ಳೆ ಸಿನಿಮಾ ಕೊಟ್ಟದಕ್ಕೆ ಅವರಿಗೂ ಅಭಿನಂದನೆಗಳು. ಹಾಗೆ ನನ್ನ ಒಂಜಿ ತುಳುಟೆ ಬಾಕಿ ಬಂತೆ, ನಾನು ಒಂಜಿ ಎನ್ನ ಒಂಜಿ ಆಸೆ ಇಂದು ತುಳುಟು ಎಡ್ಡೆ ಕಾಮಿಡಿ ಪಿಕ್ಚರ್ ಮಾತ್ರ ಬರೋಂದುಂಡು. ಅಂಡ್ ಎಡ್ಡೆ ಒಂಜಿ ಕಾನ್ಸೆಪ್ಟ್ ಇದು ಪಿಕ್ಚರ್ ಒಂದೇ ಕಮ್ಮಿ ಬರೋಂದುಂಡು ಕಂಪ್ಯಾರಿಟಿವ್ಲಿ. ಅನ್ನ ತುಳುಟ್ ಅಕ್ಲೆ ಇತ್ತೆ ಸೂ ಫ್ರಮ್ ಸೂ ಅಕ್ಲೆ ಕನ್ನಡೋಡಬಹುದು ಮಲ್ಲ ಬಾರಿ ಎಡ್ಡೆ ಪಿಕ್ಚರ್ ಮಾತುಲ್ಲಿರು. ಅಂಡ ತುಳುಟು ಬರ್ಪುನ ಕಮ್ಮಿ ಐಕ್ ಐಲೇಸ ತಂಡಗ್ ದಾನ ಮನ್ಪರೆ ಆಪುಂಡ. ಅಟ್ಲೀಸ್ಟ್ ಇತ್ತೆ ಒಂಜಿ ಯಾನ್ ಶಾಂತಾರಾಮಡ ಒಂಜಿ ಅನ್ನಡ ಒಂಜಿ ರಿಕ್ವೆಸ್ಟ್ ಮಂತಿತ್ತೆ, ಅಟ್ಲೀಸ್ಟ್ ಪಿದಾಯಿ ಪಿಕ್ಚರ್ ಐಲೇಸ ತಂಡದ ಒಂಜಿ ಕೇರ್ ಆಫ್ ಮಸ್ತ್ ಜನಕ್ಕೆ ಎತ್ತಾಯಿರ ದಾನ ಒಂಜಿ ಸೌಕರ್ಯ ಮನ್ಪುಲಿಯ ಇತ್ತೆ ಬಾಂಬೆ ಆಂಡ್ಲ ಅಥವಾ ವಿದೇಶ ಗಲ್ಫ್ ಕಂಟ್ರೀಸ್ ಆಂಡ್ಲ ಎಂಚೆ ಮನ್ಪುಲಿ ಎಂಕ್ಲ ಪಿಕ್ಚರ್ ಎಂಕ್ಲು ಫ್ರೀ ಕೊರ್ಪ ನಿಕ್ಲು ಐಟ್ ದಾನಾಡ್ ಇಂಕ್ಲ ಇದು ಲಾಭ ಬತ್ತಂಡ ಅವು ಐಲೇಸದ ಶುಭ ಕಾರ್ಯಗೂ ಯೂಸ್ ಮನ್ಪುಲೆ ಯಾನ್ ಪ್ರೊಡ್ಯೂಸರ್ ಐಟ್ ಪರ್ಮಿಷನ್ ದಿತ್ತಿದೆ. ಅವ ಎಂಕ್ಲು ಬೋಡಾಂಡ ಎಂಕ್ಲು ಬರ್ಪ ಆ ಶೋಕ್ ಅವು ದಾನಾಂಡ ಮನ್ಪಲೆ ಆಪುಂಡ ಅಂದು ಬಂದು ಒಂಜಿ ರಿಕ್ವೆಸ್ಟ್ ಆತ್ ಎಂಕ್ಲನ ಸ್ವಾರ್ಥ ಬಂಡ ಪಿದೈ ತಂಡದ ಸ್ವಾರ್ಥ ಬಂಡ ಆತ್ ಜನಕ್ಲೆಗ್ ಎಂಕ್ಲನ ಪಿಕ್ಚರ್ ಒಂಜಿ ಎತ್ತುಂಡು ಅವು ಒಂಜಿ ಎಂಕ್ಲನ ಸ್ವಾರ್ಥ ಎಲ್ಲ ಉಂಡು ಇಟ್ಟು ಬೊಕ್ಕ ನನ್ನೆಲ್ಲ ಎಡ್ಡೆಡ್ಡೆ ಒಂಜಿ ತುಳು ಪಿಕ್ಚರ್ ಬರ್ರೆ ಅವು ಒಂಜಿ ಅವಕಾಶ ಆಪುಂಡು. ಪ್ಲೀಸ್ ಅವುಲ ಒಂಜಿ ಕನ್ಸಿಡರ್ ಮನ್ಪ್ಲೆ ಶಾಂತಾರಾಮಣ್ಣ ಮಾತೆರೆಗ್ಲಕ್ ಐಲೇಸ ತಂಡದ ಮಾತೆರೆಗ್ಲ ಒಂಜಿ ರಿಕ್ವೆಸ್ಟ್. ಓಕೆ, ಥ್ಯಾಂಕ್ ಯು. ಇಂಚಿನ ಒಂಜಿ ವೇದಿಕೆ ಕೊರ್ನಿಕ್ ಥ್ಯಾಂಕ್ ಯು. ತುಳು ತಪ್ಪಾದ್ರಿಂದ ಕ್ಷಮಿಸಲಿ. ಈತು ಶೋಕ ಪಾಚಾರ್ಯರ ಮನೆ ತುಳು ಸಂತೋಷ ಅಂಡ್ ಈ ಪದ್ಯದ ಒಂದು ಆಶಯ ಅವಿ ಪ್ರಕೃತಿ ಎಂಬುದು ನಮ್ಮ ನಮಸ್ಕಾರ ಮಲ್ಪೋಡು ಬಂದ ಕವಿನ ಆಶಯ ಇಟ್ಕೊಂಡ ಆಶಯನು ಇದು ಸರಿ ದೆತ್ತುಂಟಾರವಿದೆ. ಐಲೇಸದ ಸಾಹಿತ್ಯ ಸಂಗೀತ ಸಹಾಯ ಇಂಚು ಒಂದು ಆಶಯ ಎಲ್ಲ ಇದು ಪೆರಿಯೊಂಡದು ಬೊಕ್ಕ ಇರ್ನ ರಿಕ್ವೆಸ್ಟ್ ಉಂಡು ಪಿದಾಯಿ ಫಿಲ್ಮ್ದ. ಈ ಪಿದಾಯಿ ಫಿಲ್ಮ್ದ ಟ್ರೈಲರ್ ಒಂದು ಕ್ಲಿಪ್ ನಮ್ಮ ಪ್ಲೇ ಮಲ್ಪುವ. ನಮ್ಮ ಒಂದು ಐಲೇಸದ ಈ ಕಜ್ಜೋಡು ಮಸ್ತ್ ಜನ ಸೇರೊಂದೇರು ಒಂಜಿ ರಿಕ್ವೆಸ್ಟ್ ಉಂಡು. ಸಾರಿ ಯಾನ ಮಧ್ಯ ಯಾನ ದುಂಬು ಎಂಕ್ಲು ಮೇ ಒರ್ಬೇಕು ಆಕ್ಚುಲಿ ಪಿದಾಯಿ ತಂಡ ಅದು ಪಿದಾಯಿ ಪಿಕ್ಚರ್ ರಿಲೀಸ್ ಮನ್ಪರೆ ಮಾತ ಅನೌನ್ಸ್ ಮತ್ತಿತ್ತ. ಅಂಡ್ ಅಲ್ಪ ದಾನ ಒಂಜಿ ಕೋಮು ಗಲಭೆ ಅಂಡ್ 2-3 ಜನ ಮರ್ಡರ್ ಆಯ್ತು ಅಂಚೆ ಎಂಕ್ಲು ಅವು ಪೋಸ್ಟ್ಪೋನ್ ಮಂತ ಇತ್ತೆ ಒಂಜಿ ಹೊಸ ಡೇಟ್ ಎಂಕ್ಲು ಫಿಕ್ಸ್ ಮಂತಿತ್ತ. ಐನ್ ಸರ್ವೋತ್ತರಮೇಶ್ ಅಣ್ಣ ಒಂಜಿ ಅವ್ಲ ಒಂಜಿ ಏನೋ ಸ್ವಲ್ಪ ಪ್ರಕಟಣೆ ಮನ್ಪೊಂದು ರಿಕ್ವೆಸ್ಟ್ ಮಂತೊಂದುಲ್ಲ. ಓಕೆ ಸರ್ ಕೇಂದ್ರತ್ತೆ ಸರ್ ಮಾತೆಲ್ಲ ತೂವದುಲ್ಲೇರು ಏನೊಂದುಲ್ಲೇರು ಇತ್ತೆ ತುಳುತ್ತ ಒಂದು ವಿಶೇಷ ಫಿಲ್ಮ್ ಮೇರ್ ಪಾತೆರ್ನ ಪನ್ಲೆಕ್ಕನೆ ವಿಶೇಷ ಮೂವಿ ಟ್ರೇಲರ್ ಒಂದು ಪಿದಾಯಿ ಫಿಲ್ಮ್ ನೆತ್ತ ಬಗ್ಗೆ ಚೂರು ಪನೋಡಾಂಡ. ಪಿದಾಯಿ ಆಪಿನ ಒಂಜಿ ಪೊಣ್ಣ ಜೀವನದ ಮಹತ್ವದ ಇದನ್ನಕ್ಕುಲು ಮಹತ್ವದ ದಾಯ ಬಂಡ ಪೊಣ್ಣ ಹೊಸ ಜೀವದ ಸೃಷ್ಟಿಗ್ ಒಂದು ಒಂಜಿ ಬುನಾದಿ ಹಿಂದೆ ಪನೊಲಿ.
ಇಲ್ಲಡ್ ದೈವದ ಮನೆ ಮಂಚವಿತ್ತಂಡ ಪಿದಾಯ್ದ ದಿನಕ್ಲೆಡ್ ಪೊಣ್ಣುಲು ಎದುರಿಸಾವನ ಸಮಸ್ಯೆ ದಾದ ಪಂದು ನಮಕ್ ಪಂಡ ಪೊಣ್ಣುಲೆಗ್ಲ ಇಲ್ಲದಗಲಿಗ್ ನಮ್ ತುಳುವೆರೆ ಮಾತೆರೆಗ್ಲ ತೆರೀದೆ ಉಂಡು. ದುಮ್ಮದ ಕಾಲಡು ಪರಿಸ್ಥಿತಿ ಬೆತ್ತೆತ್ತ ಪಂಡ ಅಡ್ಜಸ್ಟ್ ಅವನ್ ಫೋನ್ ಇತ್ತೆ ಮಾತ್ರ ದುಮ್ಮದಲ್ ಕತ್ತು ಇನ್ನಿತ್ತ ದಿನ ಮಾನಡು ಪೊಣ್ಣುಲು ಬೊಣ್ಣುಲೆನ ಸಮಸ್ಯೆ ಬೇತೆನೆ ಉಂಡು, ಅತ್ತಡ ಪರಿಸ್ಥಿತಿ ಬೇತೆನೆ ಉಂಡು, ಸಂದರ್ಭಲು ಬೇತೆ ಉಂಡು. ಪೊಣ್ಣುಲು ಎದುರಾಯಿಸೋಡಾಯನ ಈ ಸಾಮಾಜಿಕ ನಿರ್ಬಂಧನೆ ಒಂದು ನಿರ್ಬಂಧನೆ ಪರಿಹಾರದಾದ ದೈವನೆ ದಾದ ಪನ್ಪುಂಡು ಎಂಚ ಸಮಾಧಾನ ಕೊಟ್ಕೊಂಡು ಪನ್ಪಿನ ವಿಚಾರ ಚರ್ಚೆಗೆ ಬರ್ಕೊಂಡು ಈ ಫಿಲ್ಮ್ ಸ್ಪೆಷಲಿ ನಮ್ಮ ಸಮಾಜಗೂ ಒಂದು ಬಾರಿ ಎಡ್ಡೆ ಸಂದೇಶ ಕೊಟ್ಟಿನಂಚಿನ ಪಿಕ್ಚರ್ ಒಂದು ಥಿಯೇಟರ್ ಒಂದು ಬೈದಜ್ಜಿ ಈ ಫಿಲಮ್ ರಿಲೀಸ್ ಆಯ್ಬೇಕ ಮಾತೆರ್ಲ ಥಿಯೇಟರ್ ನೆತ್ತ ಬಗ್ಗೆ ಮಾಡಸರ್ ಪಂಡೆರ್ ನೆತ್ತ ಬಗ್ಗೆ ಮಾಹಿತಿಲೇನು ಕೊರಿಯರ್ ಈ ಚಿತ್ರನು ಥಿಯೇಟರ್ ಬೋದು ಮಾತೆರ್ಲ ತೋಡ್ ಪಂದು ವಿನಂತಿ ಮಕಾರ ಪನ್ಲೆಕ್ಕನೆ ಮಾತಾಕೋಡು ನೆಕ್ ರಿಲೀಸ್ ಪಂಡ ಪ್ರಚಾರ ಆಪಿಲೆಕ್ಕ ಪ್ರಸಾರ ಆಪಿಲೆಕ್ಕ ಒಂಜಿ ವ್ಯವಸ್ಥೆಲಿ ಏನ್ ಮಲ್ಪೊಡು ಪಂದ್ ಕೇನೊಂದಿಲ್ಲ. ಇತ್ತೆ ಪಿದಾಯ್ ಫಿಲ್ಮ್ ದ ಟ್ರೇಲರ್ ಬಿಡುಗಡೆ ಮಲ್ಪರೆ ನಮ್ಮ ಕುಡರ ಸರ್ವತಮ್ಮಣ್ಣ ನಡನೆ ಕೇನನ್ಗ ಅರ್ನ ಪರ್ಮಿಷನ್ ಬೋರ್ಡು ಸರ್ವತಮ್ಮಣ್ಣ ಕೀ ಒತ್ತಲಿ ಇಂದು ಒಂದೇ ನಿಮಿಷ ಸರ್. ಇಂದು ಆಕ್ಚುಲಿ ಬರಿತನ ಕತೆ ಸಂಭಾಷಣೆ ಮಾತ ಸ್ಕ್ರೀನ್ ಪ್ಲೇ ಮಾತ ಮಂತಿನಿ ರಮೇಶ್ ಶೆಟ್ಟಿ ಗಾರು ಆರು ಎಂಕ್ಲನ ಗ್ರೂಪ್ ಇಡುವಲ್ಲಿ ಆರೆ ಇಂಟ್ರೊಡ್ಯೂಸ್ ಮಂತಿನಿ ಆರ್ನನೆ ಕತೆ ಆಕ್ಚುಲಿ ಇಂದೆತ್ತ ಫುಲ್ ಕ್ರೆಡಿಟ್ ಆರೆಗೆ ಯಾಕಂದ್ರೆ ಆರು ತೂಯಿನ ಒಂಜಿ ಲೋಕನೆ ಯಾರು ಬರಿತೇರು ಅವು ಯಾನ್ ಜಸ್ಟ್ ಶೂಟ್ ಮಂತಿನಿ ಮಾತ್ರ. ರಮೇಶ್ ಅಣ್ಣ ಥ್ಯಾಂಕ್ ಯು. ಯಾರ ಕನ್ನಡ ತೂಯಿನೇನ ಇರು ಪೆನ್ನಡ ಥಿಯೇಟರ್ ಓಕೆ ಸರುತ್ತರಮ್ಮ ಅಣ್ಣ ಹೇಳಿ. ರಮೇಶ್ ಶೆಟ್ಟಿ ಗಾರು ನಮ್ಮ ಟೀಮ್ ಇತ್ತಿನಾರ್ ಅರೆ ನೀರು ಹೋಯ್ತಾವ ಈತ ಕೂಡ ಯಾರ ಒಟ್ಟಿಗೆ ಒಳ್ಳೆ ಸರತಮಣ್ಣ ಮಾತಾಗ ಟೈಮ್ ಇಲ್ಲ ನಮ್ಮ ಕಾರ್ಯಕ್ರಮ ಬರಂತಾರೆ ಅಂತ ಅನ್ನುತ್ತೆ ವೇದಿಕೆಡು ಬಾರಿ ಖುಷಿಯ ನೀರು ಪಾತ್ರನ ಸಂತೋಷ ಮಾಡ್ಯಾರ ಇರು ಎಂಕಲ್ ತುಳು ಭಾಷೆ ಎಂಕಲ್ ಮೇಲೆ ಕೆರೆದು ಬಿಡಿಯಾರ ಸೋಕಮಂತ ಪಾತ್ರ ತುಳು ಅವು ನಿಗಲಿಗೆ ನಿರ್ಮಾಪಕರಿಗೆ ಡೈರೆಕ್ಟರ್ ಪನ್ನೊಂದಿಜ್ಜಿ ನಿಗುಲು ಒಕ್ಕಣೆ ಮಾತ್ರ ಸೇರದು ಬಾರಿ ಒಗ್ಗರಣೆ ಮಾತ್ರ ಪಾಡ್ದು ಬಾರಿ ಸೋಕುಡು ಮಾತ್ರ ಪಾತಿರ್ವಾರು ಅಂಡ್ ಇರ್ನ ಫಿಲ್ಮ್ ಅವು ಮುಲ್ತ ಒಂಜಿ ರಿಲಿಜಿಯಸ್ ಮ್ಯಾಟರ್ ಆಫ್ ಇಟ್ ಬರ್ರೆ ಬೆಲ್ಲಿ ಮಾತ್ರ ಇವನ್ ಸತ್ಯೇಂದ್ರ ಪೈ ಯಾರನ್ನ ಸ್ಕೂಲ್ ಲೀಡರ್ ಬಾರಿ ಖುಷಿ ಅಣ್ಣ ಇಂಚಿನ ಮತ್ತ ಸಿನಿಮಾ ನಡಪುಣ್ ಮೂಲು ದಾದಾತನ ಬಂದಾಗ ಈ ನಮ್ಮ ಗಲ್ಫ್ ವೇದಿಕೆ ಗಲ್ಫ್ ಜನಕಲೆ ಮತ್ತ ಈ ತುಳು ಸಿನಿಮಾ ಬತ್ತ ಕೆಲವು ಸಿನಿಮಾ ಏಕದಮ್ ತೂವನ್ ಲಾಕ ಮಲ್ತ ಬರ್ದೇರು ಅಂಚಿನ ಸಿನಿಮಾ ಬತ್ತದ್ದು ಕರೆಕ್ಟ್ ಸರ್ ಜನಕುಲ್ ಮೂಲೆಕಲ್ಲಿ ಪೆಟ್ಟು ಮಾಡ್ರ ಇರ್ಬೇರು ಈ ಇಂಚಿನ ಒಂದು ಸರತಮಣ ಈ ಹುಗಾರನ್ನುಲ್ಲರ ಆ ಫಿಲ್ಮ್ ತೂಬಿಲಕ್ಕಜ್ಜಿ ಅಂಚ ಯಾನ್ ಈರಂಜಿ ಡೈರೆಕ್ಟರ್ ಆತ ಪ್ರೊಡ್ಯೂಸರ್ ಆದ ಪರಯ ನೀರ್ನ ಎದುರೇ ಬಂದ್ಬಿನಿ ದೆಗನಾಗ ಅಂಚ ಅದು ಮುಲ್ತ ಮಾರ್ಕೆಟ್ ಒಂಚೂರು ಹಾಳಾತಂಡು ಬೊಕ ತುಳು ಇರ್ ಮೇರ ರಾಜಿ ಬಿ ಶೆಟ್ರನ ಪಿಕ್ಚರ್ದ ವಿಷಯ ಬಂಡಾರು ಕನ್ನಡ ಪಿಕ್ಚರ್ ಕನ್ನಡದ ಮಾರ್ಕೆಟ್ ಮಲ್ಲಂಡು ತುಳುತ ಮಾರ್ಕೆಟ್ ಆತ ಮಲ್ಲಜ್ಜಿ ತುಳುತ ಮಾರ್ಕೆಟ್ ಎಲ್ಯ ಕಿಂಜ ಮಾರ್ಕೆಟ್ ಅತ್ಯದು ಪನಕ ತುಳು ಸಿನಿಮಾ ಕನ್ನಡ ಸಿನಿಮಾ ಲಕ್ಕ ಬಲ್ಪರ ಸಾಧ್ಯನೇ ಇಜ್ಜಿ ಅವು ನಮ್ಮ ಎಕ್ಸ್ಪೋರ್ಟ್ ಮಾಡೋರ ಸಾಧ್ಯ ಇಜ್ಜಿ ಅಂಚದ ಪನ ಇನ್ನೊಂಜಿ ಫ್ಲೈಯರ್ ಇತ್ತ ಒಂಜಿ ರಿಲೀಸ್ ಮಲ್ಪರ ಯಾನ್ ಅನುಮತಿ ಕೊರೊಂದಿಲ್ಲ ನಮ್ಮ ದುಂಕೊಯ್ನ ಆದಿ ಮಹಾಶಕ್ತಿ ಮಹಾಮಾಯಿಯೇ ಆದಿ ಮಹಾಶಕ್ತಿ ಮಹಾಮಾಯಿಯೇ ಮಾರ್ಕೆಟ್ ಎತ್ತೊಟ್ಟಿಗೆ ನನ್ನ ಮದ್ಮೇಲೆ ಅಲ್ರು ಅಡಕ ಈ ಬಾಲೆಗ್ಲ ಭವಿಷ್ಯ ಇಜ್ಜಿ ನಿಕುಲು ಉದ್ದಾರ ಆಯ್ಲಕ್ಕ ಇರ್ದಾಯ ಶಾಪದೀಪುಲು ಬಾತಿರ್ಲೆ ಪೊಣ್ಣು ಜೋಕುಲು ಓದ್ಯರೆ ಬಲ್ಲಿ ಪಂಪು ನಕ್ಲಿಗೆ ಯಾನ್ ಶಾಪನೆ ಕುರ್ಪಣೆ ಅಡುಗೆನ ಫ್ಯಾಮಿಲಿದ ಬಗ್ಗೆ ಪೂರ ಇರೇ ಗೊತ್ತು ನನ್ನ ಹೌ ಅಬೌಟ್ ಯುವರ್ ಫ್ಯಾಮಿಲಿ ಈ ವಿಶ್ವನ ಇಲ್ಲದ ಕಲ್ಡ ಪಾತ್ರನಾಗ ಬಾರಿ ಸಾಫ್ಟ್ ಆದ ಪಾತಿರುವ ಎಂಕಲ್ಡ ಪಾತ್ರನಾಗ ಮಾತ್ರ ನಿನಗೆ ದರ್ಶನ ಬರ್ಬೋದು ಅತ್ತ ವಾಟ್ಸ್ ರಾಂಗ್ ವಿತ್ ಯು ಪಿಂಕಿ ಬಿಕಾಸ್ ಯು ಸ್ಪೀಕ್ ವಿತ್ ಹೇಟ್ ದೇ ಸ್ಪೀಕ್ ವಿತ್ ಲವ್ ಮಾಮಣ್ಣೆ ಬಂದಾಗ ಯಾನಿ ಎಣ್ಣೆ ಅರ್ನ ಜೋಕ್ಲಿಗೆ ಅಪ್ಪೆ ಬೋರ್ಡ್ ಬಂದು ಎಂಚ ಪಾತ್ರಲೆ ಪೊಣ್ಣಾವ ಎನ್ನ ಮಗಕ್ಕೆ ಪೊಣ್ಣು ಆവുಗೆ ನೈಸ್ ಮಾಮು ದೇವಿನ ಪಾತ್ರೆ ಅತ್ತ ಆಯ್ತ ಒಟ್ಟಿಗೂ ಈ ಇಲ್ಲಡು ಅಪ್ಪೆನ ಕೋಣೆಲ್ಲ ಉಂಡು ಅಂಚ ಇಲ್ಲಲು ಮೈಲಿಗಾಯರ ಬಲ್ಲಿ ಬಂದು ಓ ಪಿತಾಯ್ ಪಂಡ ಮೈಲಿಗೇನಾ
ಪಿದಾಯಿ ತಕ್ಲೆನ ಮಡ್ಯಾನ ಬಾಕಿ ತಕ್ಲೆ ಮುಟ್ರೇನೆ ಬಲ್ಲೆ. ದಿಸ್ ಇಸ್ ರಿಡಿಕ್ಯುಲಸ್ ಯಾ. ಪಿದಾಯನ ಪೊಣ್ಣಲು ಉಲಾಯ್ ಬತ್ತನಂಡ ಅಪವಿತ್ರ ಅಪಜ. ಅಂತೂ ಕಲ್ತಿನ ಹಿಡಿದು ಉಚ್ಚ ಕೆಡಗಿಡು. ಕೈ ಜಾಗ್ರತೆ, ಚಟ್ನಿ ಕೆಂಪಾಗುತ್ತೆ. ಅವು ಅಂಚತ್ತು ಸಾವಿತ್ರ. ಯಾವು ಹಾಲು ಪಿದಾಯಿ ಪೋಯಿನತ್ತು, ಪಿದಾಯಿ ಆಯ್ನೆ. ಪಿದಾಯಿ ಆಪನಕ್ಲೆ ಅಪ್ಪಿ ಆಯಿರೆ ಸಾಧ್ಯ. ಸೋಲ್ಮೆಲು ಇತ್ತೆ ಏರಾಯ ಏರು ಪದ್ಯನು ಬಿಡುಗಡೆ ಮಲ್ತಿನ ಸರ್ವೋತ್ತಮಣ್ಣ ರಡ್ಡು ಪಾತೆರ ಇನ್ನಿತ ಕಾರ್ಯಕ್ರಮದ ಬಗ್ಗೆ ಪನ್ನೋಡು ಬಂದು ಭಿನ್ನೈತ ಮಲ್ತಂದುಲ್ಲೆ. ಸೋಲ್ಮೇಲೆ ಮಾತಾಡಲ್ಲ ಸರ್. ಸುಬ್ರಾಯ್ ಚೊಕ್ಕಾಡಿ ಉಳ್ಳೇರೆ ಲೈನ್ ಇಜ್ಜಿ ಸರ್ ಸರ್ ತಮ್ಮ ಅರೆ ಬರ್ರಿ ಆಪಜಿಗೆ ಆರೋಗ್ಯದ ಸಮಸ್ಯೆ ಏನ್ ಕಾಲ್ ಮಲ್ತು ಮಾಡ್ತಾರೆ. ಓಕೆ, ಅದನ್ನ ಪಾದಸ್ಪರ್ಶ ಮಲ್ತೊಂದು ಇಂಥ ಮುಖ್ಯ ಅತಿಥಿ ಆಯ್ನ ಸಂತೋಷ್ ಮಾಡ ಬಾರಿ ಪೊರ್ರುಡೆ ಪಾತ್ರಿಯಾರು ಅಂಚನೆ ಯಾರನ್ನ ಪಿದಾಯಿ ಈ ಸಿನಿಮಾದ ಒಂಜಿ ತುಂಡುನು ತೂದೆಂಗ್ ಬಾರಿ ಖುಷಿ ಆಂಡು ದೇಗಣ್ಣಗ ಅಂಚನೆ ಮತ್ತ ಕಾನ್ಸೆಪ್ಟ್ ಏರ್ಲ ಕಣಪಿಜ್ಜರು ಪಿದಾಯಿ ದೇನ ಈರ್ನ ಈ ಪಿದಾಯಿ ಈ ಸಿನಿಮಾದ ವಿಷಯಕ್ಕೆ ಎನ್ನಗ ಎನ್ನ ಇಲ್ಲದ ನೆನಪಾಪುಂಡು ಏರ್ಲ ಪಿದಾಯಿ ಅಂಡ ಅಂಕಲ್ ಒಂಥರ ಜಾಗ ಬೇತ ಇಲ್ಲ ಬೋಡು ಅವು ಇನ್ನಿಕ್ಲು ನಡತವರನ್ನುಂಡು ಇತ್ತದಾದ ಮಲ್ದೇರು ಇಲ್ಲದ ಬರೀಟೆ ಒಂಜಿ ಕಿಂಜ ಕೋಣೆ ಕಟ್ಟದ್ದು ಅಗಲ ಆ ಕೋಣೆಡು ಕುಲ್ಲದೇರು ಕುಲ್ಲೋಡು ಅವು ಪಿದಾಯಿ ಬಿಡ್ರಜ್ಜಿ ಮೂಜಿ ದಿನ ಪರ್ಟಿಕ್ಯುಲರ್ಲಿ ಒಂದು ಎನ್ನ ಇಲ್ಲದ ನೆನಪಾಂಡು ಎಂಕ್ ಒಂದು ಮತ್ತ ಇರ್ನ ಈ ಸಿನಿಮಾದ ಕಥೆ ತೂನಾಗ ಬಾರಿ ಸೋಕದ ಒಂಜಿ ಸಿನಿಮಾ ಕಣದರು ಅಂಚನೆ ನಮ್ಮಟ್ಟು ಉಳ್ಳೇರು ನಮ್ಮ ಸ್ವರ ಸಂಯೋಜನೆ ಮಲ್ದಿನ ವಿ ಮನೋಹರ್ ಸರ್ ಉಳ್ಳೇರು, ರಾಷ್ಟ್ರ ಪ್ರಶಸ್ತಿ ವಿಜೇತ ಗಾಯಕ ರಮೇಶ್ ಚಂದ್ರನೇ ಉಳ್ಳೇರು, ಬಾರಿ ಸೋಕದ ಪದ ಬಂಡಿರಾರು, ನಿರ್ಮಾಪಕ ಲತೇಶ್ ಪುತ್ರನ್ ಉಳ್ಳೇರು, ಅಂಚನೆ ಸ್ಕೂಲ್ ಲೀಡರ್ ಸಿನಿಮಾದ ನಿರ್ಮಾಣ ಮಲ್ದಿನ ಸತ್ಯೇಂದ್ರ ಪೈ ನಮ್ಮನೊಟ್ಟು ಉಳ್ಳೇರು, ಶಾಂತರಾಮಣ್ಣೆ ಐಲಸ ಟೀಮು ನಮ್ಮ ಗೋಪಾಲಣ್ಣೆ ವಿವೇಕಾನಂದ್ ಬಕ ಅನಂತ್ ಸೂರಿ ಮಾರ್ನಾಡು ರಮೇಶ್ ಶೆಟ್ಟಿಗಾರರು ಮಗಳ ಅವರಿನ ಮಾತರೆಲ್ಲ ನಮಸ್ಕಾರ ಮಲ್ತಂದು ಸೋಲ್ಮೇಲೆ ಸಂದಾಜ್ ಇನ್ನಿತ ಈ ಕಾರ್ಯಕ್ರಮ ಬೇಡಿ ಇವಾಗೆಲ್ಲ ಅದು ಟ್ರೆಂಡ್ ಈಗ ರಗಡ್ ಆಗಿರೋದು. ನಾನೇ ಪಾಪ ಕೇಳೋದು ಮನೆ ನೀವು ಇಲ್ದಾಗ 4 ದಿವಸ ಫುಲ್ ಏರಾವ್ ಕ್ಲಿಯರ್ ಅಂಡ್ ಓಪನ್ ಆತ ನೇರ್ನ ನಂಜಿ ಬಂದ್ ಮಲ್ತ ಚೊಕ್ಕಾಡಿ ಸರ್ ಅರಗ್ ಅಭಿನಂದನೆಲು ಯಾಕಂದ್ರೆ ಬಾರಿ ಸೋಕದ ಒಂಜಿ ಪದ ಬರೆದು ನಂಕ್ ಆರ್ ಕೊರ್ದು ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಮುಖ್ಯ ರೂವಾರಿ ಆಯರು ನಮ್ಮ ಮೋಕೆದ ಕವಿ ಸರ್ ಸುಬ್ರಾಯ್ ಚೊಕ್ಕಾಡಿ ಸರ್. ಕನ್ನಡ ಪದ 1000 ಮಿತ್ತು ಕನ್ನಡ ಪದ ಬರೆದರ್ಗೆ ತುಳು ಪದ ಬರೆದಿದ್ದರು ಅಂಚ ಆರು ನಮ್ಮ ಎನ್ನ ಗುರುಕುಲಾಯನ ವಿವೇಕ ರೈ ಬೊಕ್ಕ ಪಾಲ್ತಾಡಿ ರಾಮಚಂದ್ರ ಆಚಾರ್ಯರು ಅಗಲ್ನ ಒತ್ತಾಯದ ಮಿತ್ತು ಕೆಲ ಪದ ಬರೆದರ್ಗೆ ಅಂಚ ಅದು ಒಂದೊಂಜಿ ಪದ ನಮ್ಮ ಐಲೇಸದ ರೂವಾರಿ ಆಯ್ನ ಶಾಂತರಾಮಣ್ಣನ ಒತ್ತಾಯದ ಮಿತ್ತದ ಈ ಐಲೇಸದ ಈ ಪದನ ಬರೆದು ಈ ತುಳು ಪದನ ಬರೆದು ಅವೇ ನೀನಿ ಲೋಕಾರ್ಪಣೆ ಮಲ್ತೆರ ಐಲೇಸದ ಮುಖಾಂತರ ಐಟ್ ಮುಖ್ಯವಾದ ವಿಷಯ ಆರೊಂಜಿ ಆಕ್ಟ್ ಮಲ್ದಿನ ಆಯ್ತು ಅವೊಂಜಿ ಬಾರಿ ಖುಷಿತ ವಿಷಯ. ಇತ್ತು ಐಲೇಸದ ಶಾಂತರಾಮಣ್ಣೆ ಒತ್ತಾಯ ಮಲ್ತದ ಆ ಪದನು ಬರೆಪದು ಆಯ್ತು ಆಕ್ಟ್ ಮಲ್ಪದು ಬೊಕ ಅವೇ ಅರೆಗ್ ನಮ್ಮ ಸುರುತ ವಯಸ್ಸಮ್ಮಾನ 2022 ಕೊಡ್ತುಂಡು ಏರಾಯ ಏರು ಪನ್ಮಿನ ಪದಕ್ಕೆ ಏನಗ ಹಿಂಗೆ ಬಾರಿ ಖುಷಿ ಆಂಡಿತ್ತೆ ಸಂತೋಷ ಮಾಡ ಬಾರಿ ಸೋಕುಡವೇನು ವಿವರಣೆ ಮಲ್ತೇರು. ಆ ಒಂಜಿ ಪ್ರಕೃತಿದ ಸೌಂದರ್ಯ, ಆ ಪಕ್ಕಿಲು, ಆ ನೀರು, ಆ ಗಾಳಿ, ಆ ಬೆಚ್ಚ ಮುಂದಿನ ತೂನಗ ನಿಜವಾದ ನಮ್ಮ ಗಲ್ಫ್ ಉಡುತ್ತಿನಗಳಿಗೆ ಮುಂಬೈ ಪೋಯಿನಗಳಿಗೆ ಈ ಕಟ್ಟಣದ ಮಿತ್ತು ರೂಮುಡು ಉತ್ತಿನಗಲೆ ಮತ್ತು ಅವೇನು ತೂಪಿನ ಒಂಜಿ ಬಾರಿ ಒಂಜಿ ಪೊರ್ಲು ಒಂಜಿ ಪದ ಅವೇನೊಂಜಿ ರೆಕಾರ್ಡ್ ಮಲ್ತದ ನಮ್ಮ ಎದುರು ಸಾದರ ಪಡಿಸೇರು ಎಂಗೆ ಬಾರಿ ಖುಷಿ ಆಂಡು. ನಮ್ಮ ಮಾತ ತುಳುನಾಡದ ಈ ಶ್ರೇಷ್ಠ ಕವಿ ಚೊಕ್ಕಾಡಿ ಸರ್ಗ್ ಒಂಜಿ ಗೌರವ ಸಲ್ಲಿಸನ ಈ ಕಾರ್ಯಕ್ರಮ ಮಲ್ತ ಎಂಕ್ ಬಾರಿ ನೆಟ್ ಒಂಜಿ ತಲ್ಮನೆಗೊಂಡು ಮನಸ್ಸಿಗೆ
ಅಂಚನೆ ನೆಟ್ಟು ಒಂಜಿ ಪ್ರಕೃತದ ವರ್ಣನೆ ಮಲ್ದೇರು ಅಂಚನೆ ಪರಿಸರ ಒಂಜಿ ಪರಿಸರ ನಮ್ಮನ ವಾರ್ನಮನಿ ಹೊರತಂದು ಬರಲಿ ಪನ್ಪಿನ ಒಂಜಿನ ಪ್ರಯತ್ನ ಮಲ್ದೇರು ಏರಾಯ ಕೇನ್ನ ಆ ಕವಿ ನೀರು ಗಾಳಿ ಬೊಕ್ಕ ದೊಂಬು ಉಂದೆನ್ ಮಾತ ಲೋಕಗು ಕೊರ್ತಿನ ಪ್ರಶ್ನೆ ನಮ್ಮ ಮುಂದೆ ನಮ್ಮ ದುಂಬು ಅವೇನು ಪೊರ್ಲು ಕಂಡು ತೆರಪೆ ಇರುತ್ತೆ ಅಂಜನೆ ರಾಮಚಂದ್ರ ಸರ್ ನಾವು ಎನ್ನ ಆತ್ಮೀಯರನ್ನ ರಾಷ್ಟ್ರ ಪ್ರಶಸ್ತಿ ವಿಜೇತ ರಾಮಚಂದ್ರ ಸರ್ ಅವ್ರ ಬಾರಿ ಸೋಕುಡೆ ಆ ಗಾಯನ ಕೊಂಚ ಸ್ವರ ಕೊಡ್ದು ಅವ್ರನ್ನ ಆ ಡ್ಯಾನ್ಸ್ ತಗೊಳ್ಳ ಬಾರಿ ಸೋಕು ಡ್ಯಾನ್ಸ್ ಮಲ್ತದ ಅವೇನು ಸಂಯೋಜನೆ ಮಲ್ದೇರು ಅಂಚನೆ ವಿ ಮನೋಜ್ ಸರ್ ಸ್ವರ ಸಂಯೋಜನೆ ಬಾರಿ ಪೊರ್ಲುಡೆ ಅವೇನು ಮಲ್ದೇರು ಇಂಚ ಮಾತ ಒಂದಿನ ಮಾತ ತೂವರೆ ಪೋನಾಗ ಈ ಐಲೇಸ ತಂಡ ಮಲ್ತೇನೆ ಈ ಕೆಲಸ ನೋಡದೆ ಯಾನು ಪನ್ಪಿನಂಡ ಈ ವೇದಿಕೆ ಪನೊಂದಲ್ಲ ಯಾನು ಈ ಐಲೇಸ ಮಲ್ಪನ ಕೆಲಸ ವಾ ತುಳು ಕನ್ನಡ ಸಾಂಸ್ಕೃತಿಕ ರಂಗಲ ಮಲ್ತೊಂದುಜ್ಜಿ ಪಂಡ್ರೆ ಇಂಗೆ ಬಾರಿ ಹೆಮ್ಮೆ ಅವನುಂಡು ಒಂದು ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಇಂಚ ಒಂದು ಐ ಥಿಂಕ್ 13 ಜನನ 12ನೇ ಪದ ಶಾಂತರಮಣ್ಣ 17 ಸರ್ 17 ಪದ ರಿಲೀಸ್ ಆಂಡ್ ನೂತ್ತ ಒಂಜೇಡು ಸೊ ನನ್ನ ದುಂಬುಗಳ ಅವೇನು ಮಲ್ತೊಂದೇ ಉಲ್ಲೇರು ಶಾಂತರಮಣ್ಣನ ಈ ಒಂಜಿ ಪ್ರಯತ್ನಗು ನಿಜವನ್ನ ಮೆಚ್ಚುಗೆ ಪಡೆಯೋರು ಸೂರಿ ಇರಗಲ ಈ ತೆಲುಗು ಮಾತ್ರ ಇರ್ಲ ಕೈ ಉಂಟು ನತ್ತ ಬಿರಾಡು ಸೂರಿ ಮಾತನಾಡಿನ ನಿಗಲ್ನ ಒಂಜಿ ಪ್ರಯತ್ನಗು ಮೆಚ್ಚುಗೆ ಪಡೆಯ ಬೊಕ್ಕ ಸಿನಿಮಾ ಐತ ನಿಗುಲು ಆ ಒಂಜಿ ಶಾಲೆ ಸ್ಕೂಲ್ ಲೀಡರ್ ಸಿನಿಮಾ ತೆರೆಪಯರ್ ತೊಯಪಯರ್ ಮೂಲು ಅವು ಬಾರಿ ಸೋಕದ ಒಂಜಿ ಥೀಮು ಅಂಚನೆ ಪಿದಾಯಿ ಅವಳ ಒಂಜಿ ಅಡ್ಡ ಥೀಮು ಇಡೆ ಕಣದಿಂದ ಅರಬ್ ರಾಜ್ಯೋಡು ಮಾರ್ಕೆಟ್ ಉಂಡು ಒಂಜಿರಡ್ಡು ಮೂಜಿ ಶೋ ದಲ ಪ್ರಾಬ್ಲಮ್ ಕೊರಂದು ದುಬೈ ಕಣತಡು ದುಬೈ ಒಂಜಿ ಶೋ ಅಬುದಾಬಿ ಒಂಜಿ ಶೋ ಅಲೈಂಡ್ ಒಂಜಿ ಶೋ ಶಾರ್ಜಾ ಒಂಜಿ 4 ಶೋ ಮೂಲು ಮಲ್ಪೊಲಿ ಕಣತಡ ನಿಗಲು ಇರುವೆರಲ್ಲ ನಿಗಲ ಯಾನು ಆಶ್ವಾಸನೆ ಕೊರ್ಪಿನ ಮಂಡ ಮೂಲೈಕ್ ಎಂಕಲ್ಲಿ ಮತ್ತೆ ಕೆಲವು ತಾಪತ್ರೆ ಉಂಡು ಆಯ್ತಾ ಒಂದು ಅವೇನು ಟ್ರಾನ್ಸ್ಲೇಟ್ ಮಾಡ್ಕೊಡು ಅರಬಿಕ್ ಇಂಗ್ಲೀಷ್ ಟ್ರಾನ್ಸ್ಲೇಷನ್ ಮಾಡ್ಕೊಡು ಇಂಚ ಮಾತ್ರ ಟ್ರಾನ್ಸ್ಲೇಷನ್ ಮಾಡ್ತಾ ಈಗ ಪರ್ಮಿಷನ್ ಗೊತ್ತುಂಡು ಪರ್ಮಿಷನ್ ಒಂದು ಕೆಲಸ ಉಂಡು ಆಯ್ತಾ ಪಿರಾಡ್ ಒಂದು ಖರ್ಚುಂಡು ಅವು ಮೂಲು ಮಲ್ಪನಗಳು ಉಳ್ಳೇರು ಒಂದು 3-4 ಕಂಪನಿಗಳು ಮಲ್ತು ಕೊರ್ಪೇರವೇನು ಅಗುಲು ಒಂಜಿ ಆತ ಚಾರ್ಜ್ ಮಲ್ಪರು ನಿಗಲ ಇಂಜೋಳೆ ಕಣಾರೆ ಮನಸ್ಸುಂಡ ಅಪ್ರೋಚ್ ಮಲ್ಪಲೆ ನಿಗಲ ನನ್ನ ನಂಬರ್ ಶಾಂತರಾಮಣ್ಣ ಉಂಡು ಮೂಲ ಮಲ್ಪೊಲಿ ಕಟಾರ್ಲ ಮಲ್ಪೊಲಿ ಓಲ್ಲ ಮಲ್ಪೊಡಿ ಈಗ ಅರಬ ರಾಜ್ಯೋಡು ಮಾತಕೋಟಿ ರಿಲೀಸ್ ಮಲ್ಪನಗುಲ್ಲ ಉಲ್ಲೇರ್ ಮೂಲು ನೆನ್ನ ಎಂಕುಲು ಖಾಲಿ ದುಬೈಡ್ ಮಾತ್ರ ರಿಲೀಸ್ ಮಲ್ಪನತ್ತು ಮೂಲೊಂಜಿ ಗೆತ್ತೊಂಡ ಅಗುಲು ಪೂರ ಬಹರೇನ್ ಕುವೈಟ್ ಕಟಾರ್ ಒಮಾನ್ ಪೂರ ಕೋಟಿ ಇಲ್ಲ ಅಗುಲು ರಿಲೀಸ್ ಮಲ್ತು ಕೊರ್ಪೇರಿ ರೇಬೋಡಂಡ ಅಗುಲು ಒಂದು ಚಾರ್ಜ್ ಮಲ್ಪೇರಿ ಚಾರ್ಜ್ ಮಲ್ಪನ ಅವು ಯಾನುಲ್ಲ ನಿಗಲಿಗೆ ಅಗುಲು ನಿಗಲ ನಿಂಜ ಆತು ಕಡ್ಪುನ ಒಂಜಿ ವ್ಯವಸ್ಥೆ ಮಲ್ಪೂಜಾನು ಅಂಚೆ ಆಕಳ ಪಾತೆರ್ದು ನಿಗಲ ಎಂಚಿನ ವ್ಯವಸ್ಥೆ ಮಲ್ಪುಡು ಅವಿನ ಮಲ್ತು ಕೊರ ಮೂಲು ದೇನಾಗ ದುಬೈಡು ಒಂಜಿ ಜನ ಕೊರಿಯರ್ಡು ಅಗುಲು ಪೂರ ಗಲ್ಫ್ ರಾಷ್ಟ್ರಡು ಮಾತ ಕೊಡಿಲ್ಲ ಅಗುಲು ರಿಲೀಸ್ ಮಲ್ಪನ ಒಂಜಿ ವ್ಯವಸ್ಥೆನ ಅಗುಲು ಮಲ್ತು ಕೊರ್ಪೇರು ಅಂಚಿನಗುಲು ಉಲ್ಲೇರ್ ಮೂಲು ಅಂಚ ಆ ವ್ಯವಸ್ಥೆನ ಮಲ್ತು ಕೊರ್ಪ ನಿಗುಲು ಯಾಪ ಇಡೆ ಹೊರ ಬತ್ತದ ಮೂಲು ನಿಗುಲು ಮಾರ್ಕೆಟ್ ಸ್ಟಡಿ ಮಲ್ತು ಬೋಪಿನ ಎಡ್ಡೆ ಮೂಲು ವರ ಅಗಳ ಮತ್ತೆ ಪಾತೆರ್ದು ಬೋಪಿನ ಎಡ್ಡೆ ಹೊರ ಎಲ್ಲ ನಿಗುಲು ನಿಗಲ್ನ ರುವಾರಿಲ ಇಡೆ ಕಡಪಡ್ದು ಅಗಲ ಮುಖಾಂತರ ಮಲ್ಬಾಗ ಫೈನಲಿ ಪನ್ಮಿನಂಡ ಐಲಸ ಇಂಚನೆ ಕಾರ್ಯಕ್ರಮ ಮಲ್ತು ನುಪ್ಪುಲಿ ಬಾರಿ ಬಂಗದ ಕೆಲಸ ಒಂದು ಮತ್ತೆ ಹಿಂಗೆ ಗೊತ್ತುಂಡು ಆಗಲಿ ಅದು ಬಂಗ ಬರೋದಿಲ್ಲ ಯಾನೊಂದು ಎರಡು ಶೂಟಿಂಗ್ ಮತ್ತೆ ಪೋತೆ ಸೂರ್ಯ ಮಾರ್ನಾಡು ಸಂತರಮಣ್ಣ ನೋಟ್ಟು ಮತ್ತೆ ಊರುಡು ಪೋತೆ ಅಗುಲು ಬರ್ಪಿನ ಬಂಗ ಆಗು ರಾತ್ರಿ ಪಗಲು ಅಗುಲು ಕುಡ್ಲಾಡು ಉಡುಪಿಡು ಓಲೋಲ್ ಪೋದು ಜತ್ತದು ಆಗಲೇ ಗೊಣಸು ಗಿಣಸು ತಿನಸು ಕೊಣದು ಕಡ್ಪಿನ ಸಂತರಮಣ್ಣ ಬಂದ ಬಂಗ ತೂತೆ ಇಂಚಾದ ಪನ ಈತ ಬಂಗ ಮತ್ತದು ಇಂಚಿನ ಒಂಜಿ ಕಾರ್ಯಕ್ರಮದ ಮಲ್ತೊಂದಿಲ್ಲ ರೀ ನಿಗಲೆ ಮಾತ ಆ ದೇವರನ ಆಶೀರ್ವಾದ ಯಾಪಲ ಉಪ್ಪಡು ತುಲೆ ರವೆಣ್ಣೆ ಪೋದು ಅಮೆರಿಕದ ಬದಲ ಬಂತೀರ ಐಲೇಸ ಬಂದದ ಐಲೇಸದ ಪುದರ್ ರೋಗ ಕೊಡಿಗಡ್ಲ ರಟ್ಟೊಂದುಂಡು ದೇಗೊತ್ತುಂಡಾಗ ಅವು ಬಿಕಾಸ್ ಆಫ್ ಯುವರ್ ಹಾರ್ಡ್ ವರ್ಕ್ ವಿವೇಕ ಅದು ಪರಯಾವು ಗೋಪಾಲಣ್ಣ ಅದು ಪರಯಾವು ಸೂರ್ಯ ಅದು ಪರಯಾವು ಶಾಂತರಾಮಣ್ಣ ಅದು ಪರಯಾವು ರಮೇಶ್ವರಣ್ಣ ಅದು ಪರಯಾವು ಅನಂತ ಅದು ಪರಯಾವು ಅನಂತಲತ್ತೆ ಆಗಲ ಬೇರೇನೂ ಇಲ್ಲ ಹೆಂಗೆ ಗೊತ್ತುಂಡು ನಿಗಲೆ ಮಾತ ದೇವರು ಎಡ್ಡ ಮಲ್ಪಡ ಮಾಡೋದು ಯಾನು ಉದ್ದ ಪಾತ್ರ ಬೋಪುಜಿ ಎನ್ನ ಪಾತ್ರ ಮುಗಿತದ ಜುಕ್ಕೊರ್ಪೆ ಜೈ ತುಳುನಾಡು ಜೈ ಒಂದು ಮಿನಿಟ್ ಸರ್ ಎಂಕ್ಲ್ನ ಪಿದಾಯಿ ಸಿನಿಮಾದ ಎಂಕ್ಲ ಅರಬಿಕ್ ಸಬ್ ಟೈಟಲ್ ಮಾತು ಮಂತ ಆಯ್ತು ಅರಬಿಕ್ ಸಬ್ ಟೈಟಲ್ ಇಂಗ್ಲಿಷ್ ಲ ಬೋರ್ಡು ಅಂದನ್ ಅವರು ಆಲ್ರೆಡಿ ಉಂಟು ಸರ್ ಅಂಚಂಡ ನಿಗುಲು ಏರ್ಲವರಿ ಇಡ ಬಲೆ ಮೂಲು 3-4 ಜನ ಉಲ್ಲೇರು ಒಂಜಿ ಸೆಂತಿಲ್ ಬಣದುಲ್ಲೇರು ಒಂಜಿ ದೀಪಕ್ ಬಣದುಲ್ಲೇರು ಒಂಜಿ ಶೋಧನ ಬಣದುಲ್ಲೇರು ಬೊಕ ಕುಡಂಜಿ ಟೀಮ್ ಉಂಡು ಸೊ ಅವು 4 ಟೀಮ್ ದಾಗ ಮೂಲ ಕೆಲಸ ಮಲ್ಪೇರು ನಿಗಲ ಎರ್ನ ಅನುಕೂಲ ಹಾಕೊಂಡು ಆಗಲ್ಲ ಪಾತ್ರಗನು ಈ ಡಬಲ್ ಏಡ್ ಎಂಕುಲು ಮಸ್ತ್ ಸಿನಿಮಾ ಅಂಚನೆ ಮಲ್ತೊಂದುಲ್ಲ ಮೂಲು ಅಂಡ ಒಂಜಾತ್ ದೊಡ್ಡ ಮಲ್ಪನ ಮಂಡ್ಯರ್ದು ಒಂದು ಬರೋಡ್ತಿ ನಿಗುಲು ಜನಕುಂಡತ್ತ ಮುಲ್ಲ
ತೂಪೇರು ಇತ ನಂಗಲು ಒಂಜಿ ಕಮರ್ಷಿಯಲ್ ಶೋ ಮಲ್ತಾಡ 50 ರೂಪಾಯಿ ಕೊರ ಎಂಕಲೆ ಥಿಯೇಟರ್ ಪಂಡ 30 ರೂಪಾಯಿ ಎಡ್ದುಕೊಂಡು ಅದೇಗ ಮೂಲ 50 ರೂಪಾಯಿ ಕೊರೋಡು ಎದನ್ನು ಅಂಚಿನಗುಲ್ಲ ಉಲ್ಲೇರು ಆಂಡಲ್ ನಮ್ಮ ಶತ ಪ್ರಯತ್ನ ಮಾಡ್ಬೇಕು ತೊಂದರೆ ಅವೇ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ಬಾರಿ ಎಡ್ಡೆ ಮದಿಪು ಸರ್ವತಮಣ್ಣ ಈರ್ನ ಬೆರಿತಾಂಗದ ಪಾತೆರಲು ಇಂಚಿನ ಬೆರಿತಾಂಗದ ಪಾತೆರಲೆಡೆ ನಮ್ಮ ಐಲೇಸ ಟೀಮು ಅಥವಾ ಆ ಟೀಮುಗಳ ಒಂಜಿ ಸ್ಫೂರ್ತಿ ಗೊರ್ಪಿನಂಚಿನ ಪಾತೆರನು ಸೋಲ್ಮೇನು ನಮ್ಮ ಗೀತ ರಚನೆಕಾರ ಕಾರ್ಯರಾಯ್ನ ಚೊಕ್ಕಡಿ ಸರ್ ಅರೆಗ್ ಆನ್ಲೈನ್ ಬರ್ರೆ ಒಂಚೂರು ತೊಂದ್ರೆ ಆತನು ಅಂಡ ಐಲೇಸ ಆರ್ನ ಕೈತಲ್ಗೆ ಪೋದು ಅರೆನ ಪಾತೆರನು ಪತೊಂಬೈದೇರು ಅನೇಗ್ಲೆಗ್ ಇತ್ತ ಆರ್ನ ಪಾತೆರನು ಕೇನ್ಪವ ವರ ಗಬಲಣ್ಣ ವರ ಚಕ್ಕಡಿ ಸರ್ ಪಾತೆರ್ಪನೆ. ಐಲೇಸ ಪ್ರೊಡ್ಯೂಸ್ ಮಾಡ್ತಾ ಇರುವಂಥ ನನ್ನ ಮೊಟ್ಟ ಮೊದಲ ತುಳು ಹಾಡಿಗೆ ಇಲ್ಲಿ ಇವತ್ತು ಇವರೆಲ್ಲ ಸೇರಿ ಒಂದು ಸಣ್ಣ ಶೂಟಿಂಗ್ ಥರ ಎಲ್ಲ ಮಾಡಿದ್ದಾರೆ. ಇದು ನನ್ನ ಪ್ರಥಮ ತುಳು ಹಾಡು. ನಾನು ಕನ್ನಡ ಕವಿ, ತುಳು ಕವಿ ಅಲ್ಲ. ಅದು ನಮ್ಮ ಈ ಶತ್ರು ಮತ್ತು ಉಳಿದವರೆಲ್ಲ ಸೇರಿಕೊಂಡು ಒತ್ತಾಯ ಮಾಡಿ ನಮ್ಮ ಕೈಯಿಂದ ಬರೆಸಿದ್ದಾರೆ. ಕವಿತೆ ಬರೆದದ್ದಿದೆ, ಹಿಂದೆ ವಿವೇಕರೈಗಳು ಇವರೆಲ್ಲ ಸೇರಿ ಕವಿತೆ ಬರೆಸಿದ್ದಿದೆ. ಮತ್ತು ಇದು ತುಳುವಿನ ಒಂದು ಕಮ್ಮಟ ಮಾಡಿಸಿದ್ದಿದ್ದೆ ನಾನು. ಕಾವ್ಯ ಕಮ್ಮಟ, 1 ವಾರದ ಕಾವ್ಯ ಕಮ್ಮಟ ತುಳುವಿನಲ್ಲಿ ಮಾಡಿಸಿದ್ದಿದೆ. ವಿವೇಕರೈಗಳಿಗೆ ಕೇಳಿ ಏನು ಮಾಡಿ ದಮ್ಮಯ್ಯ ಹಾಕಿದ್ರು ಬಿಡಲಿಲ್ಲ ಅವರು, ಮತ್ತೆ ನಮ್ಮನ್ನು ಮಾಡಿಕೊಂಡು. ಇದು ಹಾಡಿನ ರೂಪದಲ್ಲಿ ನಾನು ಬರೋ ಮೊತ್ತ ಮೊದಲನೇ ಹಾಡು. ಮುಂದೆಗೆ ಬಯಲಿಕ್ಕೆ ಆಗ್ತದೋ ಇಲ್ಲೋ ಗೊತ್ತಿಲ್ಲ. ಆದರೆ ಈ ಶತ್ರು ಇವ್ರದ್ದೆಲ್ಲ ಒಂದು ಒತ್ತಾಯ ಇದ್ದು ಏನಾದ್ರು ಮಾಡಿ ಕತ್ತು ಬುದ್ಧಿ ಅಂತ ಹೇಳುವಾಗಿರ್ತಾರೆ, ಅದು ಮಾಡಿ ಬರಿಬೋದು ಅಷ್ಟೇ. ಇದಕ್ಕೆ ಸಾಮಾನ್ಯ ಎಲ್ಲ ಕೇಳುಗರು ನಿಮ್ಮ ಮೆಚ್ಚುಗೆಯನ್ನು ಸೂಚಿಯ ಮೆಚ್ಚುಗೆ ಅಥವಾ ಏನಾದ್ರು ಬದಲಾವಣೆಗಳೇನಾದ್ರು ಆಗಬೇಕಿದ್ದರೆ ಅದನ್ನು ಸೂಚಿ ಅದರ ಪ್ರೊಡ್ಯೂಸರ್ ಐಲೇಸದವರಿಗೆ ತಿಳಿಸಿದರೆ ತುಂಬ ಸಂತೋಷ. ನನಗೂ ಕೂಡ ತಿಳಿಸಿ ತುಂಬ ಸಂತೋಷ ಅಂತ ಹೇಳಿಬಿಡ್ತೇನೆ. ಸೊಲ್ಮೇಲು ನಮ್ಮ ಇನಿತ್ತ ಚಕ್ಕಡಿ ಸರ್ ಬರೆತಿನ ಈ ಪದ್ಯ ಏರ ಪದ್ಯಗೂ ಸಂಗೀತ ನಿರ್ದೇಶನ ಮಾಡಿದರು ವಿ ಮನೋಹರ್ ಸರ್. ಕನ್ನಡದ ಸುಮಾರು ಚಿತ್ರಗೀತೆಲೆಗೂ ಸಂಗೀತ ಕೊಡ್ದು ಎಡ್ಡೆ ಪುದರ್ ಆತಿನಾರ್ ಮೇರು ಐಲೇಸದೊಟ್ಟಿಗೂ ಸೇರೊಂದು ಸುಮಾರು ತುಳು ಪದೋಕ್ಲೆಗಳ ರಾಗ ಸಂಯೋಜನೆ ಮಲ್ದಿರು. ಈ ಐಲೇಸ ಕೂಟದ ಇತರ ಅವಿಭಾಜ್ಯ ಅಂಗ ನಮ್ಮ ಈ ಖ್ಯಾತ ಸಂಗೀತ ನಿರ್ದೇಶಕರು ಆಜಿ ಪದ್ಯಲ ಬರೀತಿರು. ಆರ್ ಕೇಂದಿನ ನಮ್ಮ ತುಳುವ ಜಾನಪದ ದಾಟಿಡು ಸಂಗೀತ ಎಲ್ಲ ಕೊಡ್ತೇವೆ. ಅವೇನು ನನ್ನ ದುಂಬುಗು ಬಿಡುಗಡೆ ಮಲ್ಪರಲ್ಲ. ವಿ ಮನೋಹರ್ ಸರ್ಡ ಒಂಜಿ ವಿನಂತಿ ರೆಡ್ಡು ಪಾತೆರ ಮಾತೆರೆಗ್ಲ ನಮಸ್ಕಾರ. ಏನುಂಡೆ ಏನ್ ಪಾತೆರ್ನ ಏನು ಸರ್ ಎಂಕ್ ಯಾನ್ ಶಾಂತರಾಮಣ್ಣಗ್ಲ ಒಂಜಿ ಥ್ಯಾಂಕ್ಸ್ ಪನೋಡು. ಎನ್ನ ಸುಮಾರು ವರ್ಷದ ಒಂಜಿ ಕನ ನಮ್ಮ ಊರದ ಜಾನಪದ ಶೈಲಿ ಅಥವಾ ಪಾಡ್ದನ ಶೈಲಿ ಪದ್ಯ ಮಲ್ಪೊಡು ಏರ್ಲ ಮಲ್ತೊಂದಿಜ್ಜರು ಅವೇ ಸ್ಟೈಲ್ ಮಲ್ಪೊಡು ಅನ್ನೋದು ಒಂಜಿ ಆಸೆ ಇತ್ತಿಂದೆ. ಐಕೆ ಅವಕಾಶ ಕೊರ್ನಾರೆ ಇಂಕ ಶಾಂತರಾಮಣ್ಣೆ ಈ ಐಲೇಸದ ಮೂಲಕ ಅಂಚನೆ ಈ ಒಂಜಿ ಇನಿತ ಪದ್ಯದ ಚಿತ್ರೀಕರಣ ಭಾರಿ ಶೋಕು ಮಲ್ತೇರು. ಇಂಕ ತೂದು ಬಾರಿ ಖುಷಿ ಅಂಡೆ. ಐಕ್ಲ ನಮ್ಮ ಶಾಂತರಾಮಣ್ಣೆ ಬೊಕ ಆರ್ನ ತಂಡ ಮಾತೆರೆಗ್ಲ ಎನ್ನ ಒಂಜಿ ಅಭಿನಂದನೆಲು ಎಡ್ಡೆ ಪೊರ್ಲುಡೆ ಒಂಜಿ ಮಲ್ತೇರು. ಇಂದು ಒಂಜಿ ಅತ್ತು ಈತನೇಟ ಮಲ್ತಿನ ಪದ್ಯ ಪೂರ ಚಿತ್ರೀಕರಣ ಪೂರ ಎಡ್ಡೆ ಮಲ್ತೇರು. ಇಂದು ಎಂಚಿನ ಆಪುಂಡು ಪಂಡ ಎಂಕ್ಲ ಒಂಜಿ ಮ್ಯೂಸಿಕ್ ಮಲ್ತಿಬೇಕ ಐನ್ ಎಡ್ಡೆ ರೀತಿದ ಚಿತ್ರೀಕರಣ ಮನ್ಪುನಾಗ ಎಂಕ್ಲೆ ಖುಷಿ ಆಪುಂಡು. ಇಂದೇನು ಎಡ್ಡೆ ರೀತಿದ ಐನ್ ಪಣತ್ತೇರು ಪಂಡದು ಇಜಿನ ದಾನೆ ಆಪುಂಡು. ನಮ್ಮ ಯಾನ್ ಕನ್ನಡ ಸಿನಿಮಾಗು ಮ್ಯೂಸಿಕ್ ಮಲ್ಪೆ ಯಾನ್ ಮಲ್ಪುನ ಒಂಜಿ ಅವಳು ಚಿತ್ರೀಕರಣ ಮಲ್ಪುನ ಒಂಜಿ ಬೇತೆನೆ ಆದಿಪುಂಡು. ಅಂಡ್ ಅಂದು ಒಂಜಿ ಬಾರಿ ಶೋಕ ಆತಂದು ಮಾತ ಪದ್ಯನ್ಲ ಎಡ್ಡೆ ರೀತಿಡ್ ಮಲ್ತಂದು ಬರೊಂದುಲ್ಲೇರು ಶಾಂತರಾಮಣ್ಣೆ. ಅರೆಗೆ ಎನ್ನ ಏಪಲ ಅರೆ ಒಟ್ಟಿಗೆ ಎನ್ನ ಸಹಕಾರ ಉಂಡೆ ಉಂಡು. ಅಯ್ನೊಟ್ಟಿಗೆ ನಮ್ಮ ಅಜೇಶ್ ಚಾರ್ಮಾಡಿ ಆದಿಪ್ಪು, ಗೋಪಾಲಣ್ಣೆ ಆದಿಪ್ಪು, ಬೊಕ ಇನಿ ಸರ್ವತಮಣ್ಣೆ ಆರೆಗ್ಲ ಎನ್ನ ಸೊಲ್ಮೇಲು ಬೊಕ ಧನ್ಯವಾದಲು. ದಯಪಂಡ ನಂಕ್ ಸಪೋರ್ಟರ್ಸ್ ಇತ್ತನಾಗನೆ ಇಂದೇನು ಪೂರ ಎಡ್ಡೆಡ್ ತೋಜಾರ ಎಡ್ಡೆಡ್ ಮಲ್ಪೆರ ಅವಕಾಶ ಆಪುನಿ. ಅಂಚಾದ ಏನೇನು ನೆಕ್ ಸಪೋರ್ಟ್ ಮಲ್ತೇರ ಅಕ್ಲಿಗೆ ಪೂರ ಎನ್ನ ಧನ್ಯವಾದಲು ಆತೆ.
ಥ್ಯಾಂಕ್ಸ್. ಇರೆಗ್ಯುಲರ್ ಟೀಮ್ ಐಲೇಸದ ಪರವಾದ ಸೊಲ್ಮೆಲ್ ಸರ್ ಈ ಇನ್ನಿತ ಪದ್ಯನು ಪಂತಿನ ಒಂಜಿ ವಿಷಯ ಮದ್ದು ಬಿಡಿ ಲತೇಶ್ ಪುತ್ರನ್ ಆರು ಇನ್ನಿತ ಈ ಆಯ್ತಾ ಇನ್ನಿತ ಈ ಕಾರ್ಯಕ್ರಮ ಮುಖ್ಯ ಕಾರಣ ಲತೇಶ್ ಪುತ್ರನ್ ಅದೆಗಳ ಒಂಜಿ ಮಲ್ಲ ನಮಸ್ಕಾರ ಅದೆಗಳ ಒಂಜಿ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಅದನ್ನ ಒಂಜಿ ಉಪಕಾರ ಐಲೇಸ ಅಂಚೆನೆ ಲತೇಶ್ ಪುತ್ರನ್ ಲೆಕ್ಕದ ಮಸ್ತ್ ಜನ ಎದುರು ಬರುಡು ಎದುರು ಬತ್ತನ ಮಾತ್ರ ಶಾಂತರಮಣ ಲೆಕ್ಕನ ಇಂಚಿನ ಪ್ರಾಜೆಕ್ಟ್ ಮತ್ತೆ ಮಲ್ಪರ ಹಾಪಣು ಲತೇಶ್ ಪುತ್ರನ ಇರ್ನ ಪುದರ್ ಪಂಡು ಜನ ಕಡನು ಇರ್ನ ಮಲ್ಲ ಆಕಾರ ಎಂಕಾಲೆ ಅವೇ ಓಕೆ ಕ್ಯಾರಿ ಲತೇಶ್ ಎನ್ನ ಸಲ್ಮೇಲೆ ಲತೇಶ್ ಸರ್ಗೆ ಎನ್ನ ಸೊಲ್ಮೇಲು ಒಂಜಿ ಆರು ಒಂಜಿ ಸಪೋರ್ಟ್ ಮಲ್ತೇರು ಅಂಚನೆ ದುಂಬಾಗ್ಲ ಮಲ್ತಂದಿಪ್ಪಾಡು ಎಂಕ್ಲೆಲ್ಲ ಎಡ್ಡೆಡ್ಡೆ ಪದ್ಯಲು ಪುರ ಒಂದು ಪೋಂದಿಪ್ಪ. ಥ್ಯಾಂಕ್ ಯು. ಡಾಕ್ಟರ್ ರಮೇಶ್ ಚಂದ್ರ ಸರ್ ಮೇರ್ ಮೂಜಿ ರಾಜ್ಯ ಪ್ರಶಸ್ತಿಯನ್ನು ಗೆಲ್ಲಿದಿನಾರು ಐಲೇಸದ ಪ್ರಮುಖ ರೂವಾರಿಡು ಒರಿ ಮೇರ್ ಇತ್ತೆ ಅದನ್ನ ಅನಿಸಿಕೆಯನ್ನು ಪಟ ನೋಡ್ಕೊಂಡಕ್ಕೆ ನಾನು ಸರ್ ರಮೇಶ್ ಚಂದ್ರ ಸರ್ ನಮಸ್ಕಾರ. ಮಾತ ವಿಶಿಷ್ಟ ಅತಿಥಿಗಳಿಗೆ ನಮಸ್ಕಾರ. ಯಾನು ಪ್ರತಿ ಸಾರಿ ಇಂಕ್ ಪಾತಾರೆ ಸ್ಟಾಕ್ ಇಜ್ಜಿ ಪಾತೆರ್ರೆ ಈ ಸಂದರ್ಭಡ್ ಯಾನು ಫಸ್ಟ್ ವಿದ್ಯಾಧರ ನಾನು ನೆನತೊನ್ವೆ ಅವರಿಗೆ ಅರಿನ್ ನೆನತೊಂದು ಯಾನು ಈ ಸಾಂಗ್ ಎಂಕ್ ಪನೇರೆ ಒಂಜಿ ಇಂಚಿನ ಪಂಡ ಸುಬ್ರಾಯ್ ಚೊಕ್ಕಡಿನ ಮುನಿಸು ತರವೇ ಸಾಂಗ್ ಯಾನು ಮಸ್ತ್ ಪಂಡದು ಫೇಮಸ್ ಮಲ್ತನ್ ಪನ್ಪುಜಿ ಆಯ್ತು ಒರಿಜಿನಲ್ ಸಿಂಗರ್ ನರಸಿಂಹ ನಾಯಕ್. ಬಟ್ ಎಂಕ್ ಮಸ್ತ್ ಜಾಗಡೆ ಪನೇರೆ ಅವಕಾಶ ಅದು ಲಾಸ್ಟ್ಗೆ ಸರ್ ನೀವು ಇದನ್ನ ತುಂಬಾ ಚೆನ್ನಾಗಿ ಹಾಡಿದಿರಿ ಅಂತ ಪನ್ನೊಂದಿತ್ತೇರು ಅಪ್ಪಗ ಎಂಕ್ ಯಾನ್ ಎನ್ನೊಂದಿತ್ತೆ ಪೊಕ್ಕಡೆ ಮನಸ್ಸಲ್ಲಿ ಏನದು ಇಂಚಿನೊಂಜಿ ಸಾಂಗ್ ತಿಕ್ಕೋಡ ಎಂಕ್ ಅಂದ್ ಅವ್ ಎನ್ನ ಭಾಗ್ಯಗೂ ಸುಬ್ರಾಯ್ ಚೊಕ್ಕಡೆ ಬರುತ್ತಿನ ಫಸ್ಟ್ ಅಂಡ್ ಲಾಸ್ಟ್ ತುಳು ಸಾಂಗ್ನೇ ತಿಕ್ಕಂಡೆ ಎಂಕ್ ಅವು ಮಾತ್ರ ಅತ್ತಾಯ್ಕ್ ಎಂಕ್ ಎನ್ನ ಮ್ಯೂಸಿಕ್ ಲೈಫ್ಗೆ ಒಂಜಿ ಜೀವ ಕೊರ್ನ ಮನೋರಂಜನ ಮ್ಯೂಸಿಕ್ ಪನಿಯರ ಅವಕಾಶ ಏನಲ್ಲ ಒಂಜಿ ಮಲ್ಲ ಸಂತೋಷದ ವಿಷಯ. ಬೊಕ್ಕ ಐಲೇಸಗ್ ಈತನೇಟ ನಿಖಲು ಮಾತೆಲ್ಲ ಸಪೋರ್ಟ್ ಮಲ್ತಿದ್ದಾರೆ ಮಾತೆಲ್ಲ ಪಂಡ ಈತ 42 ಕಂಟ್ರಿ ಹಿಡಿದು ಭಾಸ್ಕರ್ ಅಣ್ಣಾವಡು, ಸರತಮಣ್ಣಾವಡು, ರವಿ ಅಣ್ಣಾವಡು, ಸುರೇಶ್ ಪೂಂಜಾವಡು, ರಮೇಶ್ ಅಣ್ಣ, ಕೇದಿಯವರ ಆವಡು ಪನ್ನೀರ ಪಂಡ ಅವೇ ಅರ್ಧ ದಿನ ಆಪುಂಡ ಆ ನಿಖಲಿಗೆ ಮಾತೆರಗಲ ಯಾನು ಸೊಲ್ಮೆ ಸಂದ ಒಂದಿಲ್ಲ ದಯವಂಡ ಎಂದನೆ ಪ್ರಾರಂಭ ಮಲ್ಪನಾಗ ನಿಖಲು ಪೂರ ಕೊರ್ನ ಸಪೋರ್ಟ್ ಆಯ್ತಿಲ್ಲ ಸರತಮಣ್ಣ ಫಸ್ಟ್ ಕೋಪಡು ಒತ್ತೆರಡಲ್ಲ ಬಕ್ಕ ಇಂಕ್ಲಿಕ್ ಅವ್ರನ್ನ ಸಪೋರ್ಟ್ ಅವು ಅಗಾಧ ಐಕೆ ಬೆಲೆ ಕಟ್ಟರ ಆಪುಜಿ ಆತ ಸಪೋರ್ಟ್ ಮಲ್ತಿದ್ದೀರ ಸರತಮಣ್ಣನ ಕ್ಯಾರಬಿಟ್ಟು ಬಕ್ಕ ಇಡೀ ಪ್ರಪಂಚದ ಮಾತ ಜಾಗಿಡ್ದಿಲ್ಲ ತುಳುವೇರು ಕನ್ನಡದ ಪೂರ ಸೇರ್ದು ಐಲೆಸಗ ಸಪೋರ್ಟ್ ಮಲ್ತಿದ್ದೀರು. ಎಂಕಲೊಂಜಿ ಮೈನ್ ಉದ್ದೇಶ ಪಂಡ 101 ಸಾಂಗ್ ಮಲ್ಪೊಡು 101 ಸಾಂಗ್ ಮಲ್ತದಾಂಡ್ ಬುಕ್ ಮಲ್ತದಾಂಡ್ ಇತ್ತೆ 101 ಸಾಂಗ್ ಇಂದು 18ನೇ ಸಾಂಗ್ ಪಂಡ 2 ಸಾಂಗ್ ಒಂಜಿ 2 ಸಾಂಗ್ ಬೇತೆ ಸೊ ಅಂಚಾದ್ ಇದು ಇಡೆಗೆ ಒಂದು ತಯಾರ ಬಲ್ಲಿ ನಾನೈತೆ ರಿಲೀಸ್ ಆಯ್ರೆ ಮಸ್ತ್ ಸಾಂಗ್ ರೆಡಿ ಆದ ಉಂಡು ಮನೋರಂಜನ ಮ್ಯೂಸಿಕ್ ರೆಡಿ ಆದ ಉಂಡು ಮಸ್ತ್ ಅದ್ಭುತವಾದ ಮಲ್ತಿದ್ದಾರೆ ಇಂಕಲ ಮನಸ್ಸು ಮೈನ್ ಎಂಕಲ ಶಾಂತರಾಮಣ್ಣನ ಮನಸ್ಸು ಇಂಚಿನ ಆ ಲೆಕ್ಕನೆ ಆ ಟ್ಯೂನ್ ಲ ಒಂದು ಪುರ ಬೈದಿನ ಬಕ್ಕ ಸಿಂಗರ್ಸ್ ಅಂಚನೆ ಮಸ್ತ್ ಸಿಂಗರ್ಸ್ ನಕಲೇನೆ ಪರಿಚಯ ಮಲ್ಪರೆ ಅಜೇಶ್ ಸಪೋರ್ಟ್ ಮಲ್ತೀರಿ ಮಸ್ತ್ ಕೆಲವು ಸಿಂಗರ್ಸ್ ನಕಲೇನೆ ಆರು ಪರಿಚಯ ಮಲ್ತೀರಿ ಎಂಕಲ್ನ ಉದ್ದೇಶನೇ ಅವಿ ಎಡ್ಡೆ ಸಿಂಗರ್ಸ್ ನಕಲೆಲ್ಲ ಮೂಲ ಅವಕಾಶ ಮಲ್ಪೋಡು ಒಂದು ಬೊಕ್ಕ ಇಂದೇನಿತ್ತೆ ಈತ್ ಇದು ಮಲ್ತದ ಒಂದು ಆಕ್ಚುಲಿ ರೆಕಾರ್ಡ್ ಆದ್ ಒಂಚೂರು ಲೇಟ್ ಮಸ್ತ್ ಟೈಮ್ ಆಂಡ್ ರಿಲೀಸ್ ಆಯ್ರ ಒಂಚೂರು ಲೇಟ್ ಅಂಡ್ ಪಂಡ ಐತ ಕೆಲಸ ಆವೊಂದಿತ್ತಂಡ್ ಶೂಟಿಂಗ್ ಬಕ್ಕ ಚೊಕ್ಕಡಿ ಸರ್ ಮೀಟ್ ಆಯ್ರೆ ಅಂಚ ಆದ್ ಒಂಚೂರು ಲೇಟ್ ಆಂಡ್ ಈ ಸೀಸನ್ ಫಸ್ಟ್ ಸಾಂಗ್ ಒಂದು ಮನೋರಂಜನೆ ಮಲ್ತಿನ ಇತ್ತೆ ರಿಲೀಸ್ ಆತಂಡಿನಿ ಇಂದೇನು ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ ಇಂದು ಒಂದು ಮಸ್ತ್ ಕರೆಕ್ಟ್ ಯೂಸ್ ಆಪುಂಡು ಈ ಸಾಂಗ್ ಕೊರಿಯೋಗ್ರಫಿ ಮಲ್ಪನಕ್ಲೆಗೆಲ್ಲ ಯೂಸ್ ಆಪುಂಡು ಬೊಕ್ಕ ಡ್ಯಾನ್ಸ್ ಮಲ್ಪನಕ್ಲೆಗೆ ಯೂಸ್ ಆಪುಂಡು ಬಾರಿ ಒಂಜಿ ಪ್ರೀತಿದ ಸಾಂಗ್ ಎಂಕ್ ಮುನಿಸು ತರವೇ ತಿಕ್ಕಿಜಿಂದ ಪನ್ಪಿನ ಬೇಜಾರಿಂದ ಇಟ್ಟು ಪೋತುಂಡು ಎಂಕ್ ಸೊ ಅಂಚಾದ್ ಮಾತೆರೆಗ್ಲ ನೆತ್ತ ಸಂಗೀತ ನಿರ್ದೇಶನ ಮನೋರಂಜನ ಬೊಕ್ಕ ಐಲೇಸ ತಂಡ ಮಾತೆರೆಗ್ಲ ಒಂಜೊಂಜಿ ಜನ ನೆನಪನ್ನೆದ ಆಪುಜಿ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಇಂದೆನ್ ಈ ಸಾಂಗ್ ಪ್ರಪಂಚದಾದ್ಯಂತ ನಮ್ಮ ಮುಟ್ಟಾವಡು ಒಂಜಿ ಬೊಕ್ಕ ನೆಕ್ ಮಲ್ಲ ಒಂಜಿ ಸಪೋರ್ಟ್ ಇಂಚಿನ ಪಂಡ ನಮ್ಮ ಲತೇಶ್ ಅಣ್ಣನ ಬಗ್ಗೆ ಯಾನೊಂಜಿ ಎಲ್ಲಿ ಪರಿಚಯ ಪನಡ ಆಪುಂಡು ಅರ್ನ ಬಗ್ಗೆ ಸೊ ಆರು ಉಳ್ಳೇರು ಲೈನಡ್ ಲತೇಶ್ ಉಳ್ಳೇರು ಸೊ ಆರು
ಒಂಜಿ ಯಾರನ್ನ ಎಲ್ಲೇ ಬಯಟ ಕಡಪುಡ್ದೇರು ಯಾನವಿನ ತುಳು ಕನ್ನಡ ಸೇರಿದ ಪನ್ಪೆ ಆರಗೆ 42 ವರ್ಷ ಪ್ರಾಯ ಇತ್ತೆ. ಕರುಣಾಕರ್ ಸಾಲಿಯನ್ ಪ್ರೇಮ ಪುತ್ರನ್ ದಂಪತಿನಕಲ್ನ 4ನೇ ಕೊನೆಯ ಪುತ್ರೆ. ಕುಡ್ಲಡ್ ಪುಟ್ಟದು ಬೈಕಂಪಾಡಿ ಶಾಲೆಡ್ ಪ್ರಾಥಮಿಕ ಪ್ರೌಢ ಶಿಕ್ಷಣ ಪೂರ ಮುಗಿತದು. ಸರ್ಕಾರಿ ಕಾಲೇಜ್ ಪೂರ ಅವಳು ಮುಗಿತೇರು. ಬಿಕಾಮ್ ಮುಗಿತೇರು ಆತಂಡ ಅರೆಗೆ. ಬೊಕ್ಕ ಆರ್ ಬಾಲ್ಯದ ಮಸ್ತ್ ಟಫ್ಡ್ ಓದಿದ್ದೀನಿ. SSLC ಮಲ್ತದ ಕೆಲ್ಸಗ ಸೇರ್ನ ಟೈಮ್ಡ್ ಅರ್ನ ಅಕ್ಕ ಪೂರ ಸಪೋರ್ಟ್ ಮಲ್ತದ. PUC ಬಕ್ಕಾಲ್ತಿರೋದು BCom ಮಲ್ಪೆರೆ ಪೂರ ಸಹಾಯ ಮಲ್ತೇರು. ಬೆಸೆಂಟ್ ಈವ್ನಿಂಗ್ ಕಾಲೇಜ್ BCom ಮಲ್ತೇರು. ಬಕ್ಕ ಒಂಜಿ CA ಆಫೀಸ್ಡ್ ಅಟೆಂಡರ್ ಕೆಲಸ ಮಲ್ತದ್ದು. ಅವಲೇ 7 ವರ್ಷ ಸರ್ವಿಸ್ ಮಲ್ತದ. ಬಕ್ಕ ಏಂಚನೋ ಮೇರೆ ಐತ ಸ್ವಂತ ಆಫೀಸ್ ಪ್ರಾರಂಭ ಮಲ್ತದ್ದು. ಒಟ್ಟಿಗೆ ಸಾಯಿ ಅಸೋಸಿಯೇಟ್ ಸಂಸ್ಥೆ ಕಟ್ಟದು. ಎಲ್ಲೇ ಉದ್ಯಮವನ್ನು ವ್ಯವಹಾರನ ಪೂರ ಮಲ್ತದ್ದು. ಬೆಂಗಳೂರು ಬೊಕ್ಕ ಕುಡ್ಲಾಡ್ಲ ಅವಿನ ನಡ್ತೊಂದುಲ್ಲೇರು. ಸಂಗೀತ ಅರ್ನ ಮಲ್ಲ ಒಂಜಿ ವೀಕ್ನೆಸ್ ಕೂಡ ಸಂಗೀತ ಬ್ಯಾಡ್ ವೀಕ್ನೆಸ್ ಅತ್ತು ಎಡ್ಡ ವೀಕ್ನೆಸ್ ದಯವಿಟ್ಟು 6 ಪನ್ಪಿನೊಟ್ಟಿಗೆ ಸುಮಾರು 150 ಜನ ಸಿಂಗರ್ಸ್ ನ ಆರು ಪರಿಚಯ ಮಾಡ್ತಿದ್ರು. ಅರುಂಡ ಅಕಲ್ನ ಒಂಜಿ ಮೇಘಾ ಮೆಲೋಡಿಸ್ ಫೇಸ್ಬುಕ್ ಪೇಜ್ ಉಂಡು. ಆಲ್ಮೋಸ್ಟ್ ನೆಟ್ ಚಾಲನೆ ಉಪ್ಪುಂಡು. ಆ ಮುಖಾಂತರ ಒಂಜಿ ಆತ್ ಆಲ್ಬಮ್ಗಳ ಅವಕಾಶ ಮಲ್ತಿದ್ದೇರು. ಮೇರ್ನ ಮುಖ್ಯ ಉದ್ದೇಶ ಏನಪ್ಪಂಡ ಮೇಘಾಲಯ ಚಾರಿಟೇಬಲ್ ಟ್ರಸ್ಟ್ ಮುಖಾಂತರ ದಾನಿಗಳ ಸಹಾಯದಿಂದ ಹಲವಾರು ಫಲಾನುಭವಿಗಳಿಗೆ ಸಹಾಯ ಹಸ್ತ ಮಾಡಿದ್ದಾರೆ. ಬಡವರ ವೈದ್ಯಕೀಯ ಚಿಕಿತ್ಸೆಗಾಗಿ ಸಹಾಯ ಹಸ್ತ ಮಾಡಿದ್ದಾರೆ. ಕರಕರಿ ಸಂಸ್ಥೆಯ ಮೂಲಕ ಬಡವರಿಗೆ ಸಹಾಯ ಹಸ್ತ ಮಾಡಿದ್ದಾರೆ. 28ನೇ ವಯಸ್ಸಿಗೆ ಕೃತಿಕ್ ಕೋಟಿಯನ್ ಅವರೊಂದಿಗೆ ವಿವಾಹವಾಗಿ ದೈವಿಕೆಯನ್ನು 13 ವರ್ಷದ ಗಂಡು ಮಗು ಇದೆ. ಹಲವಾರು ಸಾಮಾಜಿಕ ಕಾರ್ಯಕ್ರಮಗಳಲ್ಲಿ ಸಕ್ರಿಯವಾಗಿ ಭಾಗವಹಿಸಿ ಹಲವಾರು ಸಂಘ ಸಂಸ್ಥೆಗಳಲ್ಲಿ ಸದಸ್ಯರಾಗಿ ಪ್ರತಿ 3 ತಿಂಗಳಿಗೊಮ್ಮೆ ನಿರಂತರ ರಕ್ತದಾನ ಕೂಡ ಮಾಡ್ತಾ ಇದ್ದಾರೆ. ರಾಜಕೀಯವಾಗಿ ಸಕ್ರಿಯ ಇದ್ದ ನಾನು ನಂತರದ ದಿನಗಳಲ್ಲಿ ದೂರ ಅಂದಾರ್ಪ ಅನ್ನೊಂದಿಲ್ಲಿರಿ. ರಾಜಕೀಯ ಇತ್ತನೇ ಕೆಲಸ ಆಪಿದೆ ಅಂಚದ ರಾಜಕೀಯ ಬೋರ್ಡ್ ಹಾಕೊಂಡು ಪ್ರಸ್ತುತ ಕಾವುರುಡು ಇಲ್ಲು ಮಲ್ತದ್ದು ಅವಳು ಬುಡಿದಿ ಬಾಲನೊಟ್ಟಿಗೆ ಸೌಖ್ಯವಾದ ಆರಾಮಾದ ಉಳ್ಳೇರು. ಒಂದು ಲತೀಶ್ ಪುತ್ರನ ಪರಿಚಯ. ನನಗೆ ಲತೀಶ್ ಪುತ್ರ ಈ ಸಾಂಗ್ ಸ್ಪಾನ್ಸರ್ ಮಲ್ಪೆ ದಾದ ಅರೆಗೆ ಉತ್ತೇಜನ ತಿಕ್ಕಿನಿಂದ ಐತ ಬಗ್ಗೆ 2 ಪಾತ್ರ ಪನೋಡು. ಲತೀಶ್ ಮ್ಯೂಟ್ ಉಂಟು ಸರ್, ಮ್ಯೂಟ್ ಅನ್ಮ್ಯೂಟ್ ಮಾಡ್ತೊಳ್ಳೆ. ಲತೀಶ್ ಅಣ್ಣ ಓಕೆ, ಫಸ್ಟ್ ಆಫ್ ಆಲ್ ಮಾತಾಡಕ್ಲ ನಮಸ್ತೆ. ಆಯ್ತಾ ಐಲೇಸ ದಾದಿತ್ತ ನಮ್ಮ ಪೂರ ತೂಂದುಲ್ಲೇರು ಕಾರ್ಯಕ್ರಮ. ಸೊ ನಮ್ಮ ಈ ಝೂಮ್ ಮೀಟಿಂಗ್ ಡೇರ್ ಪೂರ ಅಕಲೆ ಪೂರ ಸ್ವಾಗತ ಅಂಚೆ ನಮಸ್ತೆ ಅಂತ ಪನೊಂದುಲ್ಲೆ. ಫಸ್ಟ್ ಆಫ್ ಆಲ್ ಎಂಕ್ ಸಂಗೀತದ ಬಗ್ಗೆ ಒಂಜಿ ಬಾರಿ ಆಸಕ್ತಿ. ಎಂಗನ ಮೇಘಾಲಯ ಸತ್ತಂದೆಲ್ಲ ಪಿದ ಇಡ್ಲ ಏರ್ ಸಂಗೀತದ ಬಗ್ಗೆ ಆಸಕ್ತಿ ಉಳ್ಳೇರು. ಏರೇ ಪದ ಪಂಡ್ರೆ ಆಸೆ ಉಂಡು, ಇಷ್ಟ ಉಂಡು. ಅಕಲೆ ಪೂರ ಒಂಜಿ ಸಪೋರ್ಟ್ ಮಾಡ್ಕೊಂಡು ಒಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ಬ್ಯಾಲೆನ್ ಮಂತೊಂದು ಬರೋಂದಿತ್ತೆ ದುಂಬುಲ ಅವು ಹೈಡ್ ಅಂಡ್ ಸೀಕ್ರೆಟ್ ಆವೊಂದಿತ್ತರು. ಅಂಚನೆ ಎಂಗನಿಗೆ ಮೇಘಾಲಯ ಮೆಲೋಡಿಸ್ ಮುಖಾಂತರ ಕಾರ್ಯಕ್ರಮ ಮಂತೊಂದು ಪನ ನಮ್ಗೆ ಅಜಿಶನ್ ಕಾಂಟ್ಯಾಕ್ಟ್ ಆಂಡ್ ಆರ್ಲೊಂಜಿ ಎಡ್ಡೆ ಸಂಗೀತ ಪ್ರೇಮಿ ಕಲಾ ಪ್ರೇಮಿ. ಸೊ ಅಂಚದ ಪನಗ ಅರ್ನ ಕಾಂಟ್ಯಾಕ್ಟ್ ಆನಾಗ ಒಟ್ಟಿಗೆ ಎಂಕಲ್ಲ ಒಂಜಿ 3-4 ವರ್ಷ ಒಡನಾಟ ಇತ್ತಂದ್ರೆ. ಸೊ ಆ ಟೈಮ್ ನಮ್ಮ ಐಲೇಸ್ ಎಲ್ಲ ಸಂಸ್ಥೆ ಸ್ಟಾರ್ಟ್ ಆನಾಗ ಆರ್ ಪಂಡ ಇಂಚೆ ಐಲೇಸ್ ಇಂಚೆ ಕಾನ್ಸೆಪ್ಟ್ ಉಂಡು. ಎಂಗ್ಲ ಒಂಜಿ ಸಾಂಗ್ ಮಲ್ಪೊಡು ಎನ್ನದ. ಸೊ ಐಕ್ ನಿಕನ ಪುರ ಸಹಕಾರ ಕೊಡ್ ಬಂದು ಸೊ ಆರ್ ಸಡನ್ ಆದ್ ಎಂಡ ಈ ಒಂಜಿ ಆದಿತ್ಯನಿ 18ನೇ ಸಾಂಗ್ ರಿಲೀಸ್ ಆಗ್ತಾನೆ. ಐತ ಬಗ್ಗೆ ಪಾತೆರ್ನಾಗ ಲತೀಶ್ ಅನ್ನ ಒಂಜಿ ಪ್ರೊಡ್ಯೂಸ್ ಮಲ್ಪವರ ಇರು ಸಹಾಯ ಮಲ್ಪವರ ನಮ್ಮ ಒಂಜಿ ಟೀಮ್ ಒಂಜಿ ಇರ್ನ ಎಡ್ಡ ಒಂಜಿ ಕಾನ್ಸೆಪ್ಟ್ ಉಂಡು. ವಿಮನೋಡ್ ಸರ್ ಸಾಹಿತ್ಯ ಬರೆದಿನ, ಸುಬ್ರಹ್ಮಣ್ಯ ಚೊಕ್ಕಡಿ ಸರ್ ಸಾಹಿತ್ಯ ಬರೆದಿನ, ವಿಮನೋಡ್ ಸರ್ ನ ನಿರ್ದೇಶನೋಡು, ರಮೇಶ್ ಸರ್ ನ ಒಂಜಿ ಗಾಯನೋಡು ಬರ್ಪಿನ ಒಂಜಿ ಎಡ್ಡ ಸಾಂಗ್ ಎಡ್ಡ ಲಿರಿಕ್ಸ್ ಉಂಡು. ಸೊ ಈರೊಂಜಿ ಪ್ರೊಡಕ್ಷನ್ ಮಲ್ಪವರ ಕೇರ್ನಾಗ ಯಾನ್ ದುಂಪಿರತ್ತು ಒಂದು ಓಕೆ ಪಂಡ ನಮಕ್ ಸಂಗೀತ ಪಂಡ ಖುಷಿ ಬಕ್ಕ ಅಜೇಶ್ ಅನ್ನ ಆತ ಆತ್ಮೀಯ ಇತ್ತೇರ ನಮ್ಮಡ. ಸೊ ಅಂಚಲ್ ಓಕೆ ಪಂಡೆ. ಸೊ ಓಕೆ ಪಂಡದ ಇಂಕ್ ಯಾನ್ ಎನ್ನದಿತ್ತು ಪಂಡ ಈ ಒಂಜಿ ಸಾಂಗ್ ಈತ ಒಂಜಿ ಎಡ್ಡೆಡ್ ಬರ್ಪುಂಡು ಪಂಡ ಒಯ್ಕ್ ಪಂಡ ತುಲೆ ಎನ್ನ ಪುಣ್ಯ ಪನೋಡು. ನಮ್ಮ ಐಲೇಸ ಟೀಮ್ ದ ಈತ ದಾದ ಒಂಜಿ ನೂತ ಒಂಜಿ ಸಾಂಗ್ ಮಲ್ಪಡ ಒಂಚ ಕಾನ್ಸೆಪ್ಟ್ ದೀತೆ ರೈತ ಒಟ್ಟಿಗೆ ಇಲ್ಲ ಐಟ್ ಸ್ಪೆಷಲ್ ಆದ್ ಪನ್ಪಡ ಈ ಒಂದು ಸಾಂಗ್ ಎನ್ನ ಮಟ್ಟಡ ಪುಣ್ಯ ಪನ್ಪದ ಪಂಡ. ವಿಮನೋಡ್ ಸರ್ ಅಂಚಿನ ದಿಗ್ಗಜ್ ಮಲ್ಲ ಮ್ಯೂಸಿಕ್ ಡೈರೆಕ್ಟರ್ ನಮ್ಮ ಕರ್ನಾಟಕ ಚಿತ್ರರಂಗದ. ಸೊ ಆರ್ನೆಕ್ ಡೈರೆಕ್ಷನ್ ಮಂದಿರ ಮ್ಯೂಸಿಕ್ ಅಂಚಿನ ನಮ್ಮ ರಮೇಶ್ ಚಂದ್ರ ಸರ್ ಅರ್ನ ಬಗ್ಗೆ ನಮ್ಮ ಪನೋಡಂದಿಜಿ ರಾಷ್ಟ್ರ ಪ್ರಶಸ್ತಿ ವಿಜೇತರು. ಐತೊಟ್ಟಿಗೆ ಏತೋ ಸಾಂಗ್ಸ್ ಇನ್ನೆಲ್ಲ ಗಾಯನ ಬಂದಿರು ಕನ್ನಡೋಡು ತುಳು ಸಾಂಗ್ಸ್ ಪಂತೇರು. ಸೊ ಮಸ್ತ್ ವಿಷಯ ರಾಷ್ಟ್ರ ಪ್ರಶಸ್ತಿ ಜೊತೆಗೆ ನಮ್ಮ ವಿಮನೋಡ್ ಸರ್ ಕಾಂಬಿನೇಷನ್ ಬೈದಿನ ಓ ಮಲ್ಲಿಗೆ ಅವಾರ್ಡ್ ಬಕ್ಕ ಜೋಡಿ ಹಾಕೋಡು ಅಂಚಿನ ಚಿತ್ರೋಡ್ಲಾರು ಪಂತ ಒಂಜಿ ಇನ್ನೆಲ್ಲ ಗಾಯನ ಬಂದಿನಾರು.
ಸೊ ಅಂಚ ಪನಗ ಆರ್ನಿಕ್ ವಾಯ್ಸ್ ಕೊರೊಂದುಲ್ಲೇರ್ ಪನಗ ಅರ್ಣ ಟಿ ಒಂಜಿ ಸಾಂಗ್ ಏರಾಯ ಮೂಡು ಬರೋದು ಪನ್ನ ಅವು ನನಾತ ಕೊಂಚ ಹೆಮ್ಮೆ ಅಂಡ್ ಐತೊಟ್ಟಿಗೆ ಮಲ್ಲ ನಾನೊಂಜಿ ಮಲ್ಲ ವಿಷಯ ಬಂದ್ಪುಂಡ ಸುಬ್ರಾಯ ಚೊಕ್ಕಡಿ ಸರ್ ಒಂಜಿ ಸಾರ್ ಅವ್ರು ಹೆಚ್ಚ ಕನ್ನಡ ಸಾಂಗ್ ಸಾಹಿತ್ಯ ಬರೆದಿನ ಯಾರು. ಸೊ ಅರೆಗೊಂಜಿ ಫಸ್ಟ್ ದ ಸಾಂಗ್ ಆರ್ ಬರೆದಿನ ಫಸ್ಟ್ ತುಳು ಸಾಂಗ್ ನಾನಾರು ಪರಿಪರಿಜ್ಜ ಗೊತ್ತುಜಿ ನಮಕ್ ಬರಡು ಅಂತ ನಮ್ಮ ನನಾಲ್ ಆಸೆ ಉಂಡು ಇಕ್ಕುಂಡ ಇರಿತ್ತ ಈ ಸಾಹಿತ್ಯ ಏರಾಯ್ದ ಸಾಹಿತ್ಯ ತೂನಗ ಆರ್ ನನಾತ್ ಸಾಂಗ್ಸ್ ಬರಡು ಬಂದ ಹೆಂಗ್ ಆಸೆ ಒಂದುಂಟು ಪೂರೆಲ್ಲ ಆಸೆ ಅಲ್ಲ ಅದು. ಸೊ ಆ ಯೋಗವನ್ನು ಪಟ್ಟ ಈತ್ ಈ ಏಜ್ ಇಟ್ಲಾರು ಬರೆದೇರು. ಸೊ ಆ ಒಂಜಿ ನನಾತ್ ಬರಿಪಿನ ಯೋಗ ಬಾಕಿ ದೇವರ ಕೊರೋಡು ಭಗವಂತ ಕೊರೋಡು ಬಂದ ಪ್ರಾರ್ಥನೆ ಬಂತಂದು. ಸೊ ಅರ್ನ ಒಂಜಿ ಸಾಹಿತ್ಯ ಫಸ್ಟ್ ಅದು ತುಳು ಸಾಹಿತ್ಯ ಎನ್ನ ಯಾವ ಪ್ರೊಡಕ್ಷನ್ ಬಂದಿನ ಸಾಂಗ್ ತೆಗೆದುಂಡು ಅವ್ಲ ಐಲಸ್ ತೆಗೆದು ಬಂದಾಗ ಅವು ನನಾತ್ ಹೆಂಗ್ ಹೆಮ್ಮೆ. ಸೊ ಅಂಚದು ಓವರ್ ಆಲ್ ಎಡ್ಡೆ ಟೀಮ್ ವರ್ಕ್ ಮಗ ಶಾಂತಾರಾಮನ ಸಪೋರ್ಟು ಪ್ರಕಾಶನ ಸಪೋರ್ಟು ಮಗ ನಮ್ಮ ಐಲೇಸದ ಮಸ್ತ್ ಜನ ಏರು ಪುರುಲ್ ಗೋಪಾಲನ್ನ ಅವಾರ್ಡ್ ಪೂರಲ್ಲ ರಮೇಶ್ ಸರ್ ಲಾತಿ ಏಪಲ ಪನೊಂದಿತ್ತೇರು ಲತೇಶ ನೆಡ್ಡ ಸಾಂಗ್ ಒಂದು ಎಡ್ಡೆ ಮಟ್ ಆಕ್ಚುಲಿ ಏನೋ ಒಂದು ಪ್ಲಾನ್ ಇತ್ತು ಒಂದಿನ ಮಲ್ಲ ವೇದಿಕೆ ರಿಲೀಸ್ ಮಾಡ್ಕೊಡು ಬಂದು ದಾದನ ಐ ಕರೆಕ್ಟ್ ಆದ ಕೆಲವು ಸಮಯ ತೆಗಿಜಿ ಬಕ್ಕ ಸುಬ್ರಾಯ ಸರ್ಲ ಕರೆಕ್ಟ್ ಎಲೋಬ್ರೇಟ್ ಇತ್ತು ಜೇರು ಕರೆಕ್ಟ್ ಆದ ಟೈಮ್ ಸೆಟಪ್ ಆವಂದ ಪುರ ಹೆಂಗನ ರಡುಮೂಯಿ ಸಲ ಪ್ಲಾನ್ ಬಂದಿತ್ತ ಒಂಜಿ ಮಲ್ಲ ವೇದಿಕೆ ಬಿಡುಗಡೆ ಮಲ್ಕೊಡು ಇಕ್ಕೊಂಡ ತುಳುತ ಪ್ರಕೃತಿ ಬಗ್ಗೆ ವರ್ಣನ ಇತ್ತೆದ ನಮ್ಮ ಸಿಚುಯೇಷನ್ ಸೂಟ್ ಆಪಿನ ಇಕ್ಕೊಂಡು ಇತ್ತೆ ಬೋಲ್ಲ ತಿಕ್ಕುಜಿ ಪ್ರಕೃತಿದ ಈರೆ ನಮ್ಮ ಸರ್ವೋತ್ತಮನ್ನ ಕಡೆ ಪಾತಿರೇರು ಬಕ್ಕ ನನೊಂಜಿ ಸರಿಯರ ಪಾತಿರೇರು ವೇದಿಕೆಡು. ಸೊ ಪ್ರಕೃತಿದ ಬಗ್ಗೆ ಇತ್ತದ ಜೋಕ್ಲೆಗ್ ಗೊತ್ತಾಪುಜಿ ತಿಕ್ಕುಜಿ ಅಂಚಿನ ಒಂಜಿ ದುಂಬುದ ಸೀನನ್ ಪುರ ತೂವಾರ ತಿಕ್ಕುಜಿ ಆಂಡ ಈ ಒಂಜಿ ಲಿರಿಕ್ಸ್ ಮುಖಾಂತರ ಈ ಒಂಜಿ ಆಲ್ಬಮ್ ಸಾಂಗ್ ದ ಮುಖಾಂತರ ಅವನ್ ಪೂರ ವರ್ಣನೆ ಮಲ್ಪಂಚಿನ ಬೇಲೆನ ನಮ್ಮ ಐಲೇಸ ಟೀಮ್ ಅಂಚನೆ ಈ ಒಂಜಿ ಏರಾಯ ಟೀಮ್ ಮಂತದನ್ ಬಂದ್ರೆ ಮಸ್ತ್ ಖುಷಿ ಆವೊಂದುಂಡು. ಸೊ ಅಂಚಾದ ನನ್ನಲ ನಮ್ಮ ಪ್ರೀತಿ ಸಹಕಾರ ಏಪಲ ನಮ್ಮ ಐಲೇಸದೊಟ್ಟಿಗೆ ಒಪ್ಪುಂಡು ಇತ್ತದ ಒಂಜಿ ಸಾಂಗ್ ನಮ್ಮ ದಾದ ಮಂತ್ ಪ್ರೊಡಕ್ಷನ್ ನೆಕ್ಸ್ಟ್ ಗ್ಲಾ ದೇವರ ಎತ್ತಾಂಡ ನನಾದ್ ಸಾಂಗ್ ಮಲ್ಪ ಅಂಚನೆ ದಾದ ಐಲೇಸ ನೂತ್ತೊಂಜಿ ಸಾಂಗ್ ಟಾರ್ಗೆಟ್ ದೀತೇರು ಅವು ಮುಗಿಬಕ್ಕಲ ನನೊಂಜಿ ಸ್ಪೆಷಲ್ ಕಾನ್ಸೆಪ್ಟ್ ಐಲೇಸ್ ಬರೋಡು ಸಾಂಗ್ ದೊಟ್ಟಿಗೆ ನನೊಂಜಿ ತುಳು ಫಿಲ್ಮ್ ಪ್ರೊಡಕ್ಷನ್ ಮಲ್ಪನ ಒಂಜಿ ಯೋಜನೆ ಎಲ್ಲ ಐಲೇಸ್ ಬರೋಡು ಐಕ್ ನಮ್ಮ ಏಪಲ ಐಲೇಸ ದೊಟ್ಟಿಗೆ ಉಪ್ಪು ಅಂತ ಪನೊಂದು ಬಕ್ಕ ಮಸ್ತ್ ಖುಷಿ ಆವೊಂದುಂಡು ಇಕ್ಕೊಂಡ ಆ ಸಾಂಗ್ ಕೇನಾಗ ಒಂಜಿ ಪಂಪರೆ ನಮ್ಮ ಕೈತ ರೋಮ ಸರ್ತಾಂಡಿ ಪಂಡ ತುಳು ಒಯ್ಕೊಂಡ ಪೂರಕ್ಲೆ ಯೂಸ್ ಮಾಡ್ಕೊಲಿ ಇತ್ತ ಒಂದು ತುಳು ಡ್ರಾಮಾಟಿಕ್ ಆದ ಒಂಜಿ ಡ್ಯಾನ್ಸಿಂಗ್ ಆವಡ್ ಅತ್ ಕೊರಿಯೋಗ್ರಾಫ್ ಆವಡ್ ಪೂರ ವಿಷಯಕ್ಕೆ ಆ ಒಂಜಿ ಸಾಂಗ್ ಯೂಸ್ ಮಾಡ್ಕೊಂಡು ಅಂಚ ಆತೊಂಜಿ ಅದ್ಭುತ ಒಂಜಿ ಪ್ರೆಸೆಂಟೇಶನ್ ಪನೊಲಿ. ಸೊ ಈ ವಿಷಯ ಮಸ್ತ್ ಥ್ಯಾಂಕ್ಸ್ ಪನೊಂದಿಲ್ಲ ಪೂರ ನಮ್ಮ ಐಲೇಸ ಟೀಮ್ಗು ಹೆಂಗ್ ಸಪೋರ್ಟ್ ಬಂದಿನ ಪೂರ ಇಗ್ಲ ಬಕ್ಕ ನನಾತ್ ಇಂಚಿನ ಸಾಂಗ್ಸ್ ಇತ್ತಂಡಲ ನನಾತ್ ಬರಡ್ ಅಂಚನೆ ನೆತ್ತ ಮುಖಾಂತರ ಮಸ್ತ್ ಕಲಾವಿದರು ಐಲೇಸದ ಮುಖಾಂತರ ಇತ್ತು ಮಸ್ತ್ ಹೊಸ ಹೊಸ ಸಿಂಗರ್ ಪರಿಚಯ ಒಂದುಲ್ಲೇರು. ಸೊ ಅಂಚನೆ ಮಸ್ತ್ ಸಿಂಗರ್ ಆಗ್ಲ ಪರಿಚಯ ಹೋಗಿ ಈ ಒಂಜಿ ಐಲೇಸ ಟೀಮ್ ಮುಖಾಂತರ ಬರಡ್ ಸಮಾಜ ಅಕನಲ್ಲಿ ಗುರ್ತಾವಡ್ ಬಕ್ಕ ಐಲೇಸ್ ಲಂಚನೆ ಪಂಡ ನಮ್ಮ ಐಲೇಸ್ ಇತ್ತಿತ್ತ ಕಾರ್ಯಕ್ರಮ ಕೊರೊಂದುಂಡು. ಸೊ ಕೊರೋಡ ಮೇನ್ ಆದ್ಬೋದು ಆರ್ಥಿಕ ಸ್ಥಿತಿಗತಿ ಅಡ್ಡೆ ಬೋಡು. ಸೊ ಆರ್ಥಿಕ ಸ್ಥಿತಿಗತಿಗಳ ನಮ್ಮಡ ಪಿನಂಚಿನ ಸಹಾಯ ನಮ್ಮ ಎತ್ತೆ ಬಂಗೋಡಿತರ ಕಲೆ ಕೊಂಜಿ ಬೆಲೆ ಕೊರ್ನನೆ ಅಥವಾ ಸಪೋರ್ಟ್ ಮಂತ್ರ ದೇವರ ಗುರುತುಪಾಡ ಇದೆ ಪೂರೇಡಲ್ಲಿ ಏರ್ಪುರ ನಮ್ಮ ಐಲೇಸದ ಟೀಮ್ ದೂಲೇರು ಅಗಳ ಪೂರೇಡ ಮನವಿ ಮಲ್ಪುಂದಾದ ಬಂಡ ನನಲ ಇತ್ತ ಇನಿದಾದ 18 ಸಾಂಗ್ ಅಂಡ್ ನನಲ ಎತ್ತ ಸಾಂಗ್ಸ್ ಬರಂಡು ಆಲ್ಮೋಸ್ಟ್ 78 ಸಾಂಗ್ಸ್ ನನಲ ಬರಂಡು. ಸೊ ಐಕ್ ಪೂರ ನಮ್ ಪೂರ ಬೆರಿಸಡೆ ಉಂತುಗ ಅಂಚನೆ ಎಡ್ಡೆ ನಮ್ಮ ಈ ಎಡ್ಡೆ ಸಾಂಗ್ಸ್ ತೂದು ಬೇತಕಲ್ಲಿ ಈ ತಡ್ಡೆ ಕಾರ್ಯಕ್ರಮ ನಮ್ಮ ಐಲೇಸ ಕೊರೊಂದು ಇತಿ ತಡ್ಡೆ ತುಳುಟು ಒಯ್ಕೊಂಡು ತುಳುಟು ಪರ್ಟಿಕ್ಯುಲರ್ ಅದು ಒಯ್ಕೊಂಡು ತುಳು ಭಾಷೆ ನಶಿಶು ನಂಚಿನ ಟೈಮ್ ಉಡು ಇಂಚಿನ ಪುರ ಸಾಂಗ್ಸ್ ಕೊರ್ನಾಗ ನನ್ನಾತ ತುಳಿತಮಿತ ಅಭಿಮಾನ ಮುಡುಂಡು ಜನಗಳಿಗೆ ಅದಕ್ಕೋಸ್ಕರ ಇಂಚಿನ ಒಂದು ಎಡ್ಡೆ ಕಾರ್ಯಕ್ರಮ ಏರ್ಲ ಮಂತ್ಜಿ ನನ್ನ ಪ್ರಕಾರ. ಸೊ ಅಂಚದು ಪನಗ ಇಂಚಿನ ಎಡ್ಡೆ ಕಾರ್ಯಕ್ರಮ ನನ್ನಾತ ಐಲೇಸ್ ಬರಡ್ ಬಂದು ಯಾನ ನನ್ನ ಪ್ರಾರ್ಥನೆ ಮಂತಂದು. ಸೊ ಇನ್ನಿತ ಕಾರ್ಯಕ್ರಮ ಎಂಟ ನಿರೂಪಣೆ ಮಂತಿನ ಅಂಚಿನ ಸವಿತಾರು ಅರಿಗ್ಲ ಧನ್ಯವಾದ ಪನೊಂದು ಅಂಚನೆ ಪೂರ ಇನ್ನು ನಮ್ಮ ಸರ್ವೋತ್ತಮ್ ಶೆಟ್ಟಿ ಸರ್ ಆರಿನಿತ ನಮ್ಮ ಸಾಂಗ್ ರಿಲೀಸ್ ಮಾಡ್ತಾರೆ ಅರೆಗ್ಲ ಎನ್ನ ಪರವಾದ ತುಂಬ್ರದ ಧನ್ಯವಾದ ಪನೊಂದುಲ್ಲೆ ಸರ್ವೋತ್ತಮ್ ಸರ್ ಅಂಚನೆ ಇನ್ನಿತ ಮುಖ್ಯ ಅತಿಥಿ ಆದಿತ್ಯನ ಸಂತೋಷ್ ಮಾಡ ಸರ್ ಅರೆಗ್ಲ ಸೊಲ್ಮೇಲೆ ಪನೊಂದುಲ್ಲೆ ಅಂಚನೆ ಇನ್ನಿತ ಹೆಂಗ್ ಪೂರ ಸಂಪೂರ್ಣ ಸಹಕಾರ ಕೊರ್ನ ಅಂಚಿನ ನಮ್ಮ ಅಜೀಶ್ ಅನ್ನ ಅವಾರ್ಡ್ ಪ್ರಕಾಶ್ ಅನ್ನ ಅವಾರ್ಡ್ ರಮೇಶ್ ಸರ್ ಅವಾರ್ಡ್ ಐಲೇಸ್ ಅದ ನಮ್ಮ ಶಾಂತರಾಮ್ ಶೆಟ್ಟಿ ಸರ್ ಅವ್ರು ಆರ್ಲೊಂದು ಎಡ್ಡೆ ಮನಸ್ತಾರು ಪಾಪ ಮಸ್ತ್ ಹೆಂಗ್ ತುಂಬ ಮಾಡ್ತಾರೆ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಪನೊಂದುಲ್ಲೆ ಅಂಚನೆ ವಿ ಮನೋಹರ್ ಸರ್ ಸಂಗೀತ ನಿರ್ದೇಶನ ಬಂದಿರ ಅರೆಗ್ಲ ಮಸ್ತ್ ಸೊಲ್ಮೇಲೆ ಪನೊಂದುಲ್ಲೆ ಅಂಚನೆ ನನಾರ ನಮ್ಮ ಸುಬ್ರಾಯ ಚೊಕ್ಕಡಿ ಸರ್ ಪಾದಗ್ಲ ಸೊಲ್ಮೇಲೆ ಪನೊಂದುಲ್ಲೆ ಇಂಚಿನ ಒಂಜಿ ಎಡ್ಡೆ ಸಾಹಿತ್ಯ ಬರೆದು ಯಂಗನಲ್ ಪುದಾರ್ಲ ಒಂಜಿ 4 ಜನ ಗೊತ್ತಾಪಿಲಕ ಮಲ್ಪರ ಒಂಜಿ ಸಹಕಾರ ಕೊರಿಯರ್ ಅರೆಗ್ಲ ಧನ್ಯವಾದ ಪನೊಂದು. ಓವರಾಲ್ ಟೋಟಲ್ ಐಲೇಸ್ ನನ್ನ ಒಂಜಿ ಪ್ರಾರ್ಥನೆ ಧನ್ಯವಾದ ಪಲೊಂದು ಅಂಚಿನ ರಡ್ಡ್ ಟ್ರೈಲರ್ ಇನ್ನು ಬಿಡುಗಡೆ ಅಂಡ್ ಒಂಜಿ ಪಿದಾಯಿ ಪಂಪ ಒಂಜಿ ಡಿಫ್ರೆಂಟ್ ಆದ ಪುದಾರ್ಡ್ ಡಿಫ್ರೆಂಟ್ ಕಾನ್ಸೆಪ್ಟ್ ಅವು. ಸೊ ಅವು ಎಡ್ಡೆ ಅವಡ್ ಆ ಕಾನ್ಸೆಪ್ಟ್ ಅದಾದ ಫಿಲ್ಮ್ ರಿಲೀಸ್ ಆನಾಗ
ಅವ್ ಮಸ್ತ್ ಜನಕುಲ್ನ ಮನಕ್ ಮುಟ್ಟಾಡ್ ಅಂಚನೆ ಮಸ್ತ್ ಪನ್ಪೆರತ್ತ 100 ದಿನ ಬಲಿಪಾಡ್ ಬಂದಾನೆ. ಈ ಒಂದು ಸಂದರ್ಭ ಪ್ರಾರ್ಥನೆ ಮಾಡ್ತಾರೆ. ಅಂಚನೆ ಸ್ಕೂಲ್ ಟೀಚರ್ ಅವಿತ ಟ್ರೈಲರ್ ಬಿಡ್ಕೊಡ್ರಿ ಐಕ್ಲ ಎಡ್ಡೆ ಆವಡ್ ಅಕನ ಟೀಮ್ ಎಡ್ಡೆ ಆವಡ್ ಬಂದ್ ಪನ್ನೊಂದು ಓವರ್ ಆಲ್ ಇನ್ನಿತ ಕಾರ್ಯಕ್ರಮ ತೂದು ಸಪೋರ್ಟ್ ಮಂತಿನ ಅಂಚಿನ ಪೂರೆಗ್ಲ ಧನ್ಯವಾದಗಳು. ಅಂಚನೆ ಈ ದಾದ ಯೂಟ್ಯೂಬ್ ಚಾನಲ್ ಬಿಡುಗಡೆ ಆಪುಂಡ ಮೈಲೇಸ್ ಅವಿನ ಪೂರೆರ್ಲ ಆಯ್ನ ಶೇರ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಆಯ್ನ ಲಕ್ಷಗಟ್ಟಲೆ ವ್ಯೂಸ್ ನಮ್ಮ ಈ ಚಾನಲ್ ಮುಖಾಂತರ ಅಂಚೆ ನಮ್ಮ ಐಲೇಸ ಚಾನಲ್ ಪೂರ ಎಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂದ್ರೆ ರಿಕ್ವೆಸ್ಟ್ ಮಂತೊಂದು ಪೂರ ಎಲ್ಲ ಸ್ವಲ್ಪ ಥ್ಯಾಂಕ್ ಯು ಸೋ ಮಚ್. ಒಂಜಿ ನಿಮಿಷ ಎಂಕ್ ಒಂಜಿ ಇಂಪಾರ್ಟೆಂಟ್ ವಿಷಯ ಮದತ್ ಕೊಂಡು ನಮ್ಮ ಇನ್ನಿತ ಮುಖ್ಯ ಅತಿಥಿ ಸಂತೋಷ್ ಮಾಡ ಅರ್ನ ಬಗ್ಗೆ ಏನ್ ಪಂತಿಜಿ ಅವು ಮದತ್ ಕೊಂಡು ಅಂತೆ ಪ್ರಾಯಾಂಡ್. ಸೊ ಸಂತೋಷ್ ಅಣ್ಣನ ಬಗ್ಗೆ ಏನ ಪರ್ಸನಲಿ ಪಂಡ ಸಂತೋಷ್ ಅಣ್ಣನ ಈ ಫಿಲ್ಮ್ಗ್ ಏನ್ 2 ಸಾಂಗ್ ಪಂತೆ ಲಕ್ಕಿ ಬಾಬು ಬಂಡದು ಅವು ಬಾರಿ ಎಡ್ಡೆ ಸಾಂಗ್. ಅವು ಸಾಂಗ್ ಲ ಬನ್ನಗ ನಿಖಲ್ ಪೂರ ಸಪೋರ್ಟ್ ಮಲ್ಪಡು ಬಕ್ಕ ಸಂತೋಷ್ ಅಣ್ಣಗಲ ಈ ಸಂದರ್ಭದಲ್ಲಿ ನಾನು ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಪಂತೆ. ಅಂಚನೆ ಗೋಪಾಲ್ ಅಣ್ಣ ಈ ಒಂದು ಸಾಂಗ್ ಎಡಿಟಿಂಗ್ ಪೂರ ಮಂತದೇರು ಚಿತ್ರೀಕರಣ ಮಂದಿನ ಕಲೆಗಳನ್ನ ಧನ್ಯವಾದ. ಈ ಒಂದು ಸಂದರ್ಭ ಪನ್ನೊಂದುಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಒನ್ ಅಂಡ್ ಆಲ್. ಒಂಜಿ ಎಡ್ಡೆ ಇನ್ನಿತ ಒಂಜಿ ಎಡ್ಡೆ ಸಾಂಗ್ ಇದು ಪ್ರಯೋಜನ ಮಲ್ದಾರು ಪ್ರಾಯೋಜಕ ವಯಸ್ಸ ಅಂದಾರು ಆ ಒಂಜಿ ಎಡ್ಡೆ ಆ ವಿಷಯ ಇರೆಗ್ ಏತ್ ಮನಸ್ಸು ಸಲ್ಮಂತ ಆತನ ಬಂದು ಅವು ಇರ್ನ ಪಾತ್ರೆರೊಡೆ ಕಲಿ ಗೊತ್ತಾವೊಂದುಂಡು ಬೊಕ್ಕ ನನಲಾತ ಇರ್ನ ಬೆಂಬಲ ಸಹಾಯ ಸಹಕಾರ ಉಪ್ಪುನೊಂದು ಪಂಡರು ಮಸ್ತ್ ಮಸ್ತ್ ಸೊಲ್ಮೆಲ್ ಸರ್ ಟೀಮ್ ಐಲೇಸದ ಪರವಾದ ಏನು ಕುಡರ ನನರ ಇದೆ ಸೊಲ್ಮೆಲ್ ಸಂದೈತ ಅಂತಂದಿಲ್ಲ. ಥ್ಯಾಂಕ್ ಯು. ನಮ್ಮ ಎಕಡ್ ಪಿದಾಯ್ ಫಿಲ್ಮ್ ದ ಟೀಸರ್ ಇತ್ತೆ ಆ ಫಿಲ್ಮ್ ದ ಪೋಸ್ಟರ್ ರಿಲೀಸ್ ಮಲ್ಪೊಡು ಬಂದು ವಿ ಮನೋಹರ್ ಸರ್ ವಿನಂತಿ ಮಲ್ತೊಂದುಲ್ಲ. ವಿ ಮನೋಹರ್ ಸರ್ ಇರ್ನ ಅನುಮತಿಡು ವಿ ಮನೋಹರ್ ಸರ್ ಮನೋಹರ್ ಸರ್ ಇರ್ನ ಅನುಮತಿ ದೊಟ್ಟುದು ಖಂಡಿತ ಎಂಚ ಮಲ್ಪನಿ ಹೆಂಗ್ ಗೊತ್ತಾಪಜಿ ರಿಲೀಸ್ ಮಲ್ಪ ಅನುಮತಿ ಉಂಟು ಬನ್ನಿ ಥಮ್ಸ್ ಅಪ್ ಕರಿಯಟ ಉಂಡು ಅಷ್ಟೇ ಗೋಪಾಲಣ್ಣ. ನಮ್ಮ ಶರತ್ ಲೋಹಿತಾಶ್ವ ಬಾರಿ ಚೋಕಡೆ ತುಳು ಪಾತಿರ್ದೇರು ಅವಕ್ಕೇನ್ ನಗ ಖುಷಿ ಆಪುಂಡು ದಯಪಂಡ ಆರು ತುಳುತ್ತಾರತ್ತು ಅಂಡಲ್ಲ ಶರತ್ ಲೋಹಿತಾಶ್ವ ಆರು ಅನ್ನ ಡೈಲಾಗ್ ಪೂರ ತುಳುಟ್ಟು ಕರೆಕ್ಟ್ ಆದ ಪಂತೇರು ಚೋಕಾತನು ಅದು ಆಯ್ತಾ ಫುಲ್ ಕ್ರೆಡಿಟ್ ರಮೇಶ್ ಶೆಟ್ಟಿ ಗಾರಿಗೆ ಆರೆ ಗ್ರೂಪ್ ಇಡಲೇರು ಆರೆ ಎಂಕ್ ಆತ ಈರೆಗೆ ಗೊತ್ತುಂಡತೆ ಎನ್ನ ತುಳು ಆತೆ ಆತೆ ಆರೆ ಇದು ಬಾರಿ ಇಂಟ್ರೆಸ್ಟ್ ಆರು ಪಂಡೇರು ಸರ್ ಬೊಕ ಯಾನ ಎಕಡ್ ಪಂಡ್ರೆ ಒಂಜಿ ಪ್ಲಾನ್ ಮಂತಿತ್ತೆ ಅಂಡ್ ಬಿಡ್ತಿದ್ದೆ ಆಕ್ಚುಲಿ ಎಂಕ್ಲನ ರಮೇಶ್ ಚಂದ್ರ ಅಣ್ಣನಿಗೆ ಸಿನಿಮಾಡು ಫಸ್ಟ್ ಚಾನ್ಸ್ ಕೊರ್ತೀನಿ ಈರು ಎಂಕ್ಲನ ಊರುದಾರಿಗೆ ಈರು ಒಂಜಿ ಚಾನ್ಸ್ ಕೊಡ್ತೀರಿ ಅಂಕ್ಲ ಒಂಜಿ ಮಸ್ತ್ ಎಡ್ಡೆ ಸಿಂಗರ್ಗೆ ಒಂಜಿ ಅವಕಾಶ ಕೊಡ್ತೀನಿ ಈರತಿ ಸರ್ ಬಾರಿ ಖುಷಿ ಅಂಡ್ ಅವಲ ಒಂಜಿ ಮಲ್ಲ ವಿಷಯ ಮನಸ್ಸು ಇತ್ತುಂಡ ಮಾತ್ರ ಅವು ಸಾಧ್ಯ ಸರ್ ಪಲ್ಲೆ ಸರ್ ಅವೇ ನಮ್ಮ ಆಕಳ ಪೂರ ಯೋಗ ಅಂದ ಸರ್ ಒಕ್ಕ ಒಂದು ಈ ಪಿಕ್ಚರ್ ಬಲಿಪಾಡು ಎಡ್ಡೆ ಜನಕ್ಲು ಪೂರ ಇಷ್ಟಪಡಾಡು ಇಂಚಿಪ ಎಡ್ಡೆ ಸಿನಿಮಾಲ್ ಬರೋದುಂಡು ತುಳುಟು ಅಂದ ಸರ್ ಸೂಪರ್ ಎಡ್ಡೆ ಟೈಮ್ ಸರ್ ಅದಲ್ಲ ಅಭಿನಂದನೆಗಳು ರಮೇಶ್ ಶೆಟ್ಟಿ. ಥ್ಯಾಂಕ್ ಯು. ಪೋಸ್ಟರ್ ರಿಲೀಸ್ ಕಪಲಣ್ಣ ಲೋಕೇಶ್ ಪುತ್ರನ್ ಅವರಿಗೂ ಅಭಿನಂದನೆಗಳು. ನನ್ನ ನೆಕ್ಸ್ಟ್ ಅಕ್ಕ ಒಂದಿತ್ತ ಪ್ರೊಮೋಸ್ ಸೆಪ್ಟೆಂಬರ್ ರಡ್ಡೇಕ್ ರಿಲೀಸ್ ಸರ್ ಆ ಡೇಟ್ ಐಟ್ ಕರೆಕ್ಟ್ ತೋಜಿ ಐಟ್ ಬರುತ್ತಂಡು ಪೋಸ್ಟರ್ ಸೆಪ್ಟೆಂಬರ್ 12 ಸೆಪ್ಟೆಂಬರ್ 12 ನಮ್ಮ ಐಲೇಸ ಇದಮಟ 51 ಪದ್ಯಲೆನು ರೆಡಿ ಇತ್ತನೆ ತಯಾರು ಮಲ್ತಿಟ್ಟ ಐಟ್ ಇತ್ತೆ ಒಂಜಿ 2-3 ಪ್ರೊಮೋಸ್ ತೋಜಪ್ಪ ಅವ್ರು ಬಂದು ಗೋಪಾಲ್ ಅಣ್ಣಡ ಕೇನೊನ್ನುಲ್ಲೆ
ಗಾಳಿಗು ಉಡಲ ನಡುಕೊಂಡು ಬೆಚ್ಚ ಭಾವದ ಓ ಕನಕುಲು ಬಾನ ತಾರಿಡ ರಂಗ ಮೀರಡ ನೆತ್ತೆರ ಉರ್ಕೊಂಡು ಮೋನೆಡ ಓ ನೆತ್ತೆರ ಉರ್ಕೊಂಡು ಮೋನೆಡ ಮಾಯದ ಬಲೆ ಬಲೆ ತೊಲಗೀಜುವಲು ಆಯನ ಬಲೆ ಮಾಯದ ಬಲೆ ಬಲೆ ತೊಲಗೀಜುವಲು ಆಡೊಂದು ಮಾದೊಂದು ನೀಂದೋಡು ಮೋಲು ಆಡೊಂದು ಮಾದೊಂದು ನೀಂದೋಡು ಮೋಲು ಓಡ ಒಚ್ಚೋಡು ಓಡ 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 ಒಚ್ಚೋಡು ಓಡ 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 எரிகு எண்ணினவே ஆயரிகு எட்டேடே உச்சோடு ஓடா ஈயேரேடாயரிகு எண்ணினவே ஆயரிகு எட்டேடே உச்சோடு ஓடா ಪ್ರಕೃತಿ ವರ್ಣನದ ತುಳು ಆಚಾರ ವಿಚಾರ ಆಚರಣೆಯನ್ನ ಜನಜೀವನ ತುಳು ಜನಕುಲ ಜೀವನದ ಬಗ್ಗೆ ಇಂಚ ಬೇತೆ ಬೇತೆ ಬಗೆಟ್ ವಿಷಯ ವೈವಿಧ್ಯಡು ನಮ್ಮ ಮಸ್ತ್ ಪದ್ಯಲೆನ್ ರೆಡಿ ದೀತ ಮಿಗಲ್ನ ಐಲೇಸ ಅಭಿಮಾನಿಲು ತುಳು ಕನ್ನಡಿಗರು ಮಾತೇರ್ನಲ್ಲ ತನು ಮನ ಧನತ್ತ ತುಂಬು ಪ್ರೋತ್ಸಾಹ ಬೋಡು ಟೀಮ್ಗ್ ಅಂಚ ಇತ್ತಂಡ ಈ ಪದ್ಯಲೆನ್ ಐನಾತ್ ಬೇಗ ಎಂಕ್ಲು ಬಿಡುಗಡೆ ಮಲ್ಪರೆ ಉಲ್ಲ ಬಂದು ಈ ಲೇಸದ ಮುಗಿ ತಲದಂಚಿ ಬರೋದಿಲ್ಲ. ಐಲೇಸದ ಕೋರಿಕೆಗೂ ಮಣ್ಣನೆ ಕೊಡ್ದು ಮನಸ್ಸುಡೆ ಒಂಜಿ ಗುಂಗು ಪತ್ತಾವನ ಪ್ರಕೃತಿದ ವರ್ಣನದ ಕೊರ್ಲ ತುಳು ಪದನು ಬರೆದು ಕೊಟ್ಟಿನ ನಾಮಾಂಕಿತ ನಮ್ಮ ಕವಿ ಶ್ರೀಯುತ ಸುಬ್ರಾಡಿ ಚೊಕ್ಕಾಡಿ ಮೇರೆಗೆ ಗೌರವ ಪೂರ್ವಕ ನಮನವು. ಪದ ಬಿಡುಗಡೆ ಮಲ್ತಿನ ಸರ್ವೋತ್ತಮಣ್ಣಗ್ ಮಲ್ಲ ಬೆನ್ನೆರಾದ ಬೈದಿನ ಸಂತೋಷ್ ಮಾಡೆರೆಗ್ ಆದರ ಪೂರ್ವಕ ವಂದನೆ ಸರ್. ಸತ್ಯೇಂದ್ರ ಪೈ ಸರ್, ರಜಾಕ್ ಪುತ್ತೂರ್ ಸರ್ ಮೊಗಲೇಗ್ಲ ವಂದನೆ. ಸಂಗೀತ ಸಂಯೋಜನೆ ಮಲ್ದಿನ ವಿ ಮನೋಹರ್ ಸರ್, ಗಾಯಕಿಯರು ರಮೇಶ್ ಚಂದ್ರ ಸರ್, ವಿಡಿಯೋ ನಿರ್ದೇಶನ ಮಲ್ದಿನ ಗೋಪಾಲ್ ಪಟ್ಟೆ ಸರ್, ಪ್ರಾರ್ಥನೆ ಮಲ್ತಿನ ಸುವೀಕ್ಷಾ ಶೆಟ್ಟಿ ಮೊಗಲಿಗೆ ಮಾತೆರೆಗ್ಲ ಉಡಲ್ ದಿಂಜಿ ಸರ್ ಮೇಲು. ನಮ್ಮ ಈ ಲೇಸನು ಪ್ರಚಾರ ಮಲ್ಪುನ ಮಾಧ್ಯಮದ ಮಿತ್ರರಾಯಿನ ಮಾಧ್ಯಮಗಳು ಉದಯವಾಣಿ, ಕರ್ನಾಟಕ ಮಲ್ಲ, ಪ್ರಜಾವಾಣಿ, ಬನ್ಸ್ ನೌ, ದೆಹಲಿ ವಾರ್ತಿ, ಡೈಜಿ ವರ್ಲ್ಡ್, ಟೈಮ್ಸ್ ಕುಡ್ಲ ಬೊಕ ಮಾತೆರೆಗ್ಲ ಬೇರೆ ಬೇರೆ ಫೇಸ್ಬುಕ್ ಮುಂದೆ ಶೇರ್ ಮಲ್ತೊಂದಿನ ಗಲೆಗ್ಲ ಸೊಲ್ಮೆಲು. ಇನ್ನಿತ್ತ ಕಾರ್ಯಕ್ರಮಗೂ ಜೂಮ್ ವೇದಿಕೆಡು ದೇಶ ವಿದೇಶಡು ಸೇರೊಂದು ಈ ಲೇಸನು ಪೊರ್ಲಕಂಟು ಮಲ್ತು ಗೋರ್ನ್ಯ ಪ್ರತಿಯೊರೆಗ್ಲ ಹೃತ್ಪೂರ್ವಕ ಧನ್ಯವಾದಗಳು. ಇನ್ನಿತ್ತ ಈ ಕಾರ್ಯಕ್ರಮ ಪೊರ್ಲುಡೆ ನಡಪರೆ ಪುನೇನ ಈ ಟೀಮ್ದ ಐಲೇಸ ದಿ ವಾಯ್ಸ್ ಆಫ್ ಓಷನ್ ರಿಜಿಸ್ಟರ್ ಸಂಸ್ಥೆದ ಪ್ರತಿ ಒರಿಯಾಗಲ ಮೋಕೆದ ಸೊಲ್ಮೇಲು ಮಕ್ಕ ಎಂಗಿನಿ ನಿರೂಪಣೆ ಮಲ್ಪರೆ ಅವಕಾಶ ಮಲ್ತುಕೊನ್ಯ ಐಲೇಸ ಟೀಮ್ ಮೊಗಲೆಗ್ಲ ಕೃತಜ್ಞತೆಲು ಧನ್ಯವಾದ. ಥ್ಯಾಂಕ್ ಯು. ಇನಿ ಎಂಕ್ಲೆಗೆ ಏಪಲ್ ಎತ್ತುಂಡು ಏನಪ್ಪನ್ನಾಗ ಟೈಮ್ ಮುಗಿಪೊಡುಂದು ಎಂಕ್ಲು 1.5 ಗಂಟೆ ಮುಗಿಪೊಡುಂದೆಂದ 2 ಗಂಟೆ ಪೋವುಂದೆನ್ನೆ ಅಂಡ 1.5 ಗಂಟೆದೊಲೈ ಮುಗಿತದ ಇಜ್ಜಿನ ಇನಿಲ್ ಎಂಕ್ಲಿ ನೆರಡು ಎತ್ತಿನ ಸರ್ವತ್ತಮ್ಮಣ್ಣನ ಆ ನೆರಡು ತಪ್ಪ ಇನ್ನು ಇರೆಗ್ಲ ಸ್ವಲ್ಪ ಸಂದಾಯ್ತ ಮಲ್ತೊಂದಿಲ್ಲ. ನನ್ನ ತುಂಬ ಮಾತಿರೆಗ್ಲ ಒಂದು ಅಭಿಪ್ರಾಯತನ ಪಾತಿರ್ಲಿ ಇದಕ್ಕೆ ಕಾರ್ಯಕ್ರಮ ಅಂದು ಮುಗಿಂಡು ನನ್ನ ಅಭಿಪ್ರಾಯ ಒರಿಯಗೊರಿ ಪಟ್ಟೊನ್ನ ಒಂಜಿ ಈ ವೇದಿಕೆ ಅಕ್ಕ ಪೊರ್ಲುಡೆ ನಿರೂಪಣೆ ಮಲ್ತನ ಇರೆಗ್ಲ ಸೊಲ್ಮೇಲು
ಅಂಚೆನೆ ನಿಕ್ಲ ಯೂನಿವರ್ಸಿಟಿ ದಕ್ಲೆಲ್ಲ ಒಂಜಿ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದಿಲ್ಲ ಇನಿ ಆ ಬಾಲೆ ಒಂಜಿ ಐಲೇಸದ ಸುರೂತ ಸರ್ತಿಂಜಿ ಪ್ರಾರ್ಥನೆ ಮಲ್ತಂದ್ರೆ ಐಕ್ಲ ಸೊಲ್ಮೆಲು ನನ್ನ ದುಂಬು ಕಾಲಿನ ಚಾಟಿಂಗ್ ಅಂತ ಪನ್ಪತ್ತೆ ಅಂಚ ಈ ಪದ್ಯದ ಬಗ್ಗೆ ಬೇತೆ ಪ್ರಾರ್ಥನೆ ಬರಿತಿನಾರಗ್ಲ ಒಂಜಿ ಧನ್ಯವಾದ ಪಂಡ್ಲೆ ಸುರಿ ಪ್ರಾರ್ಥನೆ ಬರಿತಿನಾರು ಇದೆ ಸಾಹಿತಿಲೇನ್ ಮದಪರೆ ಬಲ್ಲಿ ಏರು ಸಾಹಿತಿ ಸವಿತಕ್ಕ ಸೂರಿ ಮಾರ್ನಾಡ ಪಂಪನ ಒಂಜಿ ಜನ ಉಂಡು ಅರು ಉಲ್ಲೇರು ಅರೆ ಬರಿತಿ ಸುರೇಂದ್ರ ಮಾರ್ನಾಡಾರೆಗ್ಲ ಸಾರಿ ಹಾಗೆ ಥ್ಯಾಂಕ್ಸ್ ನನ್ನ ಎಂಜಿನತ್ತಿನ ಶಾಂತರಾಮಣ್ಯ ಬೇಕು ಆನಂದ್ ಸರ್ ಮುಂದುವರಿಪೇರು ನಕ್ಲು ಒಟ್ಟಿಗೂ ನನ್ನ ಚಾಟಿಂಗ್ ಬೈದಿನ ಮಾತಿರ್ಗಿಲ್ಲ ಕುಡರ ನನೋರ ಆಯರೆ ಕಡಲ ಆಯರೆ ಊರ್ದಕ್ಲು ಪರ ಊರ್ದಕ್ಲಿಗೆ ತರ ತಗ್ಗದು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದಿಲ್ಲ ನನಲ ನಿಕ್ಲ ಮೋಕೆ ಇಂಚಿನ ಐಲೇಸಾಗ ಬೋಡು ಇಂಚೆ ನಿಕ್ಲು ದಿಂಜಿದ ಉಡಲ್ಡು ಬರಡು ನಿಕ್ಲ ಆಶೀರ್ವಾದ ಮಲ್ಪೊಂದು ಕೇಳೋದಿಲ್ಲ ನನ್ನ ಶಾಂತರಾಮಣ್ಣ ಆನಂದ್ ಸರ್ ಸರ್ವೋತ್ಸವ ನಿಕ್ಲು ನನ್ನ ಮುಂದುವರಿ ಸರಿ ನಾನು ಯಾನ್ ಜಾಸ್ತಿ ಮಲ್ಪುಜಿ ಆದ್ರೆ ಮಲ್ಲಿಕಾರ್ಜುನ ಬಿರುದಾರ ನಮ್ಮ ಸ್ಪೆಷಲ್ ಗೆಸ್ಟ್ ಅಂದ ಸರ್ ಮಲ್ಲಿಕಾರ್ಜುನ ಸರ್ ನೀವು ಮಾತಾಡಿ ನಮ್ದು ಸರಿ ತಪ್ಪು ಏನಾದ್ರು ಇದ್ರೆ ಹೇಳಿ ಸರ್. ನಮಸ್ತೆ. ನಮಸ್ಕಾರ ಸರ್. ಇದು ಚೆನ್ನಾಗಿದೆ ಸರ್. ಕಾರ್ಯಕ್ರಮ ತುಂಬಾ ಅಚ್ಚುಕಟ್ಟಾಗಿ ಮೂಡಿ ಬಂತು ಸರ್. ನಾನು ಮೂಲತಃ ಉತ್ತರ ಕರ್ನಾಟಕದ ಕೂಡ ತುಳು ಅರ್ಥ ಆಗ್ತದೆ. ಸೊ ನೀವು ತುಳುವಲ್ಲಿ ಎಲ್ಲ ನಿರೂಪಣೆ ಮಾಡಿದ್ದು ಮತ್ತೆ ಮೇಡಮ್ ತುಂಬಾ ಅತ್ಯುತ್ತಮವಾಗಿ ನಿರೂಪಣೆ ಮಾಡಿದ್ರು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಹಾಗೆ ಸಂಗೀತ ಕೂಡ ಅಷ್ಟೇ ಅತ್ಯುತ್ತಮವಾಗಿ ಮೂಡಿ ಬಂತು. ಸೊ ಆಲ್ಮೋಸ್ಟ್ ಆಲ್ ಓವರ್ ಎಲ್ಲ ಇದು ನೋಡುವಾಗ ಹಾಡುಗಾರಿಕೆ ನೋಡುವಾಗ ತುಂಬಾ ಖುಷಿ ಆಯ್ತು ಸರ್, ಕೇಳಿ ತುಂಬಾ ಖುಷಿ ಆಯ್ತು. ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲರಿಗೂ ಕೂಡ. ಥ್ಯಾಂಕ್ಸ್ ಹೊಗಳ್ಬೇಕು ಅಂತ ಏನಿಲ್ಲ, ಬೈದ್ರು ನಮ್ಗೆ ಏನು ಬೇಜಾರಿಲ್ಲ. ನಮ್ಮ ತಪ್ಪುಗಳು ಏನಾದ್ರು ಇದ್ರೆ ನೀವು ತಿಳಿಸಿದ್ರೆ ಖಂಡಿತ ನಾವು ಮುಂದಿನ ಕಾರ್ಯಕ್ರಮದಲ್ಲಿ ಅದನ್ನೆಲ್ಲ ಸರಿಪಡಿಸ್ಕೊಂಡು ಸರ್ವೋತ್ತಮಣ್ಣ ಕೆಲಸ ನಮ್ಗೆ ಬೈಯುದಿದೆ, ಹಾಗೆ ಮಾಡ್ತೀರಿ ಹೀಗೆ ಮಾಡ್ತೀರಿ ಅಂತ ಹೇಳಿ ನಾವು ಅದನ್ನೆಲ್ಲ ಎಷ್ಟು ಪ್ರೀತಿಯಿಂದ ತಗೊಂಡಿದ್ದೇವೆ ಅಂತ ಹೇಳಿದ್ರೆ ನಮ್ಗೆ ಅವರು ಹಿರಿಯಣ್ಣನ ಸ್ಥಾನದಲ್ಲಿ ನಿಂತ್ಕೊಂಡು ಪ್ರತಿ ಸಾರಿ ಅವರು ರವಿಯಣ್ಣ, ನರೇಂದ್ರಣ್ಣ, ಭಾಸ್ಕರ್ ಶೇರ್ಗಾರ್ ಅವರು, ಶಿವಲ್ಲಿ ಅವರು, ಸೊ ಎಲ್ಲಿ ನಮ್ಮ ತಪ್ಪುಗಳನ್ನು ಹೇಳ್ತಾರ ಅಲ್ಲಿ ನಮ್ಗೆ ಬೆಳೆಯುವ ಅವಕಾಶ ಜಾಸ್ತಿ ಇದೆ ಅಂತ ತಿಳ್ಕೊಂಡವರು. ತುಂಬಾ ನೀವು ಬಂದದಕ್ಕೆ ಧನ್ಯವಾದ. ನಾವು ಯಾವತ್ತೂ ಬೈಯುದಿಲ್ಲ, ಅವರು ಬೈಯುದು ಅಂತೇಳಿ ನನ್ನ ಹೆಸರೆಲ್ಲ ಹಾಳು ಮಾಡ್ತಾ ಇದ್ದಾರೆ. ಈಗ ನನ್ನ ವಾಯ್ಸೇ ಹಾಗೆ ಉಂಟು. ನಾನು ಮಾತಾಡಿದ್ರೆ ಅವರಿಗೆ ಬೈಯು ಹಾಗೆ ಕಾಣುದು. ಇಲ್ಲ, ನೀವು ಫಸ್ಟ್ ಮೀಟಿಂಗ್ ಅಲ್ಲಿ ಬಹುಶಃ ಇವರು ಬಿರುದಾರ ಇರ್ಲಿಲ್ಲ. ನೀವು ಅವತ್ತು ಬೈಯುವುದಕ್ಕೆ ಕಾರಣವೂ ಇತ್ತು. ಹೌದೌದು, ನಾನು ಕೂಡ ಇದ್ದೆ ಅವತ್ತು. ಇಲ್ಲ, ಅದನ್ನು ನಾವು ಬೈಗುಳ ಇಲ್ಲ, ಕೊರೋನಾ ಟೈಮ್ ಅಲ್ಲಿ ಅವರ ಫ್ರಸ್ಟ್ರೇಷನ್ ಹೊರಗೆ ಹಾಕಿದ್ರು ಪಾಪ. ಬೈದುದಲ್ಲ ಬಿಡಿ, ಈಗ ಒಳ್ಳೇದಾಯ್ತಲ್ಲ ಬೈದು ಕೂಡ. ಅದೇ ಬೇಕು ಹೇಳುದು ನಾವು, ಅದೇ ಬೇಕು ಅಂತ. ಆ ಫೌಂಡೇಶನ್ ಸ್ಟ್ರಾಂಗ್ ಆಗಿ ಬಿದ್ದಿದೆ ನೋಡಿ. ಶಾಂತರಾಮ್ ಸರ್, ಮಹೇಶ್ ಕೋಟೆ ಅವರಿದ್ದಾರೆ, ನಮ್ಗೊಂದು ಅದ್ಭುತ ಕಲಾವಿದೆಯನ್ನು ಕೊಟ್ಟ ಮಹೇಶ್ ಕೋಟೆ ಅವರಿದ್ದಾರೆ. ಅವರೊಂದು ಐಲೇಸಕ್ಕೆ ಒಂದು ಅದ್ಭುತ ಕಲಾವಿದೆ ನಾವು ತೋರಿಸಿದ್ದು ಅವರ ಮಗಳ ವಿಡಿಯೋ ಅದು. ಮಹೇಶ್ ಅಣ್ಣ ಎಲ್ಲಿದ್ದೀರಾ? ಮಹೇಶ್ ಅಣ್ಣ ಪಲ್ಲೆ ಅವಕಾಶ ಕೊಡ್ಲಿ. ಥ್ಯಾಂಕ್ ಯು. ಅಯ್ಯೋ ಈ ರೈಲೇಸ್ ಅದನ್ನ ಬಾಲತ್ತ ಅವಕಾಶ ಏನಿ ಎಲ್ಲ ಆಗಸ್ಟ್ ಕೂಡ ಉಂಟು ಬೊಂಬೆ ಪ್ರೋಗ್ರಾಮ್ ಅದಾಗಲಿ ಈ ರೇಪ ನೋಡು ಅಂಚದ್ದು. ನಮ್ಮ ವೆಂಕಟೇಶ್ ಕಾಮತ್ ಇದ್ದಾರೆ ಉಡುಪಿಯಿಂದ. ಕಾಮತ್ರ ನಮ್ಮ ಎನರ್ಜಿ ಬೂಸ್ಟರ್ ವೆಂಕಟೇಶ್ ಕಾಮತ್ ಸರ್ ಇದ್ದಾರೆ. ಅವರಂತೂ ಮಹೇಶ್ ಕೋಟೆ ಅವರು ಬಂದ್ರು. ಮಹೇಶ್ ಕೋಟೆ ಅವರು ಮಾತಾಡಿ. ಮಹೇಶ್ ಸರ್ ಬಂದಿದ್ದಾರಾ? ನಮಸ್ತೆ. ನಮಸ್ತೆ ಎಲ್ರಿಗೂ ಪ್ರೀತಿಯ ಧನ್ಯವಾದಗಳು. ಹಲೋ, ಕೇಳುತ್ತೆ, ಮಾತಾಡಿ. ಎಂತ ಹೇಳ್ಬೇಕು ಅಂತ ಗೊತ್ತಾಗ್ತಿಲ್ಲ. ಭಾರಿ ಸಂತೋಷ ಆಯ್ತು. ನಿಮ್ಮ ಒಂದು ಪ್ರಯತ್ನ ನಿಜವಾಗಿ ಶ್ಲಾಘನೀಯ. ಹೇಳಿ. ಇಲ್ಲ, ಇವಾಗ ನಿಮ್ಗೆ ನಾವು ಥ್ಯಾಂಕ್ಸ್ ಹೇಳ್ಬೇಕಂದ್ರೆ ಸುಮಾಕೋಟೆ ಅಂತ ಒಂದು
ಉತ್ತಮ ಗಾಯಕಿಯನ್ನು ನಮ್ಗೆ ಐಲೇಸಕ್ಕೋಸ್ಕರ ಕೊಟ್ಟಿದ್ದೀರಿ. ಆ, ಇಲ್ಲ ಅದಕ್ಕೋಸ್ಕರ ಅದೇ ಹೇಳ್ದೆ. ಇಲ್ಲ ನಮ್ಮ ಪುಣ್ಯ ಅಷ್ಟೇ. ನಿಮ್ಮಂತ ಒಂದು ಒಳ್ಳೆ ಒಂದು ಐಲೇಸ ಟೀಮಿಗೆ ಒಂದು ಅವಕಾಶ ಸಿಕ್ಕಿದ್ದಕ್ಕೆ ನಿಜವಾಗಿಯೂ ಮನದಾಳದ ಅನಂತ ಕೃತಜ್ಞತೆಗಳು. ಥ್ಯಾಂಕ್ ಯು. ಶಾಂತರಮಣ್ಣ, ಇದು ಅವ್ರು ಸುಬ್ರಾಯ ಚೊಕ್ಕಡಿ ಅವರಿಗೆ ಕಾಲ್ ಮಾಡಿ ತುಂಬಾ ಟ್ರೈ ಮಾಡಿದ್ರು ಮಹೇಶಣ್ಣ ಅವ್ರನ್ನ ಒಂದು ಇವತ್ತು ಮಾತಾಡಿಸ್ಬೇಕು, ಒಟ್ಟಿಗೆ ಇರ್ಬೇಕು ಅಂತ ಹೇಳಿ ತುಂಬಾ ಟ್ರೈ ಮಾಡಿದ್ದಾರೆ ಇವತ್ತು. ಚೊಕ್ಕಾಡಿ ಸರ್ ನಂಗೆ ಕಾಲ್ ಮಾಡಿ ಹೇಳಿದ್ರು, ಮಹೇಶಣ್ಣ ಥ್ಯಾಂಕ್ ಯು ಫಾರ್ ದ್ಯಾಟ್, ತುಂಬಾ ಟ್ರೈ ಮಾಡಿದಿರಿ ಅಂತ ನೀವು ಅವ್ರನ್ನ ಕರ್ಕೊಂಡ್ ಬರ್ಲಿಕ್ಕೆ. ಬಟ್ ಅವ್ರಿಗೆ ತುಂಬಾ ಆರೋಗ್ಯ ಸಮಸ್ಯೆ ಇತ್ತು, ಅದಕ್ಕೆ ನಾನು ಬೇಡ ಅಂತ ಹೇಳಿದೆ. ನನ್ನ ಶುಭಾಶಯ ನೀವೇ ಹೇಳಿಬಿಡಿ ಅಂತ ಹೇಳಿದ್ರೆ ನಿಮ್ಗೆ ಥ್ಯಾಂಕ್ಸ್ ಹೋಗ್ಲೇಬೇಕು. ಇಲ್ಲಪ್ಪ, ಇಲ್ಲ. ಅದೇ ಒಂದು ಅವ್ರು ಬಂದ್ರೆ ಒಳ್ಳೆ ಅಂತ ಇತ್ತು. ಆದ್ರೆ ನೀವೆಲ್ಲ ಚಂದದಲ್ಲಿ ಎಲ್ಲ ಮಾಡಿದಿರಿ, ಎಲ್ಲ ವಿಡಿಯೋ ಆಗ್ಲಿ ಹಾಡು ಆಗ್ಲಿ ಪ್ರತಿಯೊಂದು ಅಚ್ಚುಕಟ್ಟಾಗಿ ಒಳ್ಳೆ. ಹಾಗೆ ಇನ್ನು ಮುಂದೆ ಅದೇ ನಿಮ್ಮ ಯೋಜನೆಗಳೆಲ್ಲ ಅತ್ಯಂತ ಯಶಸ್ವಿಯಾಗಿ ಆಗ್ಲಿ ನಾನು ಹಾರೈಸ್ತೇನೆ ಅಷ್ಟೇ. ಈಗ ಈ ಒಂದು ಐಲೇಸ ಸಂಸ್ಥೆ ಎಷ್ಟೊಂದು ಈಗ ಏನೋ ಒಂದು ಈಗ ಕೆಲವೇ ವರ್ಷಗಳಿಂದ ಸ್ಥಾಪನೆ ಆದ್ರು, ಅದರಲ್ಲಿ ಸರಿ ಸಮರ್ಥರು ಅಷ್ಟು ಆಸಕ್ತಿಯಿಂದ ಅಷ್ಟು ಮುತುವರ್ಜಿಯಿಂದ ಮಾಡುವಂಥದ್ದು ನಿಜವಾಗಿ ಶ್ಲಾಘನೀಯ. ಅಂದ್ರೆ ಬೇರೆ ಬೇರೆ ದೇಶಗಳ ಸಂಪರ್ಕ, ಬೇರೆ ಬೇರೆ ಒಗ್ಗೂಡಿಸುವಿಕೆ, ಯುವ ಪ್ರತಿಭೆಗಳಿಗೆ ಒಂದು ಹುರಿದುಂಬಿಸಿ ಅವರಿಗೆ ಒಂದು ಪ್ರೋತ್ಸಾಹ ನೀಡುವುದು ನಿಜಕ್ಕೂ ಶ್ಲಾಘನೀಯ. ಅದಕ್ಕೆ ನಾನು ಹೇಳ್ತಾ ಇರೋದು, ನನ್ನ ಮಗಳಿಗೂ ನಿಮ್ಮ ಐಲೇಸ ಟೀಮಿಂದ ಅತ್ಯಂತ ಹೆಚ್ಚಿನ ಪ್ರಯೋಜನ ಆಗ್ತಾ ಉಂಟು. ಇನ್ನು ಮುಂದಕ್ಕೂ ನಿಮ್ಮೆಲ್ಲರ ಪ್ರೀತಿ ಆಶೀರ್ವಾದ ಸದಾ ಇರ್ಲಿ ಅಂತ ನಾನು ನಿಮ್ಮಲ್ಲೆಲ್ಲ ಕಳಕಳಿಯಿಂದ ಕೇಳಿಕೊಳ್ತೇನೆ. ಖಂಡಿತವಾಗಿ. ಮುಂದಿನ ತಿಂಗಳಲ್ಲಿ ಸುಮನ ಹಾಡು ಬಿಡುಗಡೆ ಆಗುತ್ತೆ. ನಾವು ಇವತ್ತು ನೋಡಿದ್ವಿ. ಸರಿ. ಆ ಟೈಮಲ್ಲಿ ನೀವು ಮಾತಾಡ್ಬೇಕಾಗುತ್ತೆ. ನಮ್ಗೆ ಏನ್ ಹೇಳ್ಬೇಕು ಅಂತ ಗೊತ್ತಾಗ್ತಿಲ್ಲ, ನಮಗೆ ಅಭ್ಯಾಸ ಇಲ್ಲ. ಮತ್ತೆ ಇದೀಗ ಇದರಲ್ಲಿ ಮೊಬೈಲ್ ಅಲ್ಲಿ ಕೂಡ ಸೇರಿಕೊಂಡು ಅದರಲ್ಲಿ ಕಮೆಂಟ್ಸ್ ಹಾಕ್ಲಿಕ್ಕೆ ಸಹ ಕಷ್ಟ ಆಗ್ತದೆ. ಅಂದ್ರೆ ಸಣ್ಣ ಮಗಳು ಇದ್ದಿಲ್ಲ, ಅವಳು ಸ್ವಲ್ಪ ಹೆಲ್ಪ್ ಮಾಡಿಲ್ಲ ಅಷ್ಟೇ ಈಗ. ಇಟಲಿಡು ನಾರಾಯಣನಲ್ಲರು ಅಗಳ ಪಾತ್ರ ಪಲ್ಲೆ ಸೊನ್ನೆಲು ಚಂದ್ರಮಣ್ಣ ಮಾತ್ರೆಗಳ ಬೆಂಕ್ ನಮ್ಮ ಪೂರಕ್ಕೆ ಇನ್ನೊಂದು ಇಪ್ಪು ನಮ್ಮ ದಾದ ಪಾತಿರ್ನು ಐಲೇಸದ ಬಗ್ಗೆ ಪ್ರತಿ ಸರ್ತಿಲ ಎಂಚಿನೆ ಪಂಡ್ ಸೇಮ್ ಪಂಡ ಬೋರ್ ಆವು ಪಂಡ ಐಲೇಸದ ಬೇತಿ ಇಜ್ಜಿ ಪಂಡದು ನೀಗಲ ಅಮೆರಿಕಡ್ಲ ಎಂಕಲ್ಲ ಸುದ್ದಿ ಪಾತೇರು ಅವಿ ಎಡ್ಡೆ ಬೇಲೆ ಮಲ್ತುಂಡ ಮಾತೆಲ್ಲ ಪಂಪುನ ಐಕ್ ಒಂದೊಂದು ನಿದರ್ಶನ ತುಲೆ ಭಾಸ್ಕರನ ಬಾರಿ ಸೋಕದ ಕಾರ್ಯಕ್ರಮ ಮಲ್ತಾರ ಶ್ರೀವಲ್ಲಿ ರೈನೋ ಮತ್ತೆ ಒಟ್ಟು ಕೂಡ ಒಂದು ಮರಣಿ ಅವು ಎಂಕಲ ಮಾತೆರ್ನ ಆಟದ ಮಲ್ಲ ಟೀಮ್ ವರ್ಕ್ ಅವು ಇರನ್ ಮಿಸ್ ಮಲ್ತೊಂಡ ಎಂಗ ಅವು ವೀಸಾದ ಮತ ಪ್ರಾಬ್ಲಮ್ ಮಾಡಿ ಮಲ್ಲು ಬರ್ರೆಕ್ ಅಂದಿರ್ ಪಂಡರತೆ ನೆಕ್ಸ್ಟ್ ಟೈಮ್ ತೂಕ ನೆಕ್ಸ್ಟ್ ಟೈಮ್ ಮಾತೆರ್ಲ ಬರುಡು ನಿಕ್ಲು ಎಂಕಲ್ ಮಾತೆರೆಗ್ಲ ಬಾರಿ ದುಂಬೆ ಪನ್ಪ ಒಂಜಿ ವರ್ಷ ದುಂಬೆ ಪನ್ಪ ವೀಸರ ತಯಾರು ಮಾಡ್ಪಾರ. ನಾರಾಯಣ್ ಶೆಟ್ರು ಕೌಡೂರು ನಾರಾಯಣ್ ಶೆಟ್ರು ನಾರಾಯಣ ಸರ್ ಪಾತೇರು ಏರೆಗೆ ಏನೊಂದು ಪಾತಿರುತ್ತಲ್ಲ ಪ್ಲೀಸ್ ಬಲೆ ದುಂಬಲೆ ಕೈದರ್ಕ್ಲೆ ಅಜಿಂದ ಕೆಲಸಲ ಮೂಲು ಏರ್ನ ಗೊತ್ತಾಪುಜಿ ಮುದ್ದುಮೂಡು ಬೆಳ್ಳೆ ಸರುಲೇರು ಆಕಾಶವಾಣಿ ಮಂಗಳೂರು. ಶಾಂತರಮಣ್ಣ ಒಂದೇ ನಿಮಿಷ. ಈ ಪುಸ್ತಕ ಏರಿಗೆ ಪರಿಚಯ ಉಂಡು? ಹೌದು ಕರೆಕ್ಟ್ ತೋಜಿ ಜೊತೆ ಓಕೆ ನಾ ಕ್ಯಾಮರಾ ಅಂದ ಆತಂದೆ ಹಾಂಟೆಡ್ ಹೊಸ ಮನೆ ಪಂಡದು 5 ವರ್ಷ ಅಂಡ್ ಫಸ್ಟ್ ಐಲೇಸಡು ದೊಡ್ಡರಂಗೇಗೌಡರನ್ನ ಮುಖಾಂತರ ರಿಲೀಸ್ ಆಯಿನ ಪುಸ್ತಕ 5 ವರ್ಷ ಅಂಡ್ 2ನೇ ಎಡಿಷನ್ ಕಂಪ್ಲೀಟ್ ಹೊಸ ಮನೆ ಕೊಂಚ ಪೇಂಟಿಂಗ್ ಅಂಡ ದೆವ್ವ ಅಂಚನೆ ಕಾಡಿಸೋ ಒಂದು ಇತ್ತಲ್ಲ ಮಾತಿರೆಗ್ಲ ನರೇಂದ್ರಣ್ಣ ಸೌದಿ ಅರೇಬಿಯಾಡ್ದು ನರೇಂದ್ರಣ್ಣ ಆರು ಇಲ್ಲದ ಯಾರು ಒಳ್ಳೆಯರು ನರೇಂದ್ರಣ್ಣ ಬಲೆ ಎದುರು ಬಲೆ. ನಮಸ್ಕಾರ ರವಿ. ಚಂದ್ರಮಣ್ಣ ಬಾರಿ ಶೋಕದ ಒಂಜಿ ಸಾಂಗ್ ರಿಲೀಸ್ ಮಾಡ್ತಾರ ಮಾರ್ರೆ. 3 ಜನ ಗ್ರೇಟ್ ಪರ್ಸನಾಲಿಟಿ, ರಮೇಶ್ ಚಂದ್ರ,
ನ ಗಾಯನ, ನಮ್ಮ ಮೆರ್ನ ಸಂಗೀತ ಚೊಕ್ಕಾಡಿನ ಬಕ್ಕ ವಿ ಮನೋಹರ್ನ ಸಂಗೀತ ಬಕ್ಕ ಚೊಕ್ಕಾಡಿನ ಸಾಹಿತ್ಯ ಈ ಮೂಜಿ ಆಯ್ತೊಟ್ಟು ಐಲೇಸದ ಟೀಮ್ ವರ್ಕ್ ಇಸ್ ವಂಡರ್ಫುಲ್. ಬಾರಿ ಒಂದು ಸಾಂಗ್ ಉಂಡತೆ ಏತ್ ಎಕ್ಸಲೆಂಟ್ ಮೈಲ್ ಸ್ಟೋನ್ ಆಪುಂಟುಲೆ ಒಂದು ನಿಗಲೆಗೆ ಲೈಕಿಂಗ್ ಬಾರಿ ಶೋಕ್ ಆಗ್ತಾನೆ. ಚಂದ್ರಮಣ್ಣ ಇರ್ನ ಎಫರ್ಟ್ ಆಲ್ವೇಸ್ ಇರ್ನ ಸೂರ್ಯನ ಸ್ಪೆಷಲಿ ನಿಗಲು ದಿ ಆರ್ ವೆರಿ ಪ್ರೊಫೆಷನಲ್ಸ್. ಎಂಕಲೆ ಕಲ್ಪಡ ಶಾಂತಿ ಮೀರ್ ನಮ್ಮ ಸರ್ವತಮಣ್ಣಿ ಎಡ್ಡೆ ಸಾಂಗ್ ರಿಲೀಸ್ ಮಲ್ಪಾಯಾರೆ ಎಡ್ಡೆ ಅರೆಗೆ ಎಂಗೆಲ್ಲ ಮಲ್ಲಣ್ಣೆ ಆತ ಅರೆಗೆ ಎಡ್ಡೆ ಒಂಜಿ ಒಂದು ಕೊರಿಯ ವೆರಿ ಗುಡ್ ಎಕ್ಸಲೆಂಟ್ ಅಂದಂದು ಬೊಕ್ಕ ರಡ್ಡಲ ಒಂದು ಮೀರ್ ನಮ್ಮ ಸತ್ಯೇಂದ್ರ ಪೈ ಯಾರ್ಲ ಕಟ್ಪಾಡಿದಾರೆ ಎನ್ನ ತುಂಬಾ ಪರಿಚಯ ಇತ್ತಿನಾರೆ ಅರ್ನಾಲ ಬೊಕ್ಕ ಸಂತೋಷ್ ಮಾಡಿ ಅರ್ನಾಲ ತೂಪೆ ಆನ ಸೌದಿಡ್ ಎನ್ನ ದೋಸ್ತಿನಗಳ ಪಾತೆರ್ದು ಶೋ ಮಲ್ಪರೆ ಆಪುಂಡ ತೂಕ ಅಂದಿಚ್ಚು ಸರ್ವತಮಣ್ಣಡ ಪಾತೆರ್ವಾನ ಅಟ್ಲೀಸ್ಟ್ ಸೌದಿಡ್ ಒಂಜಿ ರಡ್ಡು ಶೋ ಮಲ್ಪರೆ ಆಪುಂಡ ತೂಪ ಬಾರಿ ಎಫರ್ಟ್ ಮಲ್ದ ಹೆಂಗ್ ಬಾರಿ ಖುಷಿ ಆಂಡ್ ಬೊಕ್ಕ ಸ್ಪೆಷಲಿ ಎಂಗಲ್ನ ಸತ್ಯೇಂದ್ರ ಪೈ ಎಂಗಲ್ ಹಿಂಗಿಡಿಂಚು ಒಂದು ಹಂಗೆ ಏನ್ ಕಲ್ತಿನ ಶಾಲೆಲ್ಲ ಕಟ್ಪಾಡಿ ಅಂಚದು ತೂಕ ಅಂಚಿ ನಮ್ಮ ಒಂಜಿ ಇನಿಷಿಯೇಟ್ಗೆ ತಂದು ಎಸ್ಪೆಷಲಿ ತೂಕ ಇಂಚಿನ ಮಲ್ಪಕ ಎಂಕಲಂಜಿ ಪ್ಲಾನ್ ಮಲ್ದ ಪ್ರತಿ ಸಾಂಗ್ ರಿಲೀಸ್ ಮಲ್ಪನಲ್ಲ ಒಂಜಿ 2 ಇಂಚಿನ ವಿಷಯಲೆಂದು ಎತ್ತೊಂದು ಪರಿಚಯ ಮಲ್ತದು ಆಯ್ನ ಪ್ರೋತ್ಸಾಹ ಮಲ್ಪಲಕ್ಕ ಇರ್ನ ಯುನೀಕ್ನೆಸ್ ಆಪಲ್ ಬುಡ್ಪುಜಾರು ಆಲ್ವೇಸ್ ಹೆಂಗ್ ಐಲೇಸ ಹೆಂಗ್ ಪಂಡ ಒಂಜೆ ನಮ್ಮ ಒಂಜೆ ಉಂದದು ಡಿಫ್ರೆಂಟ್ ಅವು ಇಟ್ ಇಸ್ ಆಲ್ವೇಸ್ ದೇರ್ ವಿಲ್ ಬಿ ಯುನೀಕ್ ಸ್ಪೆಷಾಲಿಟಿ ಐಲೇಸ. ಕೀಪ್ ಇಟ್ ಅಪ್ ರಿಯಲಿ ವಿ ಲವ್ ಐಲೇಸ. ನಿಗ ನಮ್ಮ ಐಲೇಸ ಏತ್ ಮಿತ್ಪುಂಡ ಆತ್ ವಿ ಆರ್ ಹ್ಯಾಪಿ ಆಲ್ವೇಸ್ ಅವರ್ ಸಪೋರ್ಟ್ ಇಸ್ ದೇರ್. ಸೂರಿ our brother always your effort is always ನಿಮ್ಗೆಲೆಗ ಅವನ್ ಸೂರಿಪ್ಪನ ಅರ್ನ ಎಫರ್ಟ್ ಮಾತೆಟ್ಲ ಇಟ್ಟು ತೋಜಿನ ಅರ್ನ ಎಲ್ಲ ಶಾಂತರಾಮಣ್ಣೆಲ್ಲ ಬ್ಯಾತಕಲಿ ನಂದು ಮತ್ತೆ ಆಸ್ ಎ ಟೀಮ್ ಐಲೇಸ್ ಇಸ್ ಡೂಯಿಂಗ್ ವೆರಿ ಗುಡ್. ಸ್ಪೆಷಲಿ ಒಂದು ಟ್ರಿಡೆಂಟ್ ಈ ಸರಿ ಮೂಜಿ ಜನನ್ ಪಾಡ್ತಾರೆ ರಮೇಶ್ ಚಂದ್ರನ್ ಚೊಕ್ಕಾಡಿ ಬಕ್ಕ ಮನೋಹರ್ ದಟ್ ಇಸ್ ಎಕ್ಸಲೆಂಟ್ ಇದನ್ನ ಸಾಂಗ್. Keep it up. Well done. Good job, team. ನೆಕ್ಸ್ಟ್ ಸಾಂಗ್ AI ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಯೂಸ್ ಮಾಡ್ತದ ಮಲ್ದ ಅವು ಸಿಂಗಾಪುರ್ ತುಳುವೇರು ಮಲ್ತೊಂದುಲ್ಲೇರು ಎಲ್ಲ ಬಟ್ 2 ದಿನ ಇಂಟೆಲ್ಲ ರಿಲೀಸ್ ಮಲ್ಪ ನಮ್ಮ ಕೆಂಚಲ್ನ ಕೆಲಸ ಆಡೋಂಡ ಸುರುಕು ನಿನ್ನ ಪಾಪಿನ ಶಾಂತರಾಮಣ್ಣ ಬಗ ಸೂರಿ ಕರೆಕ್ಟ್ ವೆರಿ ಡೆಡಿಕೇಟೆಡ್ ಪೀಪಲ್. ಚಂದ್ರಮಣ್ಣೆ ಮೆರ್ನ ಸವಿತಾ ಪರಿಚಯ ಬಂದಿದ್ದಾರೆ. ಸವಿತಾ ಏರು ಬಾಂಬೆಡ್ ಓಲು ಎಂಚಿನ ಇತ್ತ ಸವಿತಾ ನಿರೂಪಣೆ ಮುಂಬೈ ಯೂನಿವರ್ಸಿಟಿ ಸ್ಟೂಡೆಂಟ್ ಇತ್ತೆ. ಯಾನಿತ್ತೆ PhD ಮಲ್ತೊಂದುಲ್ಲೆ. ಹಲೋ ಸವಿತಕ್ಕ PhD ಮಲ್ತೊಂದುಲ್ಲೆ. ಸವಿತಕ್ಕ ಡಾಕ್ಟರ್ ಸವಿತಾ ಅರುಣ್ ಶೆಟ್ಟಿ ನೆಂಕಲ್ ಪನ್ಪ ಡಾಕ್ಟರ್ ನನ್ನ ನೆಕ್ಸ್ಟ್ ನಿರೂಪಣೆ ಬನ್ನಗಾರ ಡಾಕ್ಟರ್ ಸವಿತಾ ಅರುಣ್ ಶೆಟ್ಟಿ ಇಂದ ಪೇರ್ ಅಂಚೈತೆ. ಆಲ್ ದ ಬೆಸ್ಟ್ ಕಂಗ್ರಾಚುಲೇಷನ್. ಆರು ಒಂಜಿ ಕೇಂಡೇರಿ ಕಲ್ದ ಅದು ನಂಗೆ ಯೂನಿವರ್ಸಿಟಿ ಒಂದು ವೈಟ್ಲ ಉಪ್ಪುನಲತ್ತು ಯಾನಿಂಚನಿಗೆಲ್ಲ ಕಣ್ಣುಗು ಬೂರಿ ಏನು ಅವೇ ಎಂಕ್ಲೆ ಕಣ್ಣು ಊರ್ನೇ ನೀವು ಕುದಕ್ಲೆ ಬೋರ್ಡ್ ಎಂಕ್ಲೆಗಿಲ್ಲ ಅಂಚಾದ್ ಹೊಸ ಮೊನ್ನೆನೆ ಬೋರ್ಡ್ ಯಾನ್ ಓಲ್ಲ ಮಲ್ದು ಜೀವಂಡೇರು ಅಂಚೆ ನೀನಿ ಮಲ್ಪಲೇಂಡ ಎನ್ನ ಫಸ್ಟ್ ಅನುಭವ ನಿರೂಪಣೆ ಸುರುತ ನಿರೂಪಣೆ. ನೆಕ್ಸ್ಟ್ ಸೀದಾ ಅಬುದಾಬಿಗೆ ಸರ್ವತಮಣ್ಣಿ ಲೆಪ್ಪೆ ರವಿ ಕತ್ತರು ಬೈದರು ಆರು ಅರೆ ಕೊಂಚ ಸ್ಪೆಷಲ್ ಥ್ಯಾಂಕ್ಸ್ ಅಮೆರಿಕಾ ಬದಲ ರೈಲ್ವೇಸನ್ ಬುಡ್ಪುಜೇರು ಬಂದಾಗ ಅರೆ ಏತು ಥ್ಯಾಂಕ್ಸ್ ಬಂಡೆಲ್ಲ ಕಮ್ಮಿ ಶಿವ ಲೆಕ್ಕ ಪೋಯರಾ ನಮಸ್ಕಾರ ಮಾತಾಡಿಲ್ಲ ನಮಸ್ಕಾರ ನಮಸ್ಕಾರ ಮರಿಯಲ್ಲೊಂಜಿ ಲೇಸ್ ಗೆತ್ತಾರೆ ಒಲ್ಲ ಬಸ್ಸಾರ್ ಪುಣಂದು ಮಂಡೆ ಚೆಡುತ್ತುಂಡು ಒಂಜಿ ದೊಂಪಲ ಪುಷ್ಪ ವರ್ಷ ಒಲ್ಲ ಪುಷ್ಪ ಬತ್ತದು ಅವೇ ಬಸ್ಸ ಬತ್ತಿನ ಏರ ಎಡಕ್ಕೆ ಒಂದೊಂದು ಒಂಜಿ ಮಂಡೆ ಚೆನ್ನಾಗಿ ಗೊತ್ತಿಂದೆ
ಅಂತೂ ಶಾಂತರಾಮಣ್ಣ, ಸರ್ವೋತ್ತಮಣ್ಣ, ಸೂರಿ ಬೊಕ್ಕ ಸೇರಿನ ಸರ್ವೇರೆ ಈ ಕಾರ್ಯಕ್ರಮ ಬಾರಿ ಎಡ್ಡೆಡು ಮೂಡ್ದು ಬರ್ತದೆ. ವಿಶೇಷವಾದ ಏರಾಯ ಪದ್ಯ ಅವೇನ ಪಂಚಿನ ಕ್ರಮಲ ಅಂಚೆನೆ ಬೊಕ್ಕ ಬಾರಿ ಸೋಕುದ ದೃಶ್ಯಾವಳಿಲು ನಮ್ಮ ಊರ್ದ ಮಣ್ಣದ ಗಮ್ಮೆನದ ಬಾರಿ ಎಡ್ಡೆ ಮೂಡ್ದು ಬರ್ತೇನೆ. ಅಂಚೆನೆ ರಡ್ಡ್ ಸಿನಿಮಾದ ಉನ್ನೆಲ್ಲ ತೋಜಪ್ಪ ಏನಂತಾರೆ ಪ್ರೋಮೋ ಒಂಜಿ ಎಡ್ಡೆ ಅಭಿರುಚಿದ ಸಿನಿಮಾದ ತೋಜುಂಡು ತೂನಗ ಇಟ್ಲ ಸುರುಟು ಪಿದಾಯಿ ಬನ್ನಗ ಯಾನ ಕುಶಾಲ್ ಮಲ್ ಕೊಡುತ್ತೆ ವಾ ಪಿದಾಯಿ ಬೊಕ ತೂನಗ ಕುಶಾಲ್ ಮಲ್ ಕೊಡು ಎನ್ನ ದಿನ ಆ ಪಿದಾಯಿ ಹೋಯ್ತಾ ಟೈಟಲ್ ಅಂಚಿನ ವಿಷಯಲು ಸರ್ವೋತ್ತಮಣ್ಣೆ ಪನ್ನೆಲ್ಕ ನಮ್ಮ ಊರುಡು ನಡಪುನ ನಡತೊಂದಿತ್ತಿನ ಇತ್ತಲ ನಡಪುನ ವಿಷಯಲಿನ ಬಗ್ಗೆ ಮಲ್ದಿನ ಸಿನಿಮಾದ ಗೊತ್ತಾಡು ಒಟ್ಟಿಗೆ ಬಂದ್ಪುಂಡ ಒಂಜಿ ಶಾಂತರಾಮಣ್ಣ ಒಂಜಿ ಐಲೆಸದ ಟಚ್ ಇತ್ತಿನ ಕಾರ್ಯಕ್ರಮ ಪೂರಲ ಕ್ರಮಬದ್ಧವಾದ ಪೊರ್ತುಗ ಅದು ಕ್ಲಿಪ್ತವಾದ ನಡತಿದೆ. ಮಾತೆರ್ಲ ಈಗೆಲ್ಲ ದೇನಿಗೆ ಮಲ್ತಾರೆ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಮಲ್ತಾರೆ. ಮಾತೆರೆಗ್ಲ ಸೋಲ್ಮೇಲು ಉಡಲಿನ ಸೋಲ್ಮೇಲು ನಮಸ್ಕಾರ. ನಾನು ಇಟಲಿ ಡಿಂಚ ಇದು ಬೆಚ್ಚ ಇಟಲಿ ಕೋಡ್ ಅಂತ ವರ್ಷ ಆಗ್ತದೆ ಇನಿ ದೇಮುಗ ಹಿಡು ಅಂದ ಇತ್ತ ಮೂಲು ಬರ್ಸದ ಸೀಸನ್ ಒಂದು ಜತ್ತೆ ಅದ ಗಂಡದಾಗ ಬರೋದು ಉಪ್ಪುಂಡು ತಿಂಗಳು ವರ್ಷ ಹತ್ತಿಜಿ ಬೊಕ್ಕ ಓವರಾಲ್ ಠೀಕೆ ರಾಜಕೀಯವಾದ ವಿಚಾರ ಪೂರ ತೊಂದ್ರೆ ಲಾಯ್ಕೊಂಡೆ ಇಟಲಿಗೆ ಇರು ಬರೋದು ಹೊಸ ಮಾಡ ಅಂದ ಇಟಲಿಗೆ ಅದೇ ನಮ್ಮ ಆದಾಗ ಕೆಲಸ ಬರೋತ್ತ ಇತ್ತ ಮೂಲು ಇಲ್ಲ ಅಡ್ಕೋದನ್ನತೆ ಅಬುದಾಬಿಡ್ ಇಲ್ಲ ಅಂದೆ ಬಾವೆ ಮೂಲೆಯಲ್ಲಿ ಇರುತ್ತೆ ದುಬೈಡ ಅಬುದಾಬಿಯ ಅಂದು ಒಳ್ಳೆ ಇದು ಮುಟ್ಟಲ್ಲ ಅಬುದಾಬಿಡ್ ಅಂದು ಅಬುದಾಬಿಡ್ ಅಲ್ಲರಾ ಅಂದು ಇದು ಮುಟ್ಟ ಅಬುದಾಬಿಡ್ ಅಲ್ಲೇ ಅಂದು ಮುದ್ದು ಮೂಡು ಬೆಳ್ಳೆ ಅಲ್ಲೇರಿ ಸರ್ ನಿರಂಜನ್ ಹತ್ತಿರ್ಲಿ ಸುರೇಂದ್ರ ಶೆಟ್ಟಿ ಸರ್ ಅಲ್ಲೇ ಅರ್ಲ ಸಾಕು ಸುರೇಂದ್ರಣ್ಣ ಮುದ್ದು ಮೂಡು ಬೆಳ್ಳೆ ರಾಜೇಶ್ರೀ ಅಕ್ಕ ಅಲ್ಲರು ಅಕ್ಕ ನಮಸ್ಕಾರ ಮಾತಾಡಿದ್ದು ಚಾರ್ಟರ್ಡ್ ಅಕೌಂಟೆಂಟ್ ರಾಜಶ್ರೀ ತೋಜ್ಜರು ನಮ್ಮಂತ ಆಫ್ ಡ್ಯೂಟಿ ಇಲ್ಲ ಅಂಚದು ತೋಜೊಂದಿಜ್ಜ ಖಾಲಿ ಕೇರ್ನ ಮಾತ್ರ ಇನಿ ನೆಕ್ಸ್ಟ್ ಡೇ ಜಾಯಿನ್ ಆರತೆ ಬದ್ನಮ ಬರ್ಪಿನ ಐಲೇಸ ನಮ್ಮನೆ ಖುಷಿ ಅಂಡ್ ಮಾತ್ರೆಗ್ಲ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು. ಅಶ್ವಿನ್ ಉಡುಪಿಯಲ್ಲಿ ಪತ್ತರವರ ಅಶ್ವಿನಿಕ ಸ್ಕೂಲ್ ಸೀಟ್ ಲೀಡರ್ ಟೀಮ್ ಅದು ಕೊಡಕ ನಂದು ಅಶ್ವಿನಿ ಸ್ಕೂಲ್ ಲೀಡರ್ ದಾರು ಶಿವಲ್ಲೆಕ್ಕ ಶಿವಲ್ಲಿ ಇಲ್ಲರ ಅನ್ನೊಂದು ಇಲ್ಲೇರು ಪಾತ್ರ ಮಲ್ಲಕ್ಕ ಬೋಲಿ हाँ बोलिए ना ಓಕೆ ಬಂತಂಗ ಯಾನ್ಕುಲ ಒಂದು ತೂಪುನಿ ಏರ್ ಮಾತಾಡ ನಕಲು ಫಸ್ಟ್ ಪಾತಾರಡು ಬಲ್ಲೆಜ್ ಲಾಸ್ಟ್ ಗೆ ಯಾನ್ ಪಟ್ಟಂಗ ಎಂಕ್ ಅರ್ಥ ಆಪುಂಡು ತೊಂದರೆ ಬರ್ಪನ ಸಂದಿರೆ ತೂಪುನೇಜಿ ಇರೇನತ್ತು ಏರೆಲ್ಲ ಉಡುಪುಜ ಬಾರಿ ಖುಷಿ ಅಂಡ್ ಲೈಕ್ ದ ಪ್ರೋಗ್ರಾಮ್ ಬಾರಿ ಲೈಕ್ ಅಂಡ್ ಪ್ರೋಗ್ರಾಮ್ ಏನಿತ್ತ ನಮ್ಮ ಆಟಡ್ ಮೂಜಿ ಐಲೆಸದ ಪದ್ಯ ಸಲ ಡಾನ್ಸ್ ಮಲ್ತ ಒಂಜಿ ಪದ್ಯ ಪಂಡ ಬೊಕ್ಕ ಒಂಜಿ ರಡ್ಡ್ ಪದಕ ಡಾನ್ಸ್ ಮಲ್ತ ಎಂಕ ಏರ ಎಲ್ಲ ನಮ್ಮ ಡಾನ್ಸ್ ಮಲ್ತದ ಒಂಚೂರು ಫಸ್ಟ್ ಅಂಚದ ಎಂಕ್ ಬಾರಿ ಖುಷಿ ದಾದ ಪಂಡ ರಿಲೀಸ್ ಆವಂದನ ಸಾಂಗ್ ಲ ಒಂದು ಐಲೇಸ ಪಂಡ ಇತ್ತೆ ಪಾರ್ಟ್ ಆಫ್ ದ ಆಟ ಪೂರತಲ್ಲ ಆಟ ಮಾತ್ರ ಆಯ್ತು ಮಾತೆತ್ತಲ್ಲ ಅಂಚ ರಿಲೀಸ್ ಆವಂದನ ಸಾಂಗ್ ಎಲ್ಲ ಎಂಕಲ್ ದೆತ್ತೊಂದು ಮಲ್ತದ ಐಕೆ ಶಾಂದ್ರ ಆಡಿಯೋ ಒಂಚೂರು ಐಟು ಒಂದು ಅಂದ್ ಶಾಂತ್ರಮಣ್ಣ ಅವೇನು ನಾನು ಕ್ಲಿಯರ್ ಮಲ್ತ್ ಕೊರ್ಪೆ ಕ್ಲಿಯರ್ ಪೂರ ಮಲ್ತ್ ಕೊರ್ಬೊಕ್ಕ ನೆಕ್ಸ್ಟ್ ಕೊರ ಒಂದ್ ಮಲ್ಪಗ ಪೂರ ಪಾಡ್ಗ ಯಾನ ಮ್ಯೂಟ್ ಮಲ್ತಾ ಇನ್ನ ಒಂಚೂರು ಪ್ರಾಬ್ಲಮ್ ಆಗ್ತಂಡೆ ಅಂಚದ್ ಅದರ್ವೈಸ್ ನಮ್ಮ ಐಲೇಸದ ಒಂದು ಪೂರ ಬಾರಿ ಲಾಯ್ಕಂಡ್ ಪೂರ ಜನಕ್ಲ ಗೊತ್ತಾಂಡ್ ಎಂಕ್ಲ ಫಂಕ್ಷನ್ ಎಡ್ಲ ಗೊತ್ತಾಂಡ್
ಅವೇ ರಡ್ಡ್ ಪದ್ಯ ರಿಲೀಸೇ ಆತಿಜಿ ಕಂಚಲಿ ಬಾಲೆಮ್ಮ ಅಪಕೈರ ಅಪಕರ ಇಂದು ಇನ್ನಿ ರಿಲೀಸ್ ಆಯ್ನಿ ಅಂಚ ಎಂಕ್ಲೆಗ್ ಒಂಜಿ ನನ್ನ ಅಂಚೆನೆ ಪೂರ ಜನಲ್ಲ ಐಲೆಸದ ಪದ್ಯಡೆ ಒಂಜಿ ಡಾನ್ಸ್ ಒಂದು ಪೂರ ಮಲ್ತಾನೆ ನಮ್ಮ ಪದ್ಯಗ್ಲವಂತೆ ಒಂದು ಪಬ್ಲಿಸಿಟಿಲ ತಿಕ್ಕುಂಡು ಈವನ್ ಐಲೆಸದ ಪದ್ಯ ತೆಡ್ಡೆಂಡು ಬಂಡ ಮೂವೀಸ್ ಇಡ್ಲ ಸೆಲೆಕ್ಟ್ ಮಲ್ಪೊಲಿ ಪ್ಲೇ ಮನ್ಪೊಲಿ ಮೂವಿಗೆ ಮತ್ತೆ ನಿಗಲೇ ಬಂದೆ ಅನ್ನಂದು ಆತ ಲಾಯ್ಕುಂಡವು ಒಂದು ಸಾಹಿತ್ಯ ಎಡ್ಡೆ ಉಂಡು ಆಯ್ತ ಸಂಯೋಜನೆ ಐತೆ ನಂಕೊಂಜಿ ಮನೋಹರಣ್ಯ ತಿಕ್ಕದು ಬೊಕ್ಕಲ ಎಡ್ಡೆ ಆಯ್ಕೆ ಶ್ರೀವಲ್ಯಕ್ಕೆ ಈತ ಒಂಜಿ ಜೈತುಳ್ನೋರ್ದಕ್ಲ ಐತನಿ ಒಂಜಿ ಕಾಂಪಿಟಿಷನ್ ಇತ್ತು ದಾಯಪಂಡ ಐಟಿಂಗ್ ಮಸ್ತ್ ಅನ್ನಂದು ಯಾನ್ ಬಾಲ್ಯದ ಅವನೇನು ಶಾಂತರಮಣ್ಣನ ಅವನೇನು ಮಣ್ಣದ ಭಜನೆ ಹೊಸ ಹೊಸ ಮೋನೆಲ್ ತಿಕ್ಕೊಂದುಲ್ಲಕ್ಕ ಹೊಸ ಮೋನೆಲ್ ತಿಕ್ಕೊಂದುಲ್ಲ ಮಸ್ತ್ ಎಡೆಡ್ಡೆ ವಾಯ್ಸ್ ದಕ್ಲಿ ಕರೆಕ್ಟ್ ಕರೆಕ್ಟ್ ಅಂದೆ ನನ್ನ ಜೋಕ್ಲೆ ಇಂಪಾರ್ಟೆನ್ಸ್ ಕೊರಿಯಂಡ ದುಮ್ಮದ ಜೋಕ್ಲೆ ಅಚ್ಪ ಜನ ಪಾರ್ಟಿಸಿಪೇಟ್ ಮಲ್ದೇರ ಆಲ್ರೆಡಿ ಥ್ಯಾಂಕ್ ಯು ಸೋ ಮಚ್ ಎಂಚ ಥ್ಯಾಂಕ್ಸ್ ಪನ್ಪನ್ ಗೊತ್ತು ನಿಕ್ಲೇ ಮಾತ ಪನೋಡು ನಿಕ್ಲೇರ್ ದೋಸ್ಕರ ಇಂದ ಹೋದುಂಡು ಐಲೆಟ್ಸ್ ಹೋಯ್ತಂದಿಲ್ಲ ನಿಕ್ಲು ಹೋಯ್ತಂದಿಲ್ಲ ನಿಮಿತ್ತ ಬಲ್ಲೆ ಮಾತ್ರ ನಮ್ಮನಿತ್ತೆ ಒಟ್ಟು ಮಲ್ತಿನಿ ಐಲೆ ಸಾತೆ ಪೂರ ಅಲ್ಪ ಅಲ್ಪ ಇತ್ತನಕ್ಲೆ ಪೂರ ಒಟ್ಟು ಮಲ್ತಾತೆ ನಮ್ಮ ಅಂಚನೆ ಅಂಚ ನನ್ನ ಅವೇ ಭೋಜನ ರಡ್ಡು ಪದ ಉಂಡು ಅಯ್ಯನ ಮಾತೆ ಐತೆ ಕಂಪ್ಲೀಟ್ ಒಂದಿನ ಆಟೋಕ್ ಬಿಡ್ದು ಕೊರ್ಕಾನು ನಮ್ಮ ಮಲ್ಲಣ್ಣೆ ಉಲ್ಲೇರತೆ ಭಾಸ್ಕರ ನಿಗಲೆ ರಿಲೀಸ್ ಮಲ್ಪುಲ್ಲ ನಿಗಲೆ ಎಂಚ ಮಲ್ಪರ್ ಏಪ ಮಲ್ಪಡುದು ಬಲ್ಲ ಎಂಕಲ್ ಮಲ್ಪು ಮಲ್ಪುನೆ ಬರ್ತಿ ಆಗಸ್ಟ್ ಮೇರು ಎಸ್ ಪಂಡೇಡ ಅರೆಗ್ ಬುಡ್ಚಿ ಪಂಡ್ರೆ ಗೊತ್ತಿಜ್ಜ ಅಂಚದು ಈ ರೆಂಚಿನ ಮಂಡಲ ಅಸ್ಸೆ ಎಂಕಲ್ನ ಸಿರಿಪರ್ಬಗಾತ್ರ ಒಂದು ಉರಿನಿ ಒಂಚೂರು ನಾನು ಜಾಸ್ತಿ ದಿನ ಬಿಡ್ತಿ ಅರೆಗ್ ತುಂಬಾ ಪ್ರಾಯ ಬರುಂದೆ ಬೇತೆ ಎಂಚಿನ ಅಲ್ಲವೇ ಎಂಗಲ್ ರೆಡಿ ಉಂಡು ಎನಿ ಟೈಮ್ ಪಂಡೆರಡ ಒಂಜಿ ಡೇಟ್ ಫಿಕ್ಸ್ ಮಲ್ತದೆ ಕಂಪ್ಲೀಟ್ ಜವಾಬ್ದಾರಿ ನಿಗಲೇ ಮಲ್ಪರ ಪ್ರತಿ ತಿಂಗಳ ಒಂಜಿ ಫಂಕ್ಷನ್ ನಮ್ಮಲ ಮಲ್ಪೋಡು ಎಂಚಿನಾಡಲ್ಲ ಮಲ್ಪೋಡು ಐಟ್ ಒಂಜಿ ತಿಂಗಳು ನೆನೆದೇತೋನ್ಗ ಇವಲ್ಲಿ ಭಾಸ್ಕರಣ್ಣ ನಿಗುಲು ಅವಲೇ ಶೂಟಿಂಗ್ ಮಲ್ಪೋಡು ಅಮೆರಿಕಡೆ ಮಲ್ಪುಗ ಅವಲೇ ಶೂಟಿಂಗ್ ಅಂದೆ ಒಂದು ಎಡ್ಡೆ ಐಡಿಯಾ ಆಕ್ಚುಲಿ ಎಡ್ಡೆ ಐಡಿಯಾ ಅವು ಆಲ್ರೆಡಿ ಆತುಂಡತೆ ಶಾಂತರಮಣ್ಣ ಶಿವಲ್ಲಿ ರೆಡಿ ರೆಡಿ ಅವು ಆತುಂಡು ಬೇತೆ ಬೇತೆಕ್ಕೆ ಒಂದು ಎಂಕಲ ಸ್ಟುಡಿಯೋ ರೆಕಾರ್ಡಿಂಗ್ ಮಲ್ದಿನಿ ಅರ್ನ ಭೋಜನಡನೆ ಪಂಡ್ಪದಿನಿ ಅಂಚ ಅದ ಅರ್ನೇ ಜಾಸ್ತಿ ನೆಕ್ಸ್ಟ್ ಫಾರಿನ್ ಶೂಟ್ ಮಲ್ಪನ ಅಂಚಿನ ಒಂಜಿ ಪದ್ಯ ಮಲ್ಪುವ ಶಿವಲ್ಯಕ್ಕ ಓಕೆ ಐಟ್ ಭಾಸ್ಕರ ಹೀರೋ ಅದೇ ವಾರಿ ಪಂಡಿನ ಒಂಜಿ ಲವ್ ಸಾಂಗ್ ಉಂಡು ಅವು ಬೋಡಂದ್ರೆ ಶೂಟ್ ಮಲ್ಪಲೆ ಅವಳು ಭಾಸ್ಕರ ಅಡ್ಡಲ್ಲ ದಿವನ್ ಮಲ್ಪುಗ ಖಂಡಿತ ಖಂಡಿತ ಯುಎಸ್ ದ ಟಿಕೆಟ್ ಕೊರಿ ಎರಡೇ ಬಕತಲ್ ಬಿಡ್ತು ಅಕುಲೆ ಶೂಟ್ ಮಲ್ಪೇರಿ ಚಾಂದ್ರಮಣ್ಣ ಅಕುಲೆ ಶೂಟ್ ಮಲ್ ನಮ್ಮ ಎಡಿಟ್ ಮಲ್ಪೆ ಅಮೆರಿಕಡು ದುಮ್ಮು ಕೆಲವರು ಐಲೆಸ್ ಮೆಂಬರ್ ಆಗ್ತಾರೆ ಅಕುಲ ಬಡವೇರು ಪೂರ ನಮ್ಮ ಐಲೆಸ್ ಮೆಂಬರ್ಸ್ ಕೆಲವರು ಬರ್ಪಿನಿಂಜಿತ್ತ ಅಮೆರಿಕಡು ನಗುಲು ಒಂಜಿ ಅಸಾಯಿಗೋಲಿ ಒಲ್ಲೆರು ಏರು ಅಸಾಯಿಗೋಲಿ ಬರುತ್ತಾರೆ ಅಸಾಯಿಗೋಳಿಲ್ಲ ಉಲ್ಲೇರು ಬಾರಿ ಬಿಸಿ ದೀಪಕಣ್ಣೆ ಬೈದೇರು ದೀಪಕಣ್ಣೆ ಬೈದೇರು ಆರು ಕೆನಡಾ ವೆಕೇಶನ್ ಅಗಲೆ ಮಂದ ಬುಡೋಡ್ಚಿ ಲೆಪ್ಪಲೆ ಆಗಲೆ ಆನ್ಲೈನ್ ಆಪಲ ಇಂಜ ಬತ್ತಂಡ ಯಾನ್ ಲೆಪ್ಪೆ ಪ್ರತಿಯೊರಿ ಬಂದಿನ ದಿನಜ್ಜಿ ಕೆಲಸಲಾಗಲ್ಲ ಬೇಲೆ ಇನಿ ಅಮರ ಹತ್ರ ಅಣ್ಣನ್ಲೆ ಎತ್ತುತ್ತೆ ಯಾರು ಕಟಿಲ್ಲುಲ್ಲೇರಿ ಮೂಲ ಇತ್ತೆಂದತೆ ವೆಕೇಶನ್ ಟೈಮ್ ಅಮನ ಹತ್ರ ಮೂಲ ಪೂರ ರಜತ ಟೈಮ್ ಜನಕ್ಕಳು ಪೂರ ತಿರ್ಗೊಂದಿಪ್ಪು ರಜ ಅಂತ ಕಡಿಮೆ ಅಟ್ಲೀಸ್ಟ್ 30% ಜನಕ್ಕಳು ಒಂದು ಮೂವ್ ಒಲ್ಲ ಅವತ್ರಿಲ್ಲೇರಾ ಮ್ಯೂಟ್ ಬಿಡಲ್ಲೇರು ಕಾಮತ್ರು
ಹಂಗಲ್ಲ ದೇವೇರ್ ದಿವಾಕರ್ ಉಳ್ಳೇರು, ದೇವೇರ್ ದಿವಾಕರ್. ಸುಧಾಕರನ್ ಎಲ್ಲ ಬೈದಿರು, ಹುಷಾರ್ ಬೈದಿರು ಪಾಪ. ಚಲೋ ಎಲ್ಲ ಹೆಂಗಲ್ಲ ಒಂಜಿ ಆಟಿಡೊಂದು ದಿನ ಉಂಡು ಮಾತ ಬಲೆ. ಅವ್ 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 ನಿರಂಜನ್ ನಮ್ಮಪುರ ಈತ್ ದೂರ ಮಸ್ಕತ್ ಉಪ್ಪೆರೆ ನಿರಂಜನ್ ಉಳ್ಳೇರೆ ನಿರಂಜನ್ ನಮ್ಮಪುರ ಈತ್ ದೂರ ಉಪ್ಪೆರೆ ಬಲ್ಲಿತ್ತನು ಕೈತಲ್ ಈತು ದೋಂಡ ಟಕ್ಕ ಟಕ್ಕ ಅಂತ ಅಡೆವರ ಇಡೆವರ ಪೋರೆ ಆತು. ನಂದು ಮಾತೆಲ್ಲ ಅದೇ ಚಿಪ್ಪಾಡಿ ಬತ್ತಿ ಇಲ್ಲಿ ಕಟ್ಟಗ ಮುಟ ಮುಟ ಮಾತ್ರ ದುಬೈ ಹಂಗೆ ದುಬೈ ಬಲೆ ದುಬೈ ಓ ದುಬೈ ಬಲೆ ಮತ್ತೆ ಅಲೆ ಮಾತ ಸಾಯಿಗಿ ತಕ್ಕ ಪನ್ನೊಂದುಲ್ಲೇರು ಮ್ಯಾಪುದಂತ ಎಲ್ಲಿ ಅಲ್ಪುಗ ಅತ್ತೆ ಓಲೋಲೆ ಓಲೇರು ಅರುದು ಇಚ್ಚಿಗೆ ಮೆಂಬರ್ಶಿಪ್ ತುಂಡಿರ ಅಲ್ಪದನಿ ಆರು ಅರೆಂಟ ಸಿಟಿಜನ್ ಮುಲ್ಪರ್ ಎಂಕುಲ್ ಕಡಪುಡು ಜಾರೇನ್ ಸರತಮಣ್ಣ ಟ್ರಂಪ್ ಕೊಂಚ ಅಲ್ಲಿ ಕಡಪುಡ್ರು. ಆಯ್ತಕ್ಕ ನಮಸ್ಕಾರ. ನಮಸ್ತೆ ನಮಸ್ತೆ ಸರತಣ್ಣ, ನಮಸ್ತೆ ಮಾತಿರೇಗ್ಲ ನೀವು ಅವಲೇ ಬಂದು ಕೂತಂದಿನ ಮಾರ್ರೆ ಮುಲ್ ಬಿಡೊಂದಿಜ್ಜೇರು ನನ್ನ ಮೂಲೆಗೆ ನನ್ನ ಮೂಲೆ ಕೆಂಪರ ದೊಡ್ಡ ಶೆಟ್ರು ಒಂದು ಪದ್ಯ ಬರುತ್ತೇವೆ ಮಾಮಿಲ್ಲದ ತಮ್ಮನ ಬಾರಿ ಕಮ್ಮೆನ ಅಂಚ ಅಂಚ ಅರ್ಥ ಮಾಮಿಲ್ಲದ ಅಲ್ಲ ಬರ್ತಡೆ ಕರೆದು ಬರಿಯರೆಗೆ ಯಾರ ಬಿಟ್ಟಕ್ಕಣ ಹರಿಯ ಹರಿಯ ಎಂಚಲ್ಲಾರು ಪಗ್ಗು ಪಗ್ಗು ವೇಷ ಬಲ್ಲೆ ಪಗ್ಗು ವೇಷ Gartelati Sona Litnan Raj Mari ಒಂಜಿ ನಮ್ಮ ದೀಪಾವಳಿ ದೀಪಾವಳಿಗೆ ನಾನು ಬಿನ್ ಕೊಡಿ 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 ಬರ್ಬಾ ಅತ್ತೆ ಸೋಣ ಕನ್ಯಾ ದೀಪಾವಳಿ ಹತ್ರ ದೀಪಾವಳಿ ಕೊಡಿ ಕೊಡಿ ಬಂತೇರು ಕೊಡಿ ಕೊಡಿ ಬಂತೇರು ಎಂಕಲ್ ಬಂತೆಲ್ವನ್ಪ ಒಂತೆಲ್ ಬೊಕ ಕನ್ಯಾದ ನಿರ್ನಾಲ ಮಾಯಿಗೆ ಪೊನ್ನಿ ಪೊನ್ನಿಯ ಈಗಲ ಅಮೆರಿಕದ ಕುಲಿತು ಮಲ್ಪುನ ಬೇಲೆ ಉಂಡತೆ ಅವು ಬಾರಿ ಮಲ್ಲೆ ಎಂಕಲ್ ಮೂಲ ಮಲ್ಲ ಕೂತೊಂದು ಈಗಲ ಮಲ್ತೆ ಉಡುಪು ಜೀರೆ ಬಾರಿ ಬರ್ಲಾತ ಕಾರ್ಯಕ್ರಮ ಭಾಸ್ಕರಣ್ಣ అయితే వీడియో మాత్రం ఉండే సెపరేట్ ఉండే ಉಂಡು ಉಂಡು ನನ್ನಲ್ಲ ಬೈಜಿ ಬೈಜಿ ಅವು ಬತ್ತಿ ಬೊಕ್ಕ ಗಡಪುಡುವ ಶಾಂತ್ರಮಣ್ಣ ಎಲ್ಲ ಈ ಭೋಜನ ನೈಟ್ ಒಂದು ಮತ್ತೆ ಪ್ರಮೋಟ್ ಮಲ್ಪುಗ ಭಾಸ್ಕರಣ್ಣ ಸ್ಪೆಷಲ್ ಕಟ್ ಮಲ್ತಿಲೆ ಓಕೆ ಅವು ಎರಡು ಪಾತ್ರೆಗೆ ಬೊಕ್ಕರೆ ಇಂಚ ಅಂದ್ರೆ ಶಿವಳ್ಳಿ ಎರಡರ ಪಾತ್ರೆಗೆ ಅಂದ ಪಾತ್ರೆಗ ಮಲ್ಪುಗ ಶ್ರೀವಲ್ಲಿ ಕ್ಲಾಸ್ ಸೇರ್ನಾಗ ಯಾನ್ ಜಾಯಿನ್ ಆದಿತ್ತೆ ಅದಕ್ಕೆ ಹೆಂಗ್ ಫೋನ್ ಬರ್ತೀನಿ ಆಣ ಸುಮಾರು ಕೊಡ್ತಿರ್ತಾರೆ ಸುರೇಂದ್ರ ಶೆಟ್ರೆ ಸುರೇಂದ್ರ ಎನ್ನ ಬಾರಿ ಬಲ್ಲ ದೋಸ್ತಿ ಚಂದ್ರಮಣ್ಣ ಬನ್ನಗ ಒಂಚೂರು ಲೇಟ್ ಆಂಡಿನಿ ಕಾರ್ಯಕ್ರಮ ಪೂರ ಮುಗಿದುಂಡು ನಿಗಳು ಪಾತೇರ್ నేను ಕೇಂದು ಬಾರಿ ಎಂಡನೆ ಬೇಜಾರ ಒಂದುಂಡು ಬಾರಿ ಲೈಕ್ ಆದ ಪೋಡು ಅಂದೆ ಮೈನ್ ಫಂಕ್ಷನ್ ಪೂರ ಮುಗಿದುಂಡು ಲೇಟ್ ಬರ್ತೀನಿ ನಾನು ಅಮೆರಿಕ ಪೋನ ಮಂತ್ ವಾರ್ಡೆ ಎಂಗಲ ಅಮೆರಿಕದಲ್ಲಿ ಜನವಲ್ಲಿ ಇರ್ತಲೆ ಯಾನ್ ಲಾಸ್ಟ್ ಮೇಟ್ ಬರ್ತತೆ ನನ್ನ ಮಗಲ್ ಮುಲ್ಪ ಸಾನ್ ಫ್ರಾನ್ಸಿಸ್ಕೋ ಸ್ಯಾನ್ ಫ್ರಾನ್ಸಿಸ್ಕೋ ಒಂಚೂರು ದೂರ ಎಂಕ್ಲೆಗೆ ಫ್ಲೋರಿಡಾಡುಲ್ಲೆ ಭಾಸ್ಕರಣ್ಡೆ ಬಾಸ್ಟನ್ ಗೊತ್ತುಂಡು ಗೊತ್ತುಂಡು ನೆಕ್ಸ್ಟ್ ಮೇಟ್ ಬನ್ನ ಪೂರ ಕಾಂಟ್ಯಾಕ್ಟ್ ಮಲ್ಪ ಮಗಲ ಬಲೆ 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 ಬತ್ತದ ಪೂರ ಬೋಲೆ ಓಕೆ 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 ಎಲ್ಲ ಬಾತೇರಂಡ ಮಾತೆರ್ಲ ಶಾಂತರಮಣ್ಣ ಲಿಂಕ್ ಕಡಪಡಿ ಪ್ರೋಗ್ರಾಮ್ ತೂತುಜಿ ನಾನು ಲೇಟ್ ಬರ್ತೀನಿ ನಾನು ಜಾಯ್ನ್ ಆಗಿ ಕೆಲಪು ಬೆರಡ ಕೆಲಪುಲ ಒಂಜಿ ಬೊಡಿತ್ತಂದು ಲಿಂಕ್ ಓಕೆ ನಮ್ಮ ಕೈತ್ ಮಲ್ಪುಗ ಅನಂತ್ ಅವ್ರು ಮಾತಾಡ್ಬೇಕು ಅಂತ ಆವಾಗದಿಂದ ಕಾಯ್ತಾ ಇದ್ರು. ಅನಂತ್ ಅವ್ರೆ ನಾಗದ್ನ ಮಾತಾಡ್ತಾನೆ ಇದ್ದೇನೆ. ಜರ್ಮನಿ ಇಡುತ್ತೇರಿ ಮರಣಿ ಮುಟ ಓ ಅಂದ ಅಲೆ ಎಂಚಿನ ಕೆಲಪು ಪೆರಡದ ಲಿಂಕ್ ಬೋರ್ಡು ಪಂಡೇರು ಕೆಲಪು ಪೆರಡದವ
ಯೂಟ್ಯೂಬ್ ಜೊತೆ ಅವು ಆತು ದರಿಪು ಆಲ್ರೆಡಿ ದರಿಪು ಕೇಂದ್ರ ಕಡಪುಡಾಗ ಚಿನ್ನಪ್ಪ ಸರ್ ನತೆ ಅಲ್ಲ ಚಿನ್ನಪ್ಪ ಸರ್ನ ಕೆಲಪು ಬೆರಡತ್ತದೆ ದರಿಪು ದರಿಪು ಓ ಕೆಲವು ಬರಡದ ಒಂದು ಕವನ ಸಂಕಲನ ದರಿಪು ತೂಕ ದರಿಪು ಓಕೆ ಮಾತಾಡ್ಲ ಆಗಪ್ಪುಗನ ಅನಂತನ್ನೇ ಪಾತೇರಿಯವರಿಗೆ ഞാൻ പാത്തരൊന്നുമില്ല പ്രകാശ് പൊക്കടെ കൊല്ല ಪ್ರಕಾಶ್ ಪಾತಿರೋಡು ಗೊತ್ತುಂಡು ಐಕು ಐಕೋಸ್ಕರ ಬರ್ತೀನಿ ಅನಂತ ಪಕ್ಕೋ ಪಕ್ಕೋ ಲಾಯ್ಕ್ ಪಾತೇರವ್ರು ಶಾಂತರಮಣ್ಣ ಅವನ್ ರಡ್ಡು ಮೂಜಿ ಕಡೆಟ್ ಒಂಜಿ ನಿರೂಪಣೆ ಮಲ್ತಿನ ತೂತಾನ ಎಡ್ಡೆ ಪಾತೇರ್ಬೆ ಪಾತಿರೋದು ದಾನಿ ಭಜನ್ ಅಕ್ಕದೆ ಅಂದ ತುಕ ಒಂಜಿ ತುಣುಕು ತುಕ ಪ್ರಕಾಶ್ ಏರೇ ಓಕೆ ಸರಿತಕ್ಕ ತುಂಬಾ ಥ್ಯಾಂಕ್ಸ್ ಬಾರಿ ಕೊರ್ಲುಡು ಕಾರ್ಯಕ್ರಮ ಬಾರಿ ಏತ ಟೆನ್ಷನ್ ಹಾಕದ ಅವರಿಗೆ ಅಂದಂದ ಸವಿತಕ್ಕ ವೈಟ್ PhD ಮಲ್ತೊಂದುಲ್ಲಾರ ಕಣವಿ HSV GSS ಮೊಗಲ್ನ ಭಾವಗೀತೆಲೆಡು ವೈಚಾರಿಕತೆ ಇಡೀ ಇರು HSV ಬಗ್ಗೆ ಪಾತೇರಿ ಇನ್ನ ಧೈರ್ಯ ಎತ್ತುಜಿ ಶಾಂತಣ್ಣ ಕಬ್ಬೆ ದೀವನ್ ಕಂಕಣ ಮಾಡಾರ ಅರೆ ಆರೆಂಡೆ ಕೇಳು ಯಾನೆಂಚನೆಗೆಲ್ಲ ಕಂಡು ಬುರಿ ಪತ್ತೊಂದು ನಿಮಿಷ ಬರ್ತು ಚಿಂತೆ ನೀಡ ಎಂಕು ಆಪುಜಿಂದ ಥ್ಯಾಂಕ್ಸ್ ಅಶ್ವಿನಿ ಮಾತಾಡ್ಲಿಕ್ಕಿದ್ಯಾ ಮಾತಾಡಿ ಒಂದ್ ಮಾತು ಸರ್ ನಮಸ್ತೆ ನಮಸ್ತೆ ಟೀಚರ್ ಅತ್ತೇರು ಒಳ್ಳೆ ಕಾರ್ಯಕ್ರಮ ಸರ್ ಫಸ್ಟ್ ಟೈಮ್ ಐಲೇಸದ ಕಾರ್ಯಕ್ರಮವನ್ನು ಆನ್ಲೈನ್ ಮೂಲಕ ತೂಯೆ ಬಾರಿ ಖುಷಿ ಆಯ್ತು ಪ್ರತಿ ಸಲ ಬಲ್ಲೆ ಓಕೆ ಓಕೆ ಸರ್ ಇರ ನಂಬರ್ ಕಡಬಿಡ್ಲೆ ಅಂಗಲಿ ಲಿಂಕ್ ಕಡಬಿಡು ಓಕೆ ಸರ್ ಥ್ಯಾಂಕ್ ಯು ಸಪೋರ್ಟ್ ಮಾಡ್ತೀನಿ ಸ್ಕೂಲ್ ಲೀಡರ್ ತಂಡೋಗು ನಿಗಲ ಸಪೋರ್ಟ್ ಯಾಪಲ ಎಂಚನೆ ಇಪ್ಪಡ್ ಸರ್ ಮತ್ತೆ ಇತ್ತೆ ಪಂಡೆ ಇರುತ್ತೆ ನರೇಂದ್ರ ಅಣ್ಣೆ ಬಂಡೇರು ಸರತ್ತ ಪಂಡೆ ಬಂಡೇರು ನಾನು ರವಿ ಅಣ್ಣೆ ಬಂಡೇರು ಅದಾಚೆ ಲಿಂಕ್ ಗೆ ತೊಂದ್ಕೊಯ್ ಓಕೆ ಸರ್ ಓಕೆ ಥ್ಯಾಂಕ್ ಯು ಸರ್ ಅವೇ ಪಾತೇರ್ಗೆ ಮೇರೆ ಹೇಳು ಪಾತೇರ್ಕೋ ಸತ್ಯೇಂದ್ರ ಪೈಕ್ಲೇಡ ಓಕೆ ಸರ್ ಓಕೆ ಥ್ಯಾಂಕ್ ಯು ಓಕೆ ಬಾಯ್ ಗುಡ್ ನೈಟ್ ಓಕೆ ಗುಡ್ ನೈಟ್ ಥ್ಯಾಂಕ್ ಯು ಮತ್ತೆ ರೆಗ್ಯುಲರ್ ಥ್ಯಾಂಕ್ ಯು ಪೂರ ಪೋಪರತೆ ಮಾತಾಗತ್ತೊಂದು ದೂರಕಾರ ಗೋಪಿನಾಗುಲತ್ತೆ ಎಲ್ಲ ಎಲ್ಲ ನಾವೇನೆ ಕಡೂರ್ ನಾವೇನೆ ಎಲ್ಲ ಬರುತ್ತಾರೆ ದೂರಕಾರ ಗೋಪಿನಾಗಲು ಮೂಜಿ 4 ಗಂಟೆ ಬೆಟ್ಟ ಬೆಟ್ಟ ಕಂಡು ಕಂಡಲ್ಲಿ ಪೋರೆಂಡು ಅಂಚ ಮಾತಾಡು ಕಡೂರ್ ನಾರಾಯಣ ನಾವು ಒಂಜಿ ಬರವಲ್ಲಿ ಓದುಂಡು ಒಂಜಿ ಒಡೆ ಒಂದು ಕನ್ನಡ ಬದುಕಬಹುದು ಅಂತ ಲೆಕ್ಕ ಥ್ಯಾಂಕ್ ಯು ಮಾತಾಡಲ್ಲ ಬಾಯ್ ಮಾತಾಡಲ್ಲ ಅರ್ನ ಇಲ್ಲಡು ಯಕ್ಷಗಾನ ತೂಪಿನೇ ಬಿಡ್ಚಿ ಯಕ್ಷಗಾನ ಪೂರ ಅರ್ನ ಇಲ್ಲಡುಂಡು ತಗೊಂಡ ಇರೇಗ ಥ್ಯಾಂಕ್ಸ್ ಒಂಜಿ ಕಡೆಗೆ ಪಂಡ್ರೆಂಜಿ ಇರೇಗ ಲೆಕ್ಕ ಎಲ್ಲ ಆಟಿಡೊಂದಿನ ಪ್ರಿಪರೇಷನ್ ಮಲ್ಪರೆಂಡು ಅಂತ ಅಂಚ ಫುಲ್ ದಿನ ಆಟಿಡ್ ನಾನು ಅಂತ ದಿನ ಇನ್ನು 10 ಗೋಪಿನ ಶಾಂತರಾಮಣ್ಣ ಎಲ್ಲ 15 ಗೋಪಿನ ನಾನಲ್ಲಿ 25 ದಿನ ಉಂಟು ಎಲ್ಲ ಮೂಲು ಅಜ್ಪತ್ತಡ್ಮ ಪೊಡಂಜು ಆಟಿಲ್ ಮಲ್ತಾರೆ ಎಲ್ಲ ಬೆತ್ತೆ ಬೆತ್ತೆ ಊರುಡು ಪತೋದಿರು ಆರ್ಯ ಬಾಯ್ ಆರ್ಯ ಬಾಯ್ ಆರ್ಯ ಕುದುರೆ ಕುದುರೆ ಆರ್ಯ ಕುದುರೆ ಕುದುರೆ ಇದು ಏತೈತೆ ಎಡ್ಡೆ ನೆರ್ಪಿನ ಪದಕ್ಕಲ್ಲಿ ಮಾತ್ರ ಮದತ್ ಗೊತ್ತದೆ ಕುದುರೆ ದಗಣೆ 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 ನಾನು ನನ್ನೊಳಗೆ ಗೆಲವಂತೀರ ದಗಣೆ ಫೇಮಸ್
ಓ ಇದು ರಜಾನ ಆಯ್ತಾ? ಯಾನ್ ಅಂದ್ ರಜೆ ಕೊಡ್ತೇರಂತೆ ಚದುವಚ್ಚು ಆಂಡ್ ನನ್ನ ಅಡೇ ದಿನ ಎಂಕುಲ್ ದಿನ ಲೆಕ್ಕ ಅಲ್ಪುನಿ ನನ್ನ ಒಂತ ಕುಲ್ಲುಲೆ ಎಂದು ಕುಲ್ಲುಲೆ ನನ್ನ ಪಂತ ಎಂದು ನನ್ನ ರಿಟೈರ್ ಆಯ್ಬೇಕ ಸೀದಾ ಇಡೆಗೆ ಬಲ್ಲೆ ಎಂದು ಅಪಕ ಪಿರ ಆರೊಂಜಿ ಅರ್ಜಿ ಕಡ ಬಿಡ್ದವ್ರಿಗೆ ನನಗೆ ರಜೆ ಮಾಡೋದು ಮಾಡ್ಕೊಳ್ಳಿ. ಓಕೆ ಬಾಯ್ ಬಾಯ್ ಬಾಯ್. ಬಾಯ್ ಬಾಯ್.